ಏನು ಹಾಂ ಬರ್ತಾನೆ ಅಬುಜ ಅರೆ ಮಂಡೆ വെച്ച ಐದು ಬಕ್ಕಲ പോയി ನೀನು ಕ್ಲಿಯರ್ ದಾದ ನಮ್ಮ ಪಿಲ್ಲರ കേട്ടല്ല ആ ദൂരത്തിന് ഡെലിവത്ത് വന്നിട്ട് ಐದು ಬರ್ತು ಸರಿ ಮಂಡೆ വെച്ച ಮಗಲಿಗೆ ಫೋನ್ ಅಂತ ಬಂದು ಅದಾಯ್ತು ಮಗಂದು ಫೋನ್ ಅಂತ ಬಂದು ಅದು ಪಾಪ ಈಗ ಬನ್ನಿ ಬರ್ತದಿದ್ದು ಇಲ್ಲೂ ನನ್ನ ಕಷ್ಟ ಮನಗ ಹೊರತು ಎಲ್ಲ ತಗೋಣ ಮಾತಾ ಕಂತು ಬಿಟ್ಟು ಪಚ್ಚ ಬರೋಣ ಕಾಂತ ಪೊಯ್ ಹೋಗೋಣ ಕಂತು ಬಿಟ್ಟು ಹೆಂಗೆ ನೆಟ್ವರ್ಕ್ ತಿಕ್ಕೊಂದು ಇಜ್ಜಿ ನೆಟ್ವರ್ಕ್ ದಾಲ್ ಇಜ್ಜಿ ಅವು ದಾಲ್ ತಂದೆ ಇಜ್ಜಿ ಮಾರೆ ನೆಟ್ವರ್ಕ್ ಇಜ್ಜಿ ಯಾರಿದ್ದೀರಿ ನೆಟ್ವರ್ಕ್ ಇಲ್ಲ ಅಜ್ಜಿ ಕುಡುವುದಿನ್ನ ಮಾರಲಿ ಒಂದತ್ತು ಮಸ್ತು ಸೋಬತ್ತನಗೇನು ಏರೇ ಬಂತು ಅಕ್ಕ ಹಾಯ್ ಗುಡ್ ಮಾರ್ನಿಂಗ್ ಹಾಯ್ ನಾಗರಾಜ್ ಪೂಜಾರಿ ಗುಡ್ ನೈಟ್ ಹಾಯ್ ಆಂಟಿ ನಮ್ಮಿ ಹೌದಾ ಡಾರ್ಲಿಂಗ್ ಬಾಬು ಮಾತಾಡ ಇವಳು ಹಾಯ್ ಪರಬು ಆಂಟಿಗೆಯ ಶೋಭಾ ಆಂಟಿ ನಿನ್ನ ಅಜ್ಜಿ ನಾಗರಾಜ್ ಲೈಕ್ ಡನ್ ಥ್ಯಾಂಕ್ ಯು ಆಂಟಿ ಏನು ಅದ ಶೋಭಾ ಆಂಟಿ ಏನು ಹಾಯ್ ಶೋಭಾ ಓಲೇದು ಪೂರ ಬರಡು ಒಕ್ಕಡೆ ಮಕ್ಳು ಕಟ್ಟುನಿ ಶೋಭಕ್ಕ ಗುಡ್ ಮಾರ್ನಿಂಗ್ ಹಾಯ್ ಪರಬು ಹಾಯ್ ಅಜ್ಜರೇ ಶೋಭಾ ಗುಡ್ ಮಾರ್ನಿಂಗ್ ಅರೆಗಿತ್ತ ಪುಲ್ಲಾಯಿನಿ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಬಂದಿಯಾ ಅರೆಗೆ ಗುಡ್ ಮಾರ್ನಿಂಗ್ ಎಂಗ್ಲೇ ಗುಡ್ ನೈಟ್ ಈರು ಗುಡ್ ಮಾರ್ನಿಂಗ್ ಪಲ್ಲ ಯಾನಿರೆ ಗುಡ್ ನೈಟ್ ಬಂದಿದ್ದೆ ಬಣ್ಣ ಎಂಗ್ಲೇ ಗುಡ್ ನೈಟ್ ಅದೇ ಅಂಜ ನೆಟ್ವರ್ಕ್ ದಾದನ್ನು ಗೊತ್ತಿಜ್ಜಿ ಮಸ್ತ್ ಸ್ಲೋ ಎನ್ನ ಮೊಬೈಲು ಹಾಯ್ ಶೋಭಾ ನೆಟ್ವರ್ಕ್ ಇಜ್ಜಿ ನನ್ನ ಅವಳೆಂಚನ ಮಾರ ಅವಳ ನೆಟ್ಟಿಜ್ಜಿ ಬಾರು ಸಹ ಮಂಡೋರಾಯ ಹೆಂಗೆ ಎಂಚಿನ ಮಾರ ಪೂಕಿ ಬಿಟ್ರೆ ಲೈವ್ ವರ್ಕ್ ಪುರ್ರಗೆ ಬಾಯಿಗೆ BAJ ನಾಗರಾಜ್ ಬ್ರೋ ಹಾಯ್ ಮಾತೇರಿಗ್ಲ ಮೆಲ್ಲ ಹಾಯ್ ಹಾಯ್ ಶೋಭಕ್ಕ ವನಸಾಂಡ ನೆಟ್ಟಿ ಇಜ್ಜಿಂದ ರಪ್ಪ ಪಾಡ್ಲಿ ಕಟ್ಟ ದುಂಬು ಕಟ್ಟಾಪುಜಿ ಹೌ ಆರ್ ಯು ಐ ಆಮ್ ಫೈನ್ ನೆಟ್ಟತ್ಯ ఒక ನೆಟ್ವರ್ಕ್ ಪ್ರಾಬ್ಲಮ್ ಸರ್ವರ್ ಇಜ್ಜಿ ಸರ್ವರ್ದ ವೈರ್ ಕಟ್ ಆತನ ಹಿಂಗಲ್ಲ
ಸರ್ವರ್ ವೈರ್ ಕಟ್ ಆಗ್ತದೆ ಅಂಚ ಮುರಿದು ಏರ್ಲ ದಾರ ಪಾತ್ರೆಯಲ್ಲಿ ಅಡ್ಜಸ್ಟ್ ಮಾಡ್ಬೋದು. ನಮ್ಮ ವನಿತಾ ಮೇಡಮ್ ನಾತ ಬೈಜೇರು ನಿನ್ನ ಪುಕ್ಲಿಗೆ ಗರ್ನಾಲ್ದ ಕೊಡು ಮಂಡಲಯನ ಆಯ್ ಬರ್ತದ ಡ್ರ ಡ್ರ ಅಂತ ಪೋಯಿನ ಅಜ್ಜಿ ಆಂಟಿ ಅಮ್ಮಿ ಅಜ್ಜಿ ಆಯ್ ಮಂಡಲ ಏರವು ಎಮ್ಮ ஒரு ಮಂಡ ರವೀಂದ್ರ ಹಾಯ್ ಪರಬು ಹಾಯ್ ಪರಬು ಹಾಯ್ಗೆ ರವೀಂದ್ರ ಹಾಯ್ ಹೆಚ್ಚಲ್ಲರಿ ಲೈಕ್ ಕೊಡ್ಲೆ ಸೊಬಸಿ ಸಾಯ್ ಲೈಕ್ ಕೊಡ್ಲೆ ಮಾರ್ರೆ ಪ್ಲೀಸ್ ಒಂಜಿ ನಿಕಲ್ಲ ಒಂಜಿ ತಂಬು ಕೊಡ್ಲೆ ತಂಬು ಯಾನ್ ಪರಬತ್ತಿಯೇ ಹೆಂಗ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಅನ್ಪಲ್ಲ ಇರು ಒಳ್ಳೆ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪಾರ ಬತ್ತನತ ಹೆಂಗಲ್ಲ ಲೈವ್ ಉಡ್ಲ ಬತ್ತದ ಪಾತಿರೋಡು ಎನ್ನ ಸಬ್ಸ್ಕ್ರೈಬ್ ಕೇನೋಡು ಹಾಯ್ ಬ್ರೋ ಏಜ್ ಇರಿಗೆ ದಾಯೆ ಚಾನಲ್ ಬರವು ಏಜ್ ಇರೆ ದಾಯೆ ಚಾನಲ್ ಬರವು ಬಕ್ಕಡಿಜಿರಲ್ಲ ಚಾನಲ್ ದಾದೆಕು ಈಗಿನ ವೀಡಿಯೋ ಇಜ್ಜಿ ಐಟ್ ದಾಲ ಇಜ್ಜಿ ಒಂಜಿ ಮೋನೆತ್ತ ಜಪ್ಪದ ಪೈರ್ ಲೈವ್ ಮನ್ಪ್ಲೆ ಅಜ್ಜಿ ಖಂಡಿತ ಚಾನಲ್ ಇದೆ ಸಬ್ಸ್ಕ್ರೈಬ್ ಮನ್ಪುಗ ಸಬ್ಸ್ಕ್ರೈಬ್ ಮನ್ಪೆ ಚಾನಲ್ಗು ಇದು ಫಸ್ಟ್ ಲೈವ್ ಮನ್ಪುಲೆ ಲೈವ್ ಮನ್ಪುಡಿ ಸಬ್ಸ್ಕ್ರೈಬ್ ಮನ್ಪುಡಿ ಎಂಗ್ಳು ಬರ್ಪ ಲೈವ್ಗು ಎಂಕ್ ಕೋಡೆ ಬುತ್ತುದಿದು ಹೆವಿ ಬಕ್ಕ ದಾಯಿಗೆ ಹಿಂದಿತ್ತು ಬಕ್ಕ ದಾಯ ದೀಪು ನೀ ಬ್ಯಾನ್ ಅಪ್ಪನ ಸೊಬಕ್ಕ ವೀಡಿಯೋ ತುಳೆ ಸಪೋರ್ಟ್ ಹೋಗಿ ಸೋಬಾ ವೀಡಿಯೋ ತುವಡಿಗೆ ಬಕ್ಕ ಸಪೋರ್ಟ್ ಮಲ್ಪಡಿಗೆ ಮಾತ ಮನ್ಪೋವೆ ಈ ಟೆನ್ಷನ್ ಬರಲ್ಲ. ಓಕೆ ಬ್ರೋ ಓಕೆ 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 ಬರ್ತೀನಿ ಹಾಕಿ ಲೈಕ್ ಕೊರ್ಲೆ ಅಂಚನೆ ಸಭಾ ಹೆಚ್ಚಿನ ಸಭಾನ್ ಪಿಳ್ಳೆ ಲೈಕ್ ಕೊರ್ಲಿ ವೀಡಿಯೋ ಚಾನಲ್ ಬೋದು ವೀಡಿಯೋ ತುಲೆ ಅಕ್ಕ ವೀಡಿಯೋ ತುಲೆ ಸಪೋರ್ಟ್ ಓಕೆ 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 ಈಗ ನಾ ಚಾನಲ್ ಉಂಡತೆ ಎಂಡ ದೇವಾ ದೇವ ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ಪಲೆ ಹಿರಿಯಗಳುಂಡಾ ಹಿರಿಯ ಚಾನಲ್ ಉಂಡಾ ಲೈಕ್ ಕೊರ್ಲಿ ಕಮೆಂಟ್ ಮಲ್ಪಲೆ ಹಾಯ್ ಅಭಿ ಆರ್ವಿ ಎಸ್ ಅಕ್ಕ ಓಕೆ ಓಕೆ ಅವಿ ದಾದಾ ಕಜಿಪ್ಪು ತೆತ್ತಿಲ್ಲ ಬಟಾಟೆಲ್ಲ ಗ್ರೀನ್ ಮಸಾಲ ವನಿತಾ ಹಾಯ್ ಎಂಕ್ ಬೂತಾಯಿ ಫ್ರೈ ಎಗ್ ಕರಿ ಎಂಕ್ ತೆತ್ತಿಲ್ಲ ಬಟಾಟೆಲ್ಲ ಗ್ರೀನ್ ಮಸಾಲ ಮಂತೆ ಸೂಪರ್ ದಾನೆಗೆ ಬೊಕ್ಕ ಬೊಕ್ಕ ಪನೋಡುಗೆ ಸೊಬಕ ಲೈಕ್ ಪ್ಲೀಸ್ ವನಿತಕ್ಕೂ ಅನಸಾಂಡೆ ಎನ್ನಾಂಡು ಓಕೆ ಎನ್ನ ಮನಸಾಂಡು ಅವೇ ತೆತ್ತಿಲ ಬಟಾಟೆಲ್ಲ ಓಕೆ ಓಕೆ ನಾನು ನೆಟ್ಟು ಬರಪ್ಪೆ ನನಗೆ ಇವತ್ತು ಪದಾರ್ಥ ತೆತ್ತಿ ಮತ್ತು ಬಟಾಟೆ ಹಾಯ್ ಯಾನ್ ಅಭಿಷೇಕ್ ಬಂದು ಬೆದ್ರದ್ದು ಅಭಿ ಆರ್ ವಿ ಇಂದು ಬಂದುಂಡು ಅಭಿ ಆರ್ ವಿ ಅಭಿಷೇಕ್ ಬಂದು ಇದು ಬೆದ್ರದ್ದ ಓಕೆ ಓಕೆ ಥ್ಯಾಂಕ್ ಯು ಏನು ಲೈವ್ ಜಾಯಿನ್ ಆಯ್ನಕ್ಕೆ ಅವೆ ಲೈಕ್ ಕೊರ್ಲೇಜ್ ಫಸ್ಟ್ ಹೂ ಹೀರೋಯಿನ್ ಒನಸು ಬಲ್ತಾರ ಗಮ್ಮತ್ತು ಮಂತೆ ಈಗ ಗೊತ್ತಾ ಅಭಿ ಹಾಂ ಗೊತ್ತು ಅಭಿ ತಾರು ನಮಸ್ಕಾರ ಏರು ತಾರುಗೆ ಹೀರೋಯಿನ್ ಬಗೈಂಚೋಲ ರವೀಂದ್ರ ಬಲೆ ಅನ್ನ ಬಲೆ ಅಕ್ಕ ಬಲೆ ಲೈಕ್ ಕೊರ್ಲಿ ಕಮೆಂಟ್ ಮಾಡ್ಬಲೆ ಇದು ಬ್ಯಾಂಡ್ ಬರ್ತದ ರವೀಂದ್ರ ನಾನ ಬಲೆ ಅಕ್ಕ ನಕುಲೆ ಬಲೆ ಅನ್ನ ನಕುಲೆ ಮೂಲ ಕಮ್ಮಿ ಗುಂಡು ಸೋಬ ಎಗ್ ರೈಸ್ ಫ್ರೈ ಲೈಕ್ ಕೊರು ಫ್ರೈ ಲೈಕ್ ಕೊರುಡ ಫ್ರೀ ಲೈಕ್ ಕೊರುಡು ಎಗ್ ರೈಸ್
ಫ್ರೀ ಲೈಕ್ ಕೋರುಂಡ ದಾದ ವನಿತಕ್ಕ ಕೂ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಇಲ್ಲಿ ಪೋಲೆ ಮಾರಿ ಗುಡ್ ಮಾರ್ನಿಂಗ್ ಅದೊಂದು ಇರನ ಹಸ್ಬೆಂಡ್ನ ಇಲ್ಲ ಸುರತ್ಕಲ್ ಇರನೇ ಇಲ್ಲ ಅಲ್ಪ ಎನ್ನ ಇಲ್ಲೇ ಸುರತ್ಕಲ್ ಎನ್ನ ಇಲ್ಲಿ ಒಪ್ಪುದು ಸುರತ್ಕಲ್ದವೇ ಒಂಜೆಟ್ಟು ಒಟ್ಟಿಗೆ ಇಪ್ಪುನ ವನಸಾಂಡಿಗೆ ತೆತ್ತಿಲ ಬಟಡಲ್ಲ ಈರೆಂಡ ಕಜಿಪ್ ನನಗೇನ್ರ ಬಲ್ಲಿ ಐಕ್ ಸುರಿಕೆ ತೆತ್ತಿಲ ಬಟಡಲ್ಲ ಜಾಗ್ರತೆ ನನಗೆ ರುಚಿ ಹಿಂಗ ಆಪ್ಜಿಗೆ ತೆತ್ತಿಲ ಕಜಿಪ್ ನಮ್ಮ ಚಾನಲ್ ಸಬ್ ಮಾಡಿ ಸುಮ್ಮನೆ ಲೈವ್ ಇಲ್ಲ ಸುಮ್ಮನೆ ಈ ಲೈವ್ ಇರೋದಿಲ್ಲ ಯಾಕೆ ಲೈವ್ ಮಾಡಿದ್ರು ಅಕ್ಕ ಬಾಯ್ ಬೋಬಿನೇ ಗೊತ್ತು ಎನ್ನ ಮಿಸ್ಸೆಸ್ ಗೊತ್ತು ಎನ್ನ ಮಿಸ್ಸೆಸ್ ಏರು ಅಭಿಯ ಆರ್ವಿ ಮಿಸ್ಸೆಸ್ಸಾ ಓ ಬತ್ತಿತ್ತೇರು ಮಾರೆ ಪಾಪ ಶೋಭದಾದ ಕಜಿಪು ಅಂದ ಓಕೆ ಓಕೆ ಒಟ್ಟಿಗೆ ಅಭಿ ಮೂಲ ಸುರತ್ ಕಡ್ಲಿಪ್ಪುನು ಯಾನು ಪುಟದ ಬಲ್ಲ ಬರ್ತೀನಿ ಕುಡ್ಲಾಡು ಮಜ್ಲಗೇರಿ ಬಕ್ಕ ಮೂಲ್ ಬರ್ತೀನಿ ಅವ್ರು ಕೊಂಡಿಲ್ಲ ಲಂಚ ಮೂಲ್ ಬರ್ತ ಅಂದ ಓಕೆ ನಮ್ಮ ಏಪಲ ಪ್ಲಸ್ ಅಪ್ಜಿ ಲಾಸ್ ಸೊ ಬಕ್ಕ ಬಾಯ್ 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 ದಾನೆ ಬಾಯ್ ಆರ್ಬೋಪುಂಗೆ ಬೇಗ ಹಾಂ ಮಂಜಲ್ ದಿನ ತಿನ್ಬಾರ దాని ಬೇಗ ಬಾಯ್ ಬಲೆ ಗೋಪಿನಿ ಅರೆಗ ಎತ್ತೆ ಬೊಲ್ಪು ಆಯಿ ಆರ್ ಬಂಡ ಫಾರಿನ್ ಉಪ್ಪುನತ ಅಂಚಾಕ್ಲೆ ಬೊಲ್ಪತ ಅಂಚಾಕುಲು ಅಲ್ತಾ ಗುಡ್ ಮಾರ್ನಿಂಗ್ ಎಂಕ್ಲೆ ಮುಲ್ಪ ಗುಡ್ ನೈಟ್ ಪಕ್ಕದಲ್ಲ ಪಾತೆರಜ್ಜಿ ಗುಡ್ ಮಾರ್ನಿಂಗ್ ಆ್ಯಂಡ್ ಗುಡ್ ನೈಟ್ ಹಾಂ ಬತ್ತು ಇತ್ತಲು ತೂಟಯ್ಯ ನಂದೆ ಥ್ಯಾಂಕ್ಸ್ ನಿಕ್ಲೆ 2 ಜನಕ್ಲ ಸಪೋರ್ಟ್ ಮಾಡ್ತೀನಿ ಅಕ್ಕ ಪಲ್ಲೆ ಓ ಓ ಅಲ್ಪ ಇತ್ತ ಟೈಮ್ ಹಾಂ ಯಾ ಮಂದಿನ ಇಜ್ಜಿ ದಾನಿಗೆ ಅಂದು ಹೋಗ್ನು ಹೊರಗೆ ಮಾತ್ರ ಅಲ್ಪ ಗಂಟೆ ಎತ್ತಿತ್ತ ಆಚಾರನಾ ಅರೆ ಭಯ್ಯ ಆಗ್ತದೆ ಗುಡ್ ನೈಟ್ ಆಗ್ತದೆ ಗುಡ್ ನೈಟ್ ಯಾರಿಗ್ಲ ಆರು ಪಕ್ಕಡೆ ಬಂದ್ರು ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಬಂದು ಅದೇ ಓ ನಾಗರಾಜ ಪೂಜಾರಿ ಅಜ್ಜಿ ಹೊರ ಬರ್ತೀನಿ ಸೀದಾ ಪೋಪುನಿ ಪಕ್ಕ ಮೆಸೇಜ್ ದಾಲಜ್ಜಿ ತೂಪುನು ಪೋಪುನಿ ಎದು ಜನರು ಬಂದದ್ದು ಅಜ್ಜಿಗೆ ಬೈ ಬಟ್ ಇದು ಹೈಡ್ ಮಂದರಿಗೆ ದಾಯಿ ಪನ್ವರ ಏನೇನು ಹೈಡ್ ಬಂದಿನಿ ಉದರ್ ಬಲ್ಲೆ ಆರ್ವಿ ಆರನ್ನು 5 ಮಂದಿ ಜಿ ಆರ್ವಿ 5 ಮಂದಿ ಜೊತೆ ಎಷ್ಟಕ ಯಾನ್ ಲೈವ್ ಅಂತ ನಿಕ್ಕಲಿ ಎತ್ತು ಬರ್ಬಾರ್ದು ಅತ್ತ ಅಭಿ ಏರೇನು ಪುದರ್ ಬಲ್ಲೆ 5 ಹಾಕಿದ ಅದನ್ನ ಪುದರ್ ಬಲ್ಲೆ ಹೆಂಗೆ ವೆಜ್ಜು ಮಾರೆ ವನಸಾಂಡೆ ದಾದೆ ಕಜಿಪ್ ಮೇಡಮ್ ನೆಂಕ ಕಜಿಪ್ಪು ತೆತ್ತಿಲ ಬಟಾಟಲ ಕೋಡೆ ಒರ್ತಿ ಅಧಿಕ ಪ್ರಸಂಗ ಮಲ್ದಲತೆ ಗೌತಮಿ ಅಭಿಯಾ ಅರೇನು ಹೈಡ್ ಮಲ್ತಿನ ಕೇನಿ ಗೌತಮಿ ಅಭಿ ಬಂಡದೆ ಗೌತಮಿ ಅಭಿ ಬಂಡದ ಅಭಿ ಅಂದ ಪಲ್ಲೆ ರೀಸನ್ ಬನ್ಪೆ ಯಾನು ಬರ್ಪೆ ಶೋಭಾ ಬರಬಲ್ಲ ಯಾನ ಬರ್ಪೆ ಅವಳು ಎನ್ನ ಬಾಲ್ಯ ಗೌತಮಿ ಓ ದಾದ ಗೊತ್ತದೆ ಮಿಸ್ ಆತೀನಿ ಪಂಡ ಒಂಜಿ ವಾರ ಅರ್ದುಂಬು ಒಂಜಿ ಲೈವುಡು ಯಕ್ಷಿತ್ ಪಂಡದು ಬತ್ತೆ ಆಯನ ಟೆನ್ಷನ್ ಅಮ್ಮೇದು ಆಯ್ನ ಒಂಜಿ ತಿಂಗಳ ಹಣ್ಣು ತಿರ್ಬೋದು ಆಯ ಬತ್ತದು ಅಲ್ಪ ಏರ ಒರ್ತಿ ಎಂಕ್ ಬ್ಯಾಡ್ ಕಮೆಂಟ್ ಒರಿಗೆ ಬ್ಯಾಡ್ ಕಮೆಂಟ್ ಪಾಡಿ ಬ್ಯಾಡ್ ಕಮೆಂಟ್ ಪಾಡಿನಾಗ ಅವ್ಕು ನೀಜವದ ದಿಯಾ ಏರ ಪೊನ್ನು ದಿಯಾ ಪಂಡದು ಆಲ್ ಬ್ಯಾಡ್ ಕಮೆಂಟ್ ಪಾಯ್ ಪಂಡಿಕ ಆಲ್ ತತ್ತದ ನೇರ್ನಾಗ ಈ ಮುಕುಲ ಅಭಿ ಗೌತಮಿ ಅಭಿ ಅನ್ನದೆ ಆರು ಬರ್ತದೆ ಮರಲೆ ಅವು ದಾದ ಹಿಂಗೆ ಸರಿಯಾಗಿ ನೆನಪಿಜ್ಜಿ ಆಂಡ ಅಂದೆ ಮರಲೆಗಿದ್ಲೆ ಬಂದೇರೇನು ಅವು ಹೆಂಕಲ್ಲ ಲೈವುಡು ಮುರಾಣಿ ಒಂಜಿ ವಾರದ ಮುಗುರ್ದು ಪೋತುಂಡು ಅಲ್ತೊಕ ಕೋಡೆ ಬರ್ತಿರು ಮುರಾಣಿ నుంచి ಬರೋದಿಲ್ಲ ಓಕೆ ಎಡ್ಡೆ ಪಾತೆ ಆ ಪಂಡೆ ಎಂಗ್ಲೆ ದುಮ್ಮದ ಟಾಪಿಕ್ ದೆಪ್ಪುಚ್ಚಿ ಇನಿಕ್ಕೆ ಎಲ್ಲದೆಲ್ಲೆಗು ಕೋಡೆ ಆತಿನಿ ದೆಪ್ಪರೇಜಿ
ನಮ್ಮ ಇನಿ ಪಾತೆರಡು ಕೋಡೆ ಅಂಚೆ ಏನು ಪಂಡಿಕಾರ್ ಪಂಡೇರು ಇಜ್ಜಾತು ಬೊಕ್ಕ ಯಕ್ಷಿತ ಬಂದಾಗ ನಿನ್ಕಲ ಗೌತಮಿಲಾರು ಬತ್ತದ ಪನ್ಪೇರು ಅವು ಆಯ ಮರ್ಲೆ ಬತ್ತೆ ಆಲೆ ತೂಲೆಕ್ಕ ಮರ್ಲೆ ಬತ್ತೆ ತಪ್ಪತ್ತೆ ನಮ್ಮೊಂಜಿ ಲೈವ್ ಬಂದಾಗ ಆಯನ ಸುದ್ದಿ ನಮ್ಮ ಆಯ ಎಂಗ್ಲಿ ಬೊರ್ಚಿ ಆಯಲ ಬತ್ತಿ ಆಯ ಮದತ್ ಬೋತೆ ಆನಾಗ ನೀನು ಎತ್ತೆ ನೀ ಪೊನ್ನುಲೆ ನೆರ್ರೆ ಬಲ್ಲಿ ಇಜ್ಜಕ್ಕ ಸಾರಿ ನಾನು ಮರ್ಪುಜಿ ಯಾನ್ ಲೈವ್ ಬತ್ತ ನೀಡಲ್ಲ ಸೋಬ ಕಡಲ್ ಪಾತೆರೆ ಬತ್ತೆ ಅಂಚೆ ನಿಂಕಲ ಬತ್ತ ಪಾತೆರೊಂದುಲ್ಲೆ ಐತೆಟ್ಲೆ ಹೆಂಗೆ ಕೋಡಲ ಪಂಡರು ಅಡ್ಡು ಮುಸತಿ ನೆರಿಯರ ಪಾಪ ಯಾ ಪಂಡೆ ಅಂದೆ ಗೌತಮಿ ನೆರುಡ್ಚಿ ಪಾಪ ನಮ್ಮ ಲೈವ್ ಬರ್ಪಿನಕ್ಕಲು ಅಕ್ಲು ಹೊರ ಅಂಚಿನ ಬ್ಯಾಡ್ ಕಮೆಂಟ್ ಏತೋ ಬೈದಿನಕ್ಲು ನಮ್ಮ ಐಡ್ ಬಂದಕ್ಕದ ಓ ಕೆಲ್ಸಕ್ಕೆ ಬಂಡೇರಿ ಯಾನ್ ಅಂಚತಿ ಅಲ್ತು ಕುಡದಾದ ಬತ್ತೆ ಕಾಯಿ ಬಂಡೆ ಯಾನ್ ಅಕ್ಕ ಯಾನ್ ಕೋಲದಲ್ಪುಲ್ಲ ಅಂಚ ಕೋಲದಲ್ಪುಲ್ಲಕ ಐಕ್ ಕುಡ ಬತ್ತದ ಗೌತಮಿ ಬರ್ಪನು ಮೇ ಈತ ಮತ್ತೆ ಅನ್ಯಾಯ ಮಂತದ್ದು ದೈವರ್ನ ಕೋಲ ಕೋಪೇತ ಬೇ ಎಡ್ಡೆ ಆಪೇನ ತಪ್ಪತ್ತ ನಮ್ಮ ಪನ್ಪುನ ಇದು ಆಯ ನಮ್ಮಕ್ಕೆ ಬುರ್ಚಿಂದಾಣ ನಮ್ಮ ಆಯನ ಸುದ್ದಿ ತೆಪ್ಪರವಲ್ಲಿ ಓಕೆನಾ ಐಕದಾದ ಮತ್ತೆ ಏನು ತುಯ್ಯ ಸೋಬಳ ಬಂಡ ಜಾಸ್ತಿ ಪಾತಾನೆ ಎಂಗ್ಲ ಐದು ಮಂದಿ ಹಾಕುನಿ ಅರ್ಥಾನೆ ಯಾರು ಬಂದಿರು ಸಪೋರ್ಟ್ ಮನ್ಪೆ ಸಪೋರ್ಟ್ ಓಕೆ ಹೆಂಗೆ ಸಪೋರ್ಟ್ ಮನ್ಪೆ ಏನು 10 ಪನ್ಪನ 10 ಅಂಡ ನಮ್ಮ ಒಂಚೂರು ಟೂ ತುಲೆ ಹೊರ ಬಂದಿರು ಶಾಂತಕ ವಿಮಾನವನ್ನು ತುಲೆ ಬೋರ್ಡ್ ಉಂಟು ಲೈಟ್ದ ಬರೀತಿಗೆ ಇರ್ದಾದ ಎರಡು ಮಂದರು ಅವತ್ತುನ ಹಾಂ ಅವತ್ತುನ ಹಾಡದು ಅವೇನು ಒತ್ತುಲ ಮಂಡೇರೆ ಇದು ಯಾರ ಬರ್ತದೆ ನಾನು ಇತ್ತ ಇಂಚಿನ ದೀನ ಹಿಡ್ಕೋತಾಳು ಹಾಂ ಬರ್ತದ ಹಾಂಡವ ಮಗೆ ಮಲ್ಪಂತೆ ಹಾಂ ಕೋಡೆ ಬಂದುತ್ತದೆಲ್ಲ ಅಂದೆ ಕೋಡೆಗೆ ಇನಿಗೆ ಸಾಲು ಮತ್ತೆ ಕೋಡಿ ಅಂಚ ಅವೊಂದು ಮಿಸ್ಟೇಕ್ ಅದು ಬಕ್ಕ ಲಾಸ್ಟ್ಗೆ ಐಡಿಯಾ ಮಂತ ಗುಡಿಯ ಅವೇ ಬ್ಯಾರೆ ಪಲ್ಲೆ ಒಂಚೂರು ಅರ್ಥ ಮಂತದ್ದು ಪಂಡ ಎಂಚಿನ ಒಂಜಿನ ಲೈಫ್ ಬತ್ತೇವಕ್ಕ ನಮ್ಮ ಎಡ್ಡೆಡೆ ಪಾತ್ರೆ ಅವ್ರದ್ದು ಬೆದಮ್ಮತ್ತ ಪಾತ್ರೆ ನಮಗೆ ಎಡ್ಡೆ ಹಾಕಿಸಿ ದೂಪಿನೊಕ್ಕಲ್ಲ ದಾದ ಬಂದ್ಮೇಲೆ ಬೊಕ್ಕಲ್ಲೇ ಗಲಾಟೆ ಹೆಂಗೆ ಕೋಡೆನೇ ಸಾಕಾತು ಅರ್ಧ ಗಡಿ ಬಂದ 4 ಸರ್ತಿ ಮೆಸೇಜ್ ಬೋಡ್ತಾನೆ ಎನ್ನ ಕೋಡೆದ ಲೈವ್ ಹೋಗ್ಬೋದು ಬೈಟ್ ಚಾನಲ್ ಉಂಟು ಚೆಕ್ ಮಾಡ್ಕೊಳ್ಳಿ ಗೊತ್ತಾಗ್ಬೋದು ಮೆಸೇಜ್ ನಿಕ್ಲೆ ಬರ್ಪೆ ಶೋಭ ಆಯ್ನ ಮಲ್ಪುಜೀರು ದೂರ ವನಿತಕ್ಕ ಕರೆಕ್ಟ್ ಬನ್ನಿ ಹೆಂಗಿತ್ತೆ ಮುಲ್ಪ 6 ಗಂಟೆ ಆಂಡೆ ವನ ಸಾಂಡಿ ಏನ ಲೈವ್ಗೂ ಶೋಭಾ ಅಂಚ ವನಿತಕ್ಕ ಲೈವ್ ಮುಲ್ಪ ಶೋಭಾ ಪ್ಲೀಸ್ ಡನ್ ಒಂಜಿ ದಿನ ಮಲ್ಪು ಒಂಜಿಗೆ ಏನುವೆ ಈ ಶೋಭಾ ಏರು ಶೋಭಾ ಬಂದು ಪನೊಂದು ಇಪ್ಪರತ್ತ ಒಂದು ಏರಕ್ಕ ಶೋಭಾ ಪಂಡನಿಕಲ್ಲಕ್ಕ ನೀವು ಒಂಜಿ ಲೈವ್ ಬರ್ಪಿನ ಜನ ಆಂಡ ಹೆಂಗೆ ಫಸ್ಟ್ ದಿಂಚಿ ಸ್ಟಾರ್ಟಿಂಗ್ ದಿಂಚಿ ವನಿತಾ ಶೋಭಾ ಬರ್ತದೆ ಹೆಂಗಾಗಲ್ಲ ಬಾಯಿಡು ಕುದರೆ ಬರ್ತದೆ ಪಂಡ ಅವು ಅಕ್ಕಳು ಬತ್ತಿಜಿನ ಲೈವ್ಗೆ ಹೆಂಗೆ ಕಲೆ ಇಜ್ಜಿಂದ ಅರ್ಥ ಆಗ್ಬಿಡ ಜಾಯ್ಕ್ ಯಾರು ಓಕೆದಾ ಶೋಭಾತಾ ಅಂದು ವನಿತಕ್ಕ ಸೂಪರ್ ನೈಸ್ ಅಂಚ ಇದು ಅರ್ವಿ ಅರಿಗೆ ಒಂಚೂರು ಪಲ್ನೆ ಗೊತ್ತಾನೆ ಅಂಚ ಮತ್ತೆ ಪಾತ್ರೆ ಬಲ್ಲಿ ಅಂದೆ ಯಾನ್ ಪಂಡ ಅಲೆಗ್ ಹಾಲು ಪಂಡಲು ಹೈಡ್ ಮಲ್ತದೆ ಬಂದು ಐಕಿಗೆ ಹೈಡ್ ಮಲ್ತದೆ ದಾಯ ಗೊತ್ತದೆ ಪಂಡ ಆ ಗಡಿ ಅವನೇ ಯಕ್ಷಿತ ಬತ್ತ ಕೋಡೆ ಬತ್ತ ಆಯ ಬೊಕ್ಕ ಕೇಂಡಿ ದಾಯಿಗೆ ನೀವು ದಾದ ಪಾತ್ರೆ ಯಾಕಂದ್ರೆ ದಾಲೆ ಜವ ಎಂಗುಳು ಪಾತಿರುವ ಬಂತ ಹೊರ ನಮ್ಮ ಪೋಯಿನ ಇವಾರ ಆದು ಒಂಜಿ ವಾರ ಅಂಡು ಅವಿಂದು ಕೋಡೆ ಬತ್ತದು ಆಯ್ ಬತ್ತೇನೆ ಮರ್ಲಿ ಆ ಎಡ್ಡೆ ಪೇನ ದೈವ ಕೋಲ ಪೋಪಿ ಮನೆಗೆ ಅಲ್ಡ ಪಾತಿದ್ದು ಜಯ ಎಂಕಲ್ಲ ಬನಾಕ ಯಾನ್ ಕೋಲ ಬಿದ್ದಾಡಿ ಎಂಕಲ್ ಅಲ್ಪ ಕೋಲ ಅಂದ್ರೆ ಈತ ಪುರ ಅನ್ಯಾಯ ಮಂತದ್ದು ಕೋಲ ಪೋಪಿನ ಆ ಅಂಚಿನ ತತ್ತು ನೆರ್ತಿನೇ ಇಜ್ಜಿ ಗೌತಮಿಗಂತೂ ನೆರ್ತಿನೇ ಇಜ್ಜಿ ಬೋಡ್ತು ಲೈವ್ ಇಡುಲೇರು ಮಾತೆಲ್ಲ ಶೋಭಾ ಪುರ ಅಕ್ಲಿಡ ಕೇಳ್ನೆ ಆರೊಡನೆ ಕೇಳ ತಪ್ಪು ಏರ್ನ ಬಂಡದು ಬಕಲ ಗಡಿ ಅವೇನೇ ಬಂದ್ಬಿನಿ ಯಾನ್ ಬಂಡೆ ಟಾಪಿಕ್ ದೆಪ್ಪರ್ಚಿ ನಿಕುಲು ಒಂಜಿ ವಾರ ದಾಯಿನ ಇರ್ದು ಬಕ ದೆಪ್ಪರ ಬಲ್ಲಿ ಎಂಕ್ಲೆದಲ್ಲ ಅರಡಕ್ಕೂ ಆ ಕಷ್ಟ ಬಂಡೆ ಇಂದ ಬಕ ಶೋಭಲ ಪಾತ್ರೆ ಅಂತಲ್ಲ ಯಾವ ಪಾತ್ರೆ ಹಚ್ಚಿ ಆಲ್ಮಲ್ ಗುಡಿಗೆ ರೆಸ್ಪೆಕ್ಟ್ ಅಕ್ಲೆ ಪಾತ್ರೆ ಶೋಭಲ ಗೌತಮಿ ಬಂಡ ಲಾಸ್ಟಿಗೆ ಶೋಭಾ ಬಂಡಲ್ಲ ಈ ಮರ್ಯಾದೆ ಗೊತ್ತು ಪಾತೇನೆ ಯಾನ ಮರ್ಯಾದೆ ಗೊತ್ತು ಪಾತೇರೆ ಯಾ ಬಂಡೆ ಅಂತ ಶೋಭಾ ಕೋಪ ಇಜ್ಜಿ ಅಲ್ಲಿ ಎಡ್ಡೆ ಪಾತ ನಿಂಗೆ ಲೈವ್ ಅಕ್ಕಳು ಪೂರೆಲ್ಲ ಅಂಚಿನ ಮಾತೆ ಎಡ್ಡೆ ಅಕ್ಳು ಎಡ್ಡೆ ಬರ್ ನಮ್ಮ ಮಕ್ಳು ನಮ್ಮ ಒಬ್ಬಕ್ಕೆ ಬಂದ ನಮ್ಮ ಮಕ್ಳು ನಮ್ಮ ಸಪೋರ್ಟ್ ಮಂತಿದ್ದಿಲ್ಲ ಬಕ್ಕ ಏರು ನಮಗೆ ಸಪೋರ್ಟ್ ಮನ್ಪುನದೆ ನಮಕ್ ಅದೇ ಅಂಚ ಒಬ್ಬರು ಏನು ನೋಡ್ರಿ ನಮ್ಮ ಅವಿನ ಅರ್ಥ ಮಂತ ನೋಡು ಬೊಡ್ತ ಕೇಳ್ನೆ ಅಂದಾಸುಲ್ಲ ಪಂಡದ ಕೇಳ್ನೆ ಬೊಡ್ತ ಐಡಿಯಾ ಅಂತ ತೆಪ್ಪ ಅಂತ ಕಾಲೇಜಿ ಅವೇ ಕಾಂಡ ಒಬ್ಬಕ್ಕ ಆರ್ಲ ಪಂಡ ಅಕ್ಲೆಗಳು ಒಂಚೂರು ಪ್ರಾಬ್ಲಮ್ ಆಗ್ಬಿಟ್ಟಲ್ಲ ಇವ್ರು ಬತ್ತಿನ ಅಕ್ಲಿ ಮಾತಿರಗಳ ಪ್ರಾಬ್ಲಮ್ ಆಗ್ಬಿಟ್ಟವೆ ಕಜಿ ಪೂಸೆ ವೆಜ್ ಸೊಬಾ ಅವು ಬಿಡ್ಲೆಕ್ಕ ಆರ್ಕೆ ನಿನ್ನೆಲ್ಲ ಮಸ್ತ್ ಆಗ್ಬಿಡು ಗೊತ್ತಾಡತ ಈಲ ಬರ್ಪುನು ಬೇತಲ ಇವ್ಡು ಬರ್ಪ ಬೇತೆ ಐಡ್ಲಿ ಬರ್ಪ
ಈ ಐಡ್ ಬರ್ತದ ಅಲ್ಪ ಕೂಡ ಬೇತ ಕಮೆಂಟ್ ಮಾಡ್ದ ಅವಳು ಸತೀಶ್ ನಾಯರ್ ಐಡ್ ಆಯ್ ಬೊಕ್ಕ ಈ ಅಲ್ಪ ಐಡ್ ಆಯ್ನಿ ನಿನ್ನಲ್ಲ ಸತೀಶ್ನಲ್ಲ ಒಂಜೆ ಅದಾ ನಿನ್ನ ಈ ಆರ್ಕೆಲ್ಲ ಒಂಜೆ ಸತೀಶ್ ನಾಯರ್ಲ ಒಂಜೆ ಸತೀಶ್ ನಾಯರ್ ಬರ್ತದ ಹೆಂಗೆ ಮದುವೆ ಆವಡು ಯಾನು ಬರಬೆ ಅವು ಬನ್ಪ ಈ ಬತ್ತನ ರಂಜು ಅವು ಆ ಸತೀಶ್ ನಾಯರ್ನ ಐಡ್ ಆತೇರಿ ಏರ್ ಐಡ್ ಮತ್ತೆ ಗೊತ್ತಿತ್ತು ಅಲ್ತ ಬಕ್ಕ ರಂಜು ಐಡ್ ಆತಾಯಿ ಅವು ಪರ ದಾದೆಕ್ ಆರ್ಕೆ ಮಲ್ಪುನು ಲೈವ್ ಎಂಕ್ಲೆ ಗೊತ್ತಾಗ ನಂಜೆ ಐಡಿ ತೂನಾಗ ಏಳು ಫೇಕ್ ಐಡಿ ಬರ್ಬೇರು ಮಾಡಿದೆ ಎಂಕ್ಲೆ ಒಂದು ಗೊತ್ತಾನ ಆರ್ಕೆ ಅವನ ಅರ್ಥ ಮಂತಲ್ಲ ನೈ ನಿನ್ನ ಎಂಕ್ಲು ಆರು ರಂಜು ಬಂತು ನಾನು ಐದು ಮಂದಿಂದ ಆಯ್ಗೋಸ್ಕರ ಐದು ನೆಗೆಟಿವ್ ಪೀಪಲ್ ಓಕೆ ಇರಿಗೆ ದಾಯಿ ಎಕ್ಸಾಮಿನೇಷನ್ ಮಲ್ಪನೆ ಬೇಲೆ ಅವು ಈ ಬಾಲ ಡೊಂಕೆ ಅವು ಈ ಬಾಲ ಡೊಂಕೆ ಅತ್ತ ಆಯ್ಕೆ ಐಡಿ ಅಂದ್ ನಾವು ತೂಡ ತಗೊಳು ನಮಗೆ ಇಂಚ ಮಂತ್ ನಮಗೆ ಪನ್ನಡ ಅಪ್ಪಡದ ಶೋಭ ಅರ್ಥ ಮನ್ಪಡಕ್ಲ ಅರ್ಥ ಮಂತರು ಯಾನು ಈತ ಅರ್ಥ ಮಂತದ್ದು ಕೋಡಿದ ಇಂಚು ಪನ್ನದಿಲ್ಲ ಅರ್ಥ ಮಂತಲ್ಲೇ ಮಾತೆಲ್ಲ ಲೈವ್ ಕೂಡ ಆಯ್ನ ತುಂಬ ಇನ್ನೇನು ಇತ್ತದ್ದು ಕಾಂಟೆಂಟ್ ಎತ್ತು ಪಾತೆ ರೊಡ್ಚಿ ಎಂಕ್ಲೆ ಮಾತತ್ತು ಬಿಡ್ತಾ ಅಂಚನೆ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲು ಮನದಲ್ಲಿ ಬರ್ತಿದ್ರೆ ಸಾರಿ ಕೇಂದಿರು ಯಾನ್ ಅವಕ್ಕೆ ಮಾಪ್ ಬಂದೆ ಯಾನಕ್ಲೆಗ್ ಬಕ್ಕಲ ಯಾನಕ್ಲೆಲ್ಲ ಪಾತಿರಂದಲ್ಲ ಅವಾಗ ನಮಕ್ ಹೋವು ಎಡ್ಡೆ ಅಂತಲೇ ಯಾನು ವಾ ಐಡಿಲ್ಲ ಬರ್ಪುಜ ಆಂಡ ದೂರಿ ಎಂಕೆ ಹಾಕುದು ಬಕ್ಕ ನಾವು ಇದು ಮುಲ್ಪ ಕಂಪನಿ ಪಾತೆಯಲ್ಲೇ ಕಾಮಿಡಿ ಪಾತೆಯಲ್ಲೇ ಓ ವನಿತಾ ಕಂಪನಿ ಅಂದೆ ಅವು ಗುಡ್ಲೆ ಐನ ಆಂಡ್ ಪೋಂಡು ಅಲ್ಲಿನ ಹೈಡ್ ದಪ್ಪಲೆ ಅಲ್ಲಿನ ಹೈಡ್ ದೆಪ್ಪ ಯಾನು ಅಲ್ಲ ಕೋಡದ ಯಾನ್ ಲೈವ್ ಪೋಡು ಕೋಡದ ಲೈವ್ ಪೋದು ಪಾರ್ದಿನ ಕಮೆಂಟೆಡ್ ಅಲ್ಪ ಯಾನು ಐಡ್ ದೆಪ್ಪಡ ಇತ್ತಲೆ ನೆಟ್ ಮೆಸೇಜ್ ಮನ್ಪರ ಆಪುಜ ಅಂದದೆ ಇತ್ತ ನೆಟ್ ಮೆಸೇಜ್ ಎಂಕ್ ಬೇಜಾರಿಜ್ ಗೊತ್ತು ಲಾಸ್ಟ್ಗೆ ಅಂದ ಆದ ಗೊತ್ತು ಟೈಮ್ ಔಟ್ ಕೊರ್ರೆ ಪೋತಿನ ಡೈರೆಕ್ಟ್ ಹೈಡ್ಬು ಟೈಮ್ ಔಟ್ ಅನ್ನ ಅಜಿಪ ಸೆಕೆಂಡ್ ಅಪ್ಪ ಕೊಂಚ ನಕ್ಲೆ ಗೊತ್ತಾಪು ಇದು ದಾದನ ಓದ್ಕೋದು ಅಡ್ಡೆಗಿಂದ ಆತನ ಆಯ್ ಭಾರತಕ್ಕ ಹೇಗೆ ಇದ್ದೀರಾ ಓ ಗೌರ್ಮೆಂಟ್ ಟಕುಲ ಸಚ್ಚು ಹೇಗಿದ್ದೀಯಾ ನೀನು ನಾನು ಚೆನ್ನಾಗಿ ಮುದ್ದಾಗಿದ್ದೀನಿ ತಪ್ಪಲೆ ಆಯ್ ಅಭಿಯಾರ್ವಿ ಬಕ್ಕ ನಮ್ಮ ಶೋಭ ಮಾತೊಂಡತೆ ಎಡ್ಡೆಡೆ ಪಾತೆರ್ನ ಮಸ್ತ್ ಕಾಮಿಡಿ ಹಾಕಲು ನಮ್ಮ ಸ್ವಂತ ಅಕ್ಕ ಮೆಕ್ಕಿಲಕ್ಕನ್ನ ಪಾತೆರದಲ್ಲಿ ಗೊತ್ತಿನ ಮೂಲ ಶೋಭ ಪಂಡಲು ಕೋಡೆ ಇಂದೆ ಸರಿ ಪಾತಿರ್ಲಿ ದುಂಬುದ ಮತ್ತೆ ಪೊರ್ಚಿ ಪಲ್ಲೆ ಅವು ಬಕ್ಕ ಬೇತನೆ ಅದು ಬೋಡು ಆಯ್ ಶೋಭ ಅಕ್ಕ ಈ ಓಡಿపోతే ಟಪಲೆ ಅಭಿಯಾರ್ವಿ ಯಾನ್ ಆರ್ನ ದೆಪ್ಪೇನ್ ಬಕ್ಕವೆ ಯಾನ್ ಇತ್ತ ಪಂಡಲ್ ಲೈವ್ಡಿಲ್ಲ ಹಿಂಗ ಲೈವ್ಡು ಆರ್ ಮೆಸೇಜ್ ಪಾಡ್ಡ ಗೌತಮಿ ಅಂತ ಮೆಸೇಜ್ ಪಾಡಿಯರ್ರ ಆಪಣ ತೂಯರ ಬಲ್ಲೆ ಯಾನ್ ಅಲ್ಪನ ಐಡ್ ದೆಪ್ಪು ಇಜಿನ ಹಿಂಗೆ ಕೂಡ ಐಡ್ ಕಟ್ಟು ಲೈವ್ ಕಟ್ಟುಮಂತದ್ದು ಆ ಚಾನಲ್ ಕೂಡ ಯಾನ್ ದೆಪ್ಪಡ ಐಕೆ ಎನ್ನೊಂಜಿ ಕಮೆಂಟ್ಗೆ ಓಲಂಡ ವಿಡಿಯೋ ಕಮೆಂಟ್ ಪಾಡ್ರ ಬಲ್ಲೆ ಯಾನ್ ದೆಪ್ಪ ಕೂ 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 ಇರಿಗ ದಾನೆ ಲೈವ್ ಬರ್ರೆ ಏನಿಗೆ ತಾನೆ ಬರ್ರೆ ಗೀತಕ್ಕ ಗೀತ ಬರ್ಪಲ್ ಪೀಂಡ ಬೇರೆ ಓ ಎನ್ನ ಮೋಕೆದ ಕಂಡ್ರೆ ಕುಟ್ಟಿ ತಪ್ಪಲೆ ಈ ತಪ್ಪಲೆ ಬಲ್ತಿದಿನತೆ ಅಜ್ಜಿ ಅಲ್ಲ ಬರಬು ಕ್ಯಾಲ್ಸಿಯಂ ಮಾತ್ರ ಅವೇ ನೆತ್ತೆರ ಉಂಚು ಕ್ಯಾಲ್ಸಿಯಂದ ಬಕ ಬೇನೆ ಗೊತ್ತಿಲ್ಲ ಬೈಕ್ ರೈಡ್ ಹೋದಿತ್ತೆ ಅಂಚ ಬರೀ ಏರಿಯಾ ಆಯ್ತೀವೋ ಓ ಈ ಬೈಕ್ ರೈಡ್ ಉಡ್ಪನ ಇತ್ತೆ ಪುಲ್ಲಿ ಪನ್ ಪುಜಿ ಬರಬು ಓ ಬೇಬಿ ಬರಬು ಪರಬಲ ಮುಲ್ಪ ಫಿಶಲ್ಡ್ ಆತಡು ಅಂದ್ ಆರ್ಟಿಫಿಷಿಯಲ್ ಆತಡು ಪರಬ್ ಆರ್ಬಿ ದೆಪ್ಪೆ ಐಡ್ ದೆಪ್ಪೆನ ಹೌದಾ ಟೈಮ್ ಔಟ್ ಬರ್ರೆ ಕೊಂಡು ಹೋತಲ್ಲ ಸಾರಿ ಯಾಕೆ ಓಡಿನ ದೆಪ್ಪಡು ಮಂದಿ ಎಂದಿನ ಮಾರ ಲೈವ್ ಎಂಡಾನಾಗ ಲಾಸ್ಟ್ ದೆತ್ತು ಬುಕ್ಕ ಮಾಡ ಹಿಂಗೆ ಮಂಡ್ಯಡಿ ಇಜ್ಜಿ ಇವಾಗ ಸಾಲದಲ್ಲಿ ಮಂಡ್ಯ ಟೆನ್ಷನ್ ಉಂಡು ಹಿಂಗೆ ದಾದ ಪಕ್ಕ ದಾದ ಪಾತ್ರೆ ಬಂದು ಗೊತ್ತಿತ್ತು ನೀರು ಪಂಡ ನಂಬ ಆರ್ಗಿ ತೂ ಏರನ್ನ ಲೈವ್ ತೋದಿಲ್ಲರ ನೆಡ್ದು ಮುರಾಣಿ ಒಂಜಿ 3 ದಿನ ಅಂಡು ಒಂಜಿ ಏರ ಕುಡ್ಲದಾರ ಬೊಚ್ಚಂದಿನ ಪಾತಿರಿ ಯಾರ್ಲ ಪಾತಿರಿ ಯಾರ್ಲ ಪಾತಿರಿ ಮನ್ನದಾನಿ ಬಯ್ಯ ಬತ್ತ ಪ್ರಿಯರದಾದನ ಪನ್ಪೇರು ಸಾರಿ ಅಕ್ಕ ಯಾನ್ ಪಂಡಿನ ತಪ್ಪ ಯಾನ್ ಕ್ಷಮೆ ಬಂದೆ ಪಕ್ಕ ಎಂಕ್ಲಿ ಹೊರ ಸಾರಿ ಕೇಳಿಬೇಕ ನಾವು ಕಾಪಿಗೆ ದೆಪ್ಪುಜ
ಬನ್ನಿ ಲೈವ್ ಬಲೆ ಪಾತಿರ್ಲಿ ಓಕೆ ಅಕ್ಕ ಬಕ್ಕ ಬನ್ನಿ ಏತು ಪ್ರೀತಿ ಪಾತಿರಿರುತ್ತೆ ಶೋಭಾ ಎಡ್ಡಲ್ಲೇ ಡಾಕ್ಟರ್ ಆನಿ ಸೈಕಲ್ ರೈಡ್ ಮಾಡ್ತದ್ದು ಎನ್ನ ವಂಶದ ಕುಡಿ ಬಲತ್ತೊಂದು ಬೇರೆ ಅಜ್ಜಿ ಬೇರೆ ಜಾಗ್ರತ ಬೇರೆ ಹತ್ತು ಮಾರ ಅಜ್ಜಿ ತೂಲ ವಂಶದ ಕುಡಿ ಬೆಲತ್ತೊಂದಿಗೆ ಏರಿಯ ರಕ್ಷಿತ ನಾವು ಅವಸ್ಥೆನೆ ಪರಮ ಆರ್ಕೆ ಗಾಡ್ ಪ್ರಾಮಿಸ್ ಆರೆ ಇಚ್ಚಿನ ಬಜ್ಜು ಕಸಂಬರು ಕನಕ ಉಂಟು ವೈಟ್ ವೆಜ್ ಕಸಂಬರು ಉಂಟು ಎಂದು ಗಾಡ್ ಪ್ರಾಮಿಸ್ ಏನು ಏರಿನ ಬ್ಲಾಕ್ ಮಲ್ತೀನಿ ನ್ಯೂ ಐ ಡಿ ಮಲ್ತೀನಿ ಬಟ್ ಮೂಲು ಯಾನು ಕಲಿವೆ ಯಾನು ಬರ್ಪೂಜಿ ನಾನು ಅವೇರು ಡಿಡ್ ಮಾಡ್ತೀನಿ ಗಟ್ಟಿ ಉಂಡು ಬೇರೆ ವನಿತಕ್ಕ ಗಟ್ಟಿ ಇಪ್ಪಡು ಬೇರೆ ಈ ಸರ್ತಿಲ್ಲ ಒಲಂತರಿಗೆ ವನಿತಕ್ಕ ಗಟ್ಟಿ ಇಪ್ಪಡು ಬೇರೆ ಅಜ್ಜಿದ ಆರಿ ಒಂದು ಶೋಭಾ ಗಟ್ಟಿ ಉಂಟವ ಬೇರೆ ಈ ಬೇರೆ ನೀರು ಇದರ್ಬೇಕು ವನಿತ ಬರು ಬೋಲ್ ಬರೋಡು ಶೋಭ ಗೀತ ಬರೋಡು ಬತ್ತನೆ ರಿಂಗಾಣೆ ರಿಂಗಾಡ ಆಡ ಸರಿ ಈ ಸೈಲೆಂಟ್ ಆತಿ ನಾವು ಅಜ್ಜಿ ಐದು ಮಲ್ಪುನಿ ಬೇವರ ವೈಡ್ ಮಂದಿ ನತ್ತಾರು ಮೆಸೇಜ್ ಲಿಟ್ ಮಂದಿ ಎಲ್ಲೋ ಓದಲೆ ಎನ್ನ ಕಮೆಂಟ್ಸ್ ಓದಾರೆ ಅವ್ರು ಆಯ್ಜಿ ಅವ್ರು ಡಿಲೀಟ್ ಆಗಿ ಏನು ಡಿಲೀಟ್ ಮಾಡ್ತೀನಿ ಹಾಗೆ ಅಜ್ಜಿ ಓ ನಿನ್ನ ಮೆಸೇಜ್ ಇಜ್ಜಿಯ ಮೆಸೇಜ್ ಇಜ್ಜಿ ಸಂದೇಶ್ ಸೋನು ಬೊಕ ಪೂಜೆ ಏನು ఇంకా అదే ఒక పుట్టు దానివారు ಏನು ಪುಟ್ಟು ಒಲ್ತ ಕ್ಯಾರ ಪುಟ್ಟ ಒಂದು ಸಣ್ಣ ಸೊಬಾ ಅಜ್ಜಿ ಡಿಲೀಟ್ ಮಾಡಿದೆ ಮೆಸೇಜ್ ನೋ ಪ್ರಾಬ್ಲಮ್ ವನಿತಕ್ಕ ಆತ್ಜಿ ಕುಡರ ಬರಲ್ಲ ಮಗ ಒತ್ತದು ಪೋಯಿರಿ ಅವ ಅಪ್ಪಗಾಂಡ ಕಲಿವೆ ಯಾನತ್ತು ಕೆಲವು ಕಮ್ಮಿದವುಲ್ಲ ಅಟ್ಲೆ ರೇಟ್ ಕಮ್ಮಿ ಏರ್ಲ ಬ್ಯಾಡ್ ಕಮೆಂಟ್ಸ್ ಮಲ್ಕೊಡ್ಚಿ ಏನ್ ಮಾರ್ರೆ ಲೈಫ್ಗೆ ಒಂದು ಲೈಕ್ ಕೊಡಿ ಐಡ ಲ್ಯಾಂಗ್ವೇಜ್ ಸರಿ ಮಲ್ಪಾರೆ ಪಲ್ನೇಕ ಓ ಆರ್ಕೆ ಈ ಮೆಸೇಜ್ ಸರಿ ಮಂತಿದ್ರೆ ಮೆಸೇಜ್ ಓದರೆ ಬಿಡ್ಪೂಜೆ ಅಜ್ಜಿ ಡಿಲೀಟ್ ಮಂತೆ ಬಿಡ್ಪುನ ಆತೆ ಕರೆಕ್ಟ್ ಒಂದು ಡೀಟೇಲ್ಸ್ ಮಾಡಲ ಓಕೆ ಈ ಹತ್ತ ಅವು ಹತ್ತೀನಿ ಬಿಡು ಇನ್ನು ಸತೀಶ್ ನಾಯರ್ನ ಐಡ್ ಮಂದ ಬಕ್ಕ ನಿನ್ನ ಕೂಡ ಐಡ್ ಮಂದಿಜ್ಜ ಸತೀಶ್ ನಾಯರ್ ಈ ಐಡ್ ಆದ್ರೆ ಇನ್ನು ಬರ್ರಂಡ ಆರ್ಕೇಡು ಇಜ್ಜದ ಸತೀಶ್ ನಾಯರ್ನ ಐಡ್ ಆತನು ಸತೀಶ್ ನಾಯರ್ ಪಾಡ್ ನಮಗೆ ಅಗತ್ಯನಿದ್ದು ಆಯ್ತು ಬರ್ತದ ಪೊನ್ನು ಕೊರ್ಲಿ ಈ ಆಪನ ಆಲಾಪನ ಅಂದು ಮೊದಲೇ ಆಪನಕ್ಕೆ ಏನು ಅಮ್ಮಂದಿದ್ದೀನಿ ಮೇಟೆ ಪರಬು ಡಿಲೀಟ್ ಮಾಡ್ಪಡ್ಸಿ ದಾದ ಒಂದು ತೂಕ ಓ ಪರಬು ತಪಲೆ ಬಲ್ತೀನಿ ಈಗ ನಾವು ವಂಶದ ಕುಡಿ ಪೊರ್ಚಿ ಬಂಡ ತಪಲೆ ಬಲ್ತೆ ಸಚ್ಚು ಬಲ್ತೀನತ ಹೌದಾ ಹೇಗೆ ಶೋಭಾ ಅವು ಗುರ್ತದಯ್ಯ ಸಂದೇಶನು ಮಂಗ ಗುರ್ತದಯ್ಯ ಉಡುಪಿದ ಒಂದ ಬೋಡ 90 ಟೆನ್ಷನ್ ಪಾಡೋದು
ಗುರ್ತದ ಮಾರೇದೇ ಗುರ್ತದ ಅದು ಮಕ್ಕಳ ಹಿಡ್ಕೊತು ಮುಡಿಯಲ್ಲ 60 ಸೆಕೆಂಡ್ 10 ಸೆಕೆಂಡ್ ಹಿಡುಪ್ಪಲವೇ ಒಂದೇ ಬರ್ತು ದಾಲ ಹಾಕೋಜಿ ಯಾ ಪಂಪುನಾರೆ ಅಂಚ ಮಲ್ಕೊಡ್ಚಿಂದು ఆయన కమెంట్స్ అంచాడు ఇప్పుడు పుట్టి బండేది గొత్తాడు ఫస్ట్ పుట్టు పడి అయికాయని నాదే పుట్టు కేరళದ ನಗೆಂಡೆ ಅದು ఒక పుట్టి బండేది పుట్టి ಬಕ ದಾಲತ್ತು పుట్టి అది ఉడుపుదారియా సందేశోను బియర్ చేయి గుర్తుండు ಆಯೇ ಪುಟ್ಟಿ ಬನ್ನಿ ನಿಕ್ಕೆ ಬೇತ ತೋಜುದು ಅವು ಆಳು ಸೋ ಯಾನ್ ತೂದೇನು ಓದುದು ಜಿ ಯಾನ್ ಕಂಪ್ಲೇಂಟ್ ಇತ್ತೆ ಅಂಚ ಮೆಸೇಜ್ ಮಲ್ಪೊಚ್ಚಿ ಫಸ್ಟ್ ಬಂಡೇರಾರು ದಾನೆ ಪುಟ್ಟು ಒಂದು ಕಾರು ಪುಟ್ಟು ಬನ್ನಿ ಐಕೆ ಬಂಡೆ ಪುಟ್ಟು ಅಂತ ಕೇರಳದ ನಗೆಂಡ ಐಕೆ ಒಬ್ಬ ಕಾರು ಪುಟ್ಟಿ ಬಾಡಿನಿ ಶೋಭಾ ಶೋಭಾ ಅಲ್ಲಿ ಬೇತ ಮಾಡಿದೆ ತೆತ್ತಿರಿ ಅವಸ್ಥೆನೆ ಶೋಭನ ಕನ್ನಡಕ್ಕೆ ಮನ್ಕೊಡು ಶೋಭ ಆ ಒಂದು ನಿಕ್ಕು ಎಂಗಳಿಗೆ ನಿಲ್ಲುತ್ತಾರೆ ಬಾರಿರ್ತದೆ ಎಲ್ಲ ಇಲ್ಲದ್ಯಾರ ಇನ್ನು ಮಂಗಳವಾರ ಅದೇ ಬುರ್ಚಿ ಬಂಡೆ ರೆಡ್ಡತ್ತಿಗೆ ದಿನ ಮಂಗಳವಾರ ಆರೆ ಪಾಪ ಆರು ನಿದ್ರೆ ಆರೆ ಮನ್ಪೈರ ಅದೇ ರಂಜಿ ಕಮ್ಮಿದ ಪರಂಡ ಅಂಚನೆ ಹಾಪಿನಿ ಅಲ್ಲಿ ಸರಿ ಪಟ್ಟಲ್ ಕೋಡೆ ಮರಣ ಬರ ಈ ಸರ್ತಿ ಕಮ್ಮಿದ ಬರ್ತೀನಿ ಬಡ್ಚಿಂದು ಅಲ್ಲ ಕಾಸಿಜ್ಜಿಗೆ ಅಜ್ಜಿ ಇರಕ್ ஒரு ಎಕ್ಕಡಿ ಕಮ್ಮಿದೆ ಬಂಡು ಅಂದೆ ಮಂದಿ ಜಿರೆಗೆ ಶಾಂಪು ಉಂಡು ಮಾತ್ರ ಶಾಂಪು ಉಂಡು ಕಪ್ಪಾಪುನ ಆನ್ಲೈನ್ ಕುಶಲ ಕಪ್ಪ ಅಂಪುನ ಅವು ಮಸ್ತ್ ದಿನ ಉಪ್ಪುಂಡು ಅವು ರೇಟ್ ತೂ ನೆಟ್ಟು ಹಾಂ கன்ஃபார்ம் ஆயிடுச்சாக்கா இது ஆண்டு கன்ஃபார்ம் ஆண்டி இனி போயிடுது பண்ட அட்வான்ஸ் ಅಂತ போடுற இனி போயிற ಬೆಲ್ಲಿಗೆ ಅಂಚೆ ಎಲ್ಲೇ ಪೋಪ ಬಂಡದು ಈ ಸೂಟ್ ಪಕ್ಕಡ ಗಲಾಟೆಲ್ಲ ಕವನಿ ಹಾಂ ಖುಷಿ ಕಪ್ಪು ಎಲ್ಲಿಯಲ್ಲ ಬರ್ತೀನಿ ತೂಟೆ ಸೋಂಪೆ ಸೋಂಪೆನ ಬೇರಿ ಅಜ್ಜಿ ಬೇರಿ ಅಜ್ಜಿ ಬೇರಿ ಓ ಸೋಪ ಮುಖುಸ್ ದತ್ತು ಬಾಡೋದು ನಾನು ಅಷ್ಟು ಸೆಕೆಂಡ್ ಬಂಡೆ ಏತಿಯಾ ಸೋಬಾ 1 ಗಂಟೆ ಬರ್ತಿದ್ದೀರಲ್ಲ ಇವು ಏತು ಗಂಟೆಯಾ ಸೋಬು ಎಂಗೆಲ್ಲ ಮನಿತ ಮೂಲ ಗೀತವಲ್ಲ ಬೆರಿತಾಲ್ಲ ಮೂಕು ಮುಸುದರ್ತು ಬಾಡಲ್ಲ ಎಕಡೆ ಬಂಟ್ವಾಳ ಅಡಿತ್ತೇನೆ ಅಜ್ಜಿ ಹಾಂ ಜ್ಯೂಸ್ ತೆಗೆದು ಕೊರಿಯ ಶುಗರ್ಲೆಸ್ ಜ್ಯೂಸ್ ತೆಗೆದು ಕೊರಿಯನ ಎಟ್ ಹ್ಯಾಂಡ್ 1 minute ಮಾರ ಓಕೆ ಓಕೆ ಮೆಲ್ಲನೆ ಬರಡು ಆಯಕ್ಕ ಆಯಕ್ಷು ಉದಾನೆ ಯಕ್ಷಿತ್ ಬತ್ತಿ ಅಜ್ಜಿ ಒಡ್ಡು ಅಜ್ಜಿ ಒಡ್ಡು ಅಜ್ಜಿ ಬರಡು ಗೊತ್ತಿಲ್ಲ ಬಾರಿ ಅಪರೂಪ ಅಜ್ಜಿನೇ ಚೇಂಜ್ ಅದು ತಗೊಂಡಿದ್ದೆ ಅಜ್ಜಿದಕ್ಕೆ ಬರಡು ಅಜ್ಜಿಲೆ ಹಾಕ್ಸಿದ್ಲ ಒಟ್ಟಿಗೆ ಅಜ್ಜಿಲೆ ಹಾಕ್ಸಿದ್ಲ ಒಟ್ಟೊಟ್ಟಿಗೆ ಬಾತಿರ್ಲಿ ಇಂಕ ಅಜ್ಜಿಲೆ ಹಾಕ್ಸಿದ್ಲ ಒಟ್ಟೊಟ್ಟಿಗೆ ಬಾತಿರ್ಲಿ ಗಂಟೆ ಎನ್ಮರಂಡು ಬತ್ತಿನ ಜನ ಕುಂಭದ ವೈದ್ಯರು ದಾನಿ ಮಸ್ತ್ ಕಮ್ಮಿ ಜನ ಅದ ನಮ್ಮ ಗೀತಾ ಮೇಡಮ್ ಬರಡು ಅನ್ನನ್ನೇ ಬರಡು ಪ್ರಕಾಶನ್ನೇ ಬರಡು ಊರ ಜನಕ್ಕೂ ಬರಡು
ಹೆಂಗೆ ಬೂತಾಯಿ ಫ್ರೈ ಮಲ್ಪರೆಂಡು ಮಲ್ಪು. ಓಕೆ ಗುಡ್ ಬಾಯ್, ಥ್ಯಾಂಕ್ ಯು ಡೆ. ಯಕ್ಷಿತ್ ಏರು ಇಂಬರೇನಾ ಆಮೇಲೆ ಯಕ್ಷಿತ್ ಆಯ್ತು ದಾದ ಆಗ್ಲೇ ದಾದಪ್ಪಗೆ ಗೌತಮಿಗೆ ಯಕ್ಷಿತ ಮಿತ್ ದಾದಪ್ಪಗೆ ಸತೀಶ್ ನಾಯರ್ ಬತ್ತೇರು ಮೈ ಸನ್ ವಾಕಿಂಗ್ ಡ್ಯಾನ್ಸಿಂಗ್ ಇನ್ ಯೂಟ್ಯೂಬ್ ಫಾರ್ ರೆಸ್ಪೆಕ್ಟ್ ಕೊಟ್ಟು ರೆಸ್ಪೆಕ್ಟ್ ತೋನು ಭಯಂಕರ ಅಂದರೆ ಯಕ್ಷಿತ್ ಮೇಲೆ ಪಾಪ ಮಾರ ಹೊರದಾದನ್ನು ಮಂಡೆ ಬೆಚ್ಚಲು ಪಾತಿರ್ತೀವಿ ಆಯ್ನು ಚೂರು ತೂವಲ್ಲವಿ ದಾಯಿಗೆ ರೆಸ್ಪೆಕ್ಟ್ ಕೊಟ್ಟು ದಾದ ಅದನ್ನ ಅಭಿ ಆಯೆ ಎನ್ನ ಮೆಗ್ಗೆನ್ನ ಶಾರ್ಟ್ ಪಂಪಿನಿ ಮಗೇನ ಶಾರ್ಟ್ ಪಂಪಿನ ಮರಲಾಗಿ ಸತೀಶು ಅರ್ವಿ ದಾಯಕ್ ಬನ್ನಿ ಅಭಿ ರಿಂಗ್ ಬರ್ತನೆ ಹಾಂ ಸರಿ ಅದೇ ಸರಿ ಉಂಟು ಅದೇ ಹಾಂ ಅದೇ ದಾಯತು ದಾದಾದ ನಿಷೇಧದೆ ಅಕ್ಕ ಈ ಜನ ಎಲ್ಲ ಎತ್ತದು ದಕ್ಕೊಳ ಒಂದು ಸ್ವಲ್ಪ ಸಡನೆ ಹೋಗ್ಬೇಕಲ್ಲ ಹನುಮಂತನ ಪೋಡ್ಚಿ ದಾದಕ್ಕೆ ಇಲ್ಲ ದಾದ ವಿಷಯಕ್ಕೆ ಇಲ್ಲ ಸುರೇಖ ಹಾಯ್ ನಮಸ್ತೆ ಸತೀಶ್ ನಾಯಕ್ ಕಮೆಂಟ್ಸ್ ಜಾಸ್ತಿ ಟೆನ್ಷನ್ ಮಾಡ್ಕೊಚ್ಚೋಕೆ ಓಕೆ ಓಕೆ ಮುಲ್ಪ ಮಲ್ಲ ಡ್ರಾಮಾ ಉಂಡಕ್ಕ ಅತ್ತ ಅవి ದಾಯ ಬಣ್ಣಿನಿ ಯಕ್ಷಿತಿ ದಾದ ಮಂದೆ ಏರಿಗ್ಲಾ ಅನ್ಸಬ್ಸ್ಕ್ರೈಬ್ ಓಕೆ ಆರ್ಕೆ ಬಾಯ್ ಆಯೆ ಜನ ಸರಿ ಇಜ್ಜಿ ಈರಿ ಚಾನೆಲ್ ಮದ್ದ ತೂಪುನ್ಯತ ಕೆಲವು ಚಾನೆಲ್ ಅಯ್ಯನ ಹನೆ ಬರ ಗೊತ್ತುಂಡು ದಾದ ಅಂಚಿನ ಇಂಕ ಅರ್ಥ ಒಂದಿಜ್ಜಿ ಆ ಇದ ಮುಟ್ಟೆಗ್ಲದ ಯಕ್ಷಿತ್ ದಾಯ ಆನ್ಸರ್ ಮಲ್ಪುಜ ಇಂಕ ಯಕ್ಷಿತ್ ಆನ್ಸರ್ ಮಲ್ಪುಡದ ಇಂಕಿ ಆ ಮಾತು ಬತ್ತ ಅಂಚನೆ ಬಂದಾಗ ಇಂಕ ಯಕ್ಷಿತ ಮಿದ್ದಾದ ಡೌಟ್ ಅವನೊಂದು ಯಕ್ಷಿತನ ತುಲ ದಾಯ ಆಗಲಿ ಮಾತು ಅಂಚ ಬರ್ತೀರ ಅವಳು ಎದುರೆದುರು ಪಾತಿರಲಿಲ್ಲದ ಯಕ್ಷಿತ್ ಬತ್ತಿನೇ ಪಿರಬೋಯ್ತ ದಾಯಕ್ಕೆ ಬರ್ಪುಜ ಯಕ್ಷಿತ್ ಇದು ಎಂಕಲ್ನ ಪ್ರಾಬ್ಲಮ್ ಒಂದು ಯಕ್ಷಿತ್ ಇತ್ತೆ ಬತ್ತದಾರ ಕೇನೋಡು ಯಾನ್ ದಾದಮ್ಮ ಅಂತದೆ ಇಂಚಿನ ಪಂಡದು ಒಳ್ಳೆ ಯಕ್ಷಿತ್ ದಾದ ಒಂದುಂಡು ಮುಲು ದಾಲಾಪು ಜಿದೀಪು ಇದಾನಿ ಯಾಪುರ್ಪ ನಾನೇ ನಂಬರ್ 1 ಹಾಯ್ ಆಯ್ತು ನೀವೇನಾ ಒಳ್ಳೇದಾಯ್ತು ಹಾಯ್ ಅಕ್ಕ ಆಯನ ಬಗ್ಗೆ ಬಣ್ಣ ಹಾಕ್ಲಿಕ್ಕೆ ದಾದನ ಇರು ಕಾಸು ಕೊಟ್ಟಿರು ಇಜ್ಜಿ ದಾಲೆಜ್ಜಿ ವಿಷಯ ನಿಕ್ಕೆ ಅನ್ಬಕ್ಕ ಬರ್ಪೆ ವಿಷಯ ನಿಕ್ ಯಾನು ಬೊಕ್ಕ ಮೆಸೇಜ್ ಮಾಡ್ಪೆ ಏನೆಲ್ಲ ಐಡ್ ಮಾಡ್ಬಾರೆ ಪೋಡ್ಚು ಆ ವಿಷಯ ಬೊಕ್ಕ ನಿಕ್ ಡೀಟೇಲ್ಸ್ ಬರ್ಪೆ ನಾನೇ ನಂಬರ್ 1 ಊಟ ಮಾಡಿದ್ದೀರಾ ಊಟ ಆಯಿತು ನಮ್ಮದು ಮೊಟ್ಟೆ ಮತ್ತು ಬಟಾಟೆ ಯಾನಿಕ್ಕೆ ಕಡೆ ಕಾಲ್ ಮಾಡ್ಕೊಂಡು ಸೈಡ್ ಗುರ್ಚಿ ಬಂದು ದಾದಡು ದಾಲೆಜ್ಜಿ ಸೋಪ ಅಂತ ತಿಂಕ್ ಮನ್ ಪಾತೆ ಒಟ್ರಾಸಿ ಐದು ಮಂಪರ ಪೋಡ್ಚಿ ಎಲ್ಲ ಬೊಕ್ಕ ನಿಕ್ಕೆ ಗೊತ್ತಾದು ಆ ಉಲ್ಟಾ ನೈಕ್ ತೂಲ ಪನ್ಪ್ಯಾನ್ ಮಲ್ಲ ಕ್ರಿಮಿನಲ್ ಕೇಸ್ ಲೆಕ್ಕ ಒಂದು ಕ್ರಿಮಿನಲ್ ಆತನಿದ್ದೆ ಮಲ್ಲು ಕನ್ನಡ ಬರಲ್ವಾ ಬರ್ತದಪ್ಪ ನಾವು ಕನ್ನಡ ಮಾತಾಡೋದಾದ್ರೆ ನಂಬರ್ 1 ಅಲ್ವಾ ನಾವಿದು ತುಳುನಾಡು ಭಾಷೆ ಮಾತಾಡೋದು ಆಯ್ತಾ ಮಂಗಳೂರು ಭಾಷೆ ಬಕ್ಕ ಎಂಕಿ ಪಂಪನಿ ದಾದ ಬಂಡದು ಏರಿಗೇರಿ ಪ್ರಾಬ್ಲಮ್ ದಾದ ಯಕ್ಷಿತ ನೀ ಕಾರು ಈ ಇಂಚ ಮಂತಂದಿಲ್ಲ ಅಂದ್ ಪನ್ನಗಲ್ಲ ಈ 2 ವಿಷಯ ಪಾತಿರುಜ ಈ ತಪ್ಪದು ಪೋಂದಿಲ್ಲ ಇತ್ತೆ ನಿನ್ನ ಬಗ್ಗೆ ಮುಲ ಒಂದೊಂದು ಇತ್ತೆ ಆರು ಎದುರೆದುರೆ ಪಂಡೇರ ದಾಬಿ ಕೋಡ ಗೌತಮಿಲ ಪಂಡಾಲು ಐ ಸರಿ ಇಜ್ಜಿ ಜನ ಅಂದು ಇತ್ತೆ ಈ ಜನಲ ಬತ್ ಸರಿ ಇಜ್ಜಿ ಬಂಡೇರು ಈ ಆತ ಕೇಂದು ಬಾಕಿ ದಕ್ಕಲಿಗೆ ಈ ದೊಡ್ಡ ಪಿಚ್ಚವದ ಇತ್ತೆ ನಿಕ್ ಕೇಳೋಲೇತ ನಿಕ್ ಮುಲ್ಪ ಕರಿಬಸಪ್ಪ ಆಯ್ ನೀವು ನಂಬರ್ 1 ಬಿಡ್ರಿ ಏನು ಮಾಡೋದು ಅದೇ ಅಲ್ವಾ ಯಕ್ಷಿತನಿಕ್ ಬಾಯ್ ಬರ್ಪುಜ ನಾಳೆ ಕೊರಗು ನಿಕ್ ಆಯ್ ಓಲ್ ಪಾತಿರ್ವೆ ಓಲ್ ಬನಿಗೆ
ಆಯ್ತು ದೇತು ದಾದಾಂಡ ದಾದನ್ಗೆ ಏನು ಹೊರತು ಆಯ್ ಪನ್ಪುಜ ದಾಲ ದೀಪು ಆಯ್ ಆಯ್ ಶೋಭಕ ಆಯ್ ಯಾನ್ ಲೈವ್ ಹಿಡಿತ್ತೆ ತುಯ್ನಿ ಏರ್ ಬನ್ನಿ ಆರ್ವಿ ಅಬ್ಬಿ ಬಂಡದಿಲ್ಲೇರು ಆರ್ ಬನ್ನಿ ಮಿತ್ತು ಚುತ್ತೂಲ ಅಕ್ಕಳು ಎದುರೆದುರು ಬರೋದಿಲ್ಲ ಗೋಡನೆ ಹಾಕಿದ್ದು ಗೌತಮಿ ಬಾತದ್ದು ಬಂಡಲ್ಲ ಆ ಅಂಚೆ ಇಂಚೆ ಅಂತ ಕೆಲವು ಲೈವ್ ಇಡ್ಬೋದು ಭಾರಿ ಬ್ಯಾಡ್ ಕಮೆಂಟ್ಸ್ ಮತ್ತು ಪಾಡ್ನ ಉಂಡಿಗೆ ತೂಲ್ನೆ ಪನೊಂದಿಲ್ಲೇರು ದಾದ ನೆಂಗೆ ಅರ್ಥ ಒಂದಿಜ್ಜಿ ಒಂಚೂರು ಕೇಳ್ನ ಇಟ್ಟಾರು ಎದುರೇ ಬಂಡಿರತ್ತ ನಿಕ್ ಕೇಂದ್ರಲಿತ್ತಿನ ಅದೇ ದಾದ ಮಂದ ಬಂಡದು ಕೋಡೆ ಇಜ್ಜಿಂದ ಕೋಡೆ ಎತ್ತಿನತ್ತ ಕೋಡೆ ಆಯ್ ಬತ್ತಿನತ್ತ ಬತ್ಸಿದ ಪೋಯ್ನತ್ತ ಆಯ್ತು ಉಪ್ಪು ಜನ ಲೈವೇನ ನಿಕ್ ಬಾಯ್ ಬರ್ಪುಜ ಇಂಕ ಪೊಡಿಗೆ ಹಾಪುಂಡು ಸೋಬ ಮನೆ ತಕ್ಕ ಬರಪಿಲ್ಲ ನಾಯಿಲು ಚಿತ್ತುಜ ವಿಷಯ ಗೊತ್ತಿಜ ಒರಿಯಾಗ ಪಾತೆರ್ನ ತಪ್ಪು ನಮ್ಮನ್ನ ಅರ್ಥ ಮಾಡ್ತೋಡು ದಾದ ವಿಷಯ ಗೊತ್ತಿಜದ ಇತ್ತೆಲ್ಲ ಬರ್ತದೆ ದಾದ ಅಂಡ್ ದಾದನಿಗೆ ಏನು ಅವರಿತು ಏರ್ ದಾದ ಪಂಡೇನು ತವೇ ನಾಯ ವಿವರಣೆ ಮಂತ ಇಂಗ್ಲೇ ಪನ್ಪುಜೆ ಏರು ಎರಡೊಡ್ಚಿ ಇಂದು ಸೋಷಿಯಲ್ ಮೀಡಿಯಾ ಅವೇನು ನಮ್ಮ ಏರ್ನೆಲ್ಲ ಏರ್ಲ ತೂತುಚ್ಚಿ ಜಸ್ಟ್ ಟಾಲ್ಕ್ ಮೇಕ್ ಫನ್ ಆ್ಯಂಡ್ ಗೋ ಆ್ಯಂಡ್ ಸ್ಲೀಪ್ ಅದು ನಮ್ಮ ಏರಿಯನ್ನ ತೂತು ಜಾಗಲ್ಲ ಕೈ ತಲ್ಬೋದು ಎಂಚ ಪಂಡದ್ದು ನಮ್ಮ ಪಾತೆರ್ನೆಟ್ಟೆ ಮಾತ್ರ ಗೊತ್ತಾಪಿರತ್ತ ಗೌತು ಅಭಿ ನಮ್ಮ ಪಾತೆರ್ನೆಟ್ ಗೊತ್ತಾಪಿನಿ ಏರು ಎಂಚ ಪಂಡದ್ದು ಅವು ಏರಿಂದೇ ಗೊತ್ತಿಜ್ಜಿ ಆರು ಉಳ್ಳೇರತ್ತ ಆರ್ವಿ ಒಂಚೂರು ದಾದ ವಿಷಯ ಪನ್ನೆ ದೀಪಕ್ಡು ಕೆಲವು ಚೀಪ್ ಮೆಂಟಾಲಿಟಿ ಇಲ್ಲ ದಾದ ಮಲ್ಪುನಿ ಯಕ್ಷಿತ್ ಬನ್ನಾಗ ಐಡಿ ದಾಯ ಬರ್ಪುಜಿ ದಾದನೇ ಏರೇ ಗೊತ್ತು ದಾದ ಬರ್ಪುಜಿ ಏರು ಎಂಚಿನೇ ಗೊತ್ತಾಪುಜಿ ಮಾರಿ ಸತ್ಯ ಇದು ಆರ್ಲೆ ಎದುರೆದುರು ಯಕ್ಷಿತ್ ಬಂದಾಗ ಆರು ಕೇಳಿರತ್ತ ಅಂಬೇನೇನ ಯಕ್ಷಿತ್ ಅಂದ ಪಂಡತ್ತ ಆರು ಪಂಡಿಜೇರ ಉಳ್ಳಲಾರು ಲೈವ್ ಏರುಲ್ಲೇರು ಮಾತೆರಲ್ಲ ಎಂಕ್ ನಮಸ್ಕಾರ ಬಲ್ಲೆ ಉಳ್ಳಲಾರು ನಮಸ್ಕಾರ ಮಾತೆರಲ್ಲ ವಾ ಐಡಿ ಬಲ್ಲೆ ಆರ್ವಿ ಅಭಿ ನಾನೇ ನೀವೇ ಹಾಯ್ ಮುಲ್ಪ ಎಟ್ಟೆ ಪಾತೆರ್ಲೆ ಸಡನ್ ಐಡಿ ಬರ್ಬೋದು ವಿಷಯ ನಮ್ಮ ತಿಳಿಯಲ್ಲೇನಿ ಈಜ ನಮ್ಮ ಐಡಿ ಮಂತನ ಏರೇನು ಬಕ್ಕ ಲೆತ್ತನೆಲ್ಲ ಬರೆಯರಾಗಲ್ಲ ಐಕ್ ಒಂಜಿ ಕರೆಕ್ಟ್ ಒಂಚೂರು ಇಂಕ್ಲಿಗೆ ಒಂಜಿ ಇನ್ಫಾರ್ಮೇಷನ್ ತಿಕ್ಕೊಡು ಯಕ್ಷಿತ್ನೆಲ್ಲ ಗೌತಮಿನಾಗೆಲ್ಲ ದಾದ ಅಲ್ಪ ದಾದ ಆಪುಂಡು ಬಂಡದು ಮುಲ್ಪ ಎಡ್ಡೆ ಪಾತೆರ್ಲೆ ಆಪುಂಡ ಎಡ್ಡೆ ಪಾತೆರ್ಲೆ ಈಜಿನ ಬೊಡ್ಚಿ ನಾನೇ ನಂಬರ್ 1 ಎಂತ ದೀಪಕ್ರು ಓಲರ್ ಇದು ಅವು ಏರಿಂದೇ ಗೊತ್ತಿಜ್ಜಿ ಪೊಕ್ಕಡೆ ನೆರ್ಪುಂದಿದ್ದಾಯೆ ಅದು ಮಿತ್ತುಲ್ಲೇರತ್ತ ಕೇನಲ್ಲ ತನಿಕ ಲೈವ್ ಹಿಡ್ತು ಒಂದಿಲ್ಲೇದು ಆರ್ವಿ ಬೀತುಲೆ ಅದು ಇದು ಏರಿಂದೇ ಗೊತ್ತಿಜ್ಜಿಗೆ ಆಯ್ ಪನ್ಪ ಈ ಪಕ್ಕಡೆ ದಾಯ ನೆರ್ಪುನೇಂದು ಶೋಭಾ ತೂಲ ಆಯ್ ಪಾತಿರ್ಜದಾಲ ತೂಲ ವಿಷಯ ತುಲ ಆಯ್ ಅಲ್ಲಿ ಮೆಜಿನ ಮುರಣೆ ನಾಯಿನೇ ಇರ್ಲ ಕಮ್ಮಿ ಇರ್ತಿ ಹಾಂ ಏನು ಎಂಟ ಲೈಟ್ ಎಪ್ಪಿರು ಊರಲ್ಲೇ ಅದು ಇದ್ದ ಬರಡತ್ತಿದ್ದ ಆಯಲ್ಲ ಅಂಚಿನ ಹೆಂಗೆ ಗೊತ್ತಿಜ್ಜಿ ಅಂಚೆ ಇಂಚ ಮಾತ್ರ ಬಂದೆ ಗಣೇಶ್ ನಾಯ್ಕ ಹಾಯ್ ನಾನೇ ನಂಬರ್ 1 ಮದುವೆ ಆಗಿದ್ಯಾ ಅಂದೆ ಯಾರಿಗೆ ಇಲ್ಲಪ್ಪ ನಾನು ಇನ್ನೂ ಆಗಬೇಕು ನನಗೆ 18 ತುಂಬಿ 19 ಆಗೋದಷ್ಟೇ ಯಾನು ಊರುಲ್ಲ ಒಕ್ಕದಾದ ಕೋಪನ ಎಂಗಳನ್ನ ನಮ್ಮ ಮಾತೆಲ್ಲ ಲೈವ್ ಒಂಜಿ ವಿಷಯ ನಮ್ಮ ಪಾತಿರ ಒಂದು ನಮ್ಮ ಪಾತಿರ ಯಾಕೆ ದಾದ ಬರ್ತದೆ ನಮ್ಮನ್ನು ಪಡತ್ತೆ ಪೆಟ್ಟು ಮಕ್ಕಳ ಲಡಾಯಿ ಪರಡ ತೂಕ ಇನ್ನ ಫ್ರೆಂಡ್ ಬರ್ತದಿತ್ತೆ ಕಡು ಇಜ್ಜಿ ಇದು ತೂತ ಎಂಕಲು ಆಯ್ಡ ಕೆಲವು ಲೈವ್ ತೂತ ಎಂಕಲು ಆ ಐಡಿನ ಓ ಯಕ್ಷಿತ್ ಅಚ್ಚುಂದು ಬರ್ಪುಡ ಸರಿ ಆಯನೇನಾ ಸತೀಶ್ ನಾಯರಿ ಮೆಡಿಸಿನ್ ಇಜ್ಜಿ ಸತೀಶ್ ನಾಯರ್ ಅಂತಲ್ಲ ಯಾಕಡೆ ಬರ್ತಿದ್ದೆ ಆಯ್ಪೋಯಿ ಅವು ದಾದನ ವಿಷಯನೇ ಗೊತ್ತಿಜ್ಜಿಗೆ ಆರ್ಕೆ ಬತ್ತೆ ಒಂಜಿ ಸಬ್ಬು ದೆಪ್ಪು ಆ್ಯನ್ ಸಬ್ ಓಕೆ ಮಲ್ಪು ಹೋಗ್ಬಂಡೆ ಅಂತ ನಾಳೆ ಬರ್ತೇನೆ ಎಲ್ಲ ಒಂಜಿ ಸಬ್ಬು ಇದ್ದೆ ಎಲ್ಲರ ಅಡ್ಡು ಬರಾತೆ ಇನ್ಫೆಕ್ಷನ್ ಆಗ್ತದೆ ಉಡುಪಿ ಓ ನೀವು ಉಡುಪಿನ ಓಕೆ ಯಕ್ಷಿತ್ ಬಂದು ಬರ್ಕೊಂಡು
ಅಂಡ್ ಅವು ಒಂದು ಯಕ್ಷಿತ ಹಚ್ಚು ಅವು ಯಕ್ಷಿತ್ ಬಂಡ ಒಂಜಿ ಪುಂಡ ಕೆಲವು ಪುದಾರ್ ಪುಂಡು ಗೊತ್ತಾಗ ಆ ನಮ್ಮೇನೆ ಬಂದು ಎಂಚಾನ್ ಪನ್ಪುನಿ ಅಕ್ಕ ಇದನ್ನ ಕಮೆಂಟ್ಸ್ ಮುಲ್ಪದ ಮಲ್ಲ ಡ್ರಾಮಾ ಉಂಡು ಬರಿತಕ್ಕ ಅಂದೆ ಅಂಡ ಎಂಕ್ ಯಾನೊಂಜಿ ಪನಡೆ ಅಭಿ ಇಲ್ಲಿಂಟ ಎಂಕೊಂಜಿ ಅಂಚಿನ ಬ್ಯಾಡ್ ಕಮೆಂಟ್ ಆಯ್ಬಾರ್ದು ಜೆ ಎನ್ನ ಚಡ್ಡಿ ಮಿಸ್ ಆಗ್ತದೆ ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಕ பொண்ணுலைக்கு ஒட்ராசி பார்த்திருந்துட்டு ಓ ಸೋಬಾ ಅಂಡ ಮುಲ್ಪ ಯಾನಂಜಿ ಪನಡೆ ಅಬ್ಬಿ ಇಡೆ ಬತ್ತಿ ಬೇಕ ಎಂಕಲಿಗೆ ಮುಲ್ಪ ಇನಿಮಿಟ್ ಆಯನ ಲೈಫ್ ಸ್ಟಾರ್ಟ್ ಆಗಿ ಟ್ರೋಲ್ಸ್ ಅಡ್ಡ ಒಟ್ಟಿಗೆ ಬರ್ತದೆ ಅಂಡ ಎಂಕಿದ ಮುಟ್ಟ ಮುಲ್ಪ ಎತ್ತಿನಕ್ಲೆ ದಾಲ ಪಂತಿಜೆ ಮಾತ್ರ ಅಂಡ ಒಂಜಿ ಕಮೆಂಟ್ ಬ್ಯಾಡ್ ಕಮೆಂಟ್ ಪೊನ್ನು ಬ್ಯಾಡ್ ಕಮೆಂಟ್ ಪಾಂಡೆ ಕೈ ತಾತದ ನೆರ್ತೆ ಅವಿನ ಏನು ಆಗಿ ನೆರ್ತೆ ಈ ಪೊನ್ನುಲೆಗೆ ಅಂಚೆ ನೆರ್ಲ ಬಲ್ಲಿ ಬಂಡದು ಅಲ್ತು ಕೈ ಬಂತೆ ಬರ್ಪುಜಿ ಅಕ್ಕ ನೆರ್ಪುಜಿ ಎಂಕ್ ಟೆನ್ಷನ್ ಆತನ ಅಂಚೆ ಅಂಚೆ ಪಂಡ ಆಯನ ಪೊಪ್ಪ ಮುನ್ನ ಇಂಚು ಅವು ಪೂರ ಮಂಡಳಿದ್ರು ಬೊಕ ದಾದ ಏರ್ನ ಮನಸ್ಸದ ಮೈಂಡ್ ದಾದೊಂಡು ಗೊತ್ತುಜಿ ಆನ್ ದಾದ ಮುನ್ನ ಮೆಸೇಜ್ ತುಪ್ಪಿನ ಪಾತೆರ್ ನೆಂದುಪ್ಪಿನ ಆತೆ ಯಾನ ಆಯನ ಇಲ್ಲ ಪೋತು ಯಕ್ಷಿತ್ನ ಇಲ್ಲ ಪೋತು ಜೊತೆ ಆಯನ ಇರ್ನ ಇಲ್ಲಗ್ಲ ಬೈಜಿ ಎಂಕ್ ಏರ್ ಬಂಡದೆ ಗೊತ್ತು ಜಕ್ಲು ನೆಟ್ ಲೈವ್ ಹಿಡಿತೀನಿ ಅಕ್ಲು ಇರ್ತಲೆ ಯಾನ ಅಕ್ಲೇನ ಪಾತೆರ್ ಮಾತ್ರ ಅಕ್ಲೆ ಏನಂತ ಉದುಪ್ಪೇರು ಲೈವ್ ರಸ ಯಾನ್ ಅಕ್ಲೇ ತೂತಜಿ ಅಣ್ಣ ಯಾನು ಮಾತೇರಿಲ್ಲ ನಮ್ಮೊಂದಿಲ್ಲ ನಮ್ದು ಮಲ್ನಾಡ್ಕಂಡ್ರಿ ನಿಮ್ಮದು ಉಡುಪಿನ ಅಂದಿ ಅಲ್ಲಲ್ಲ ನಮ್ಮದು ಮಂಗಳೂರು ಕೊರ್ಲೆ ಅಮ್ಮೇರ್ನ ಮಿತ್ತು ಕಂಪ್ಲೇಂಟ್ ಓ ಸೀತೆ ಯಾನು ಒರಿಯೇನಾ ದಾದ ಉಂಡು ಶೋಭಾ ಗೊತ್ತಿಜೆ ಅಕ್ಲು ತೀರ್ಮಾನ ಮನ್ಪಡ ದಾದ ಪಂಡದು ಇದು ಆರೇ ಕನ್ಫ್ಯೂಸ್ ಆಗ್ತದೆ ಅದು ಬೇಕು ಕನ್ಫ್ಯೂಸ್ ಆಗ್ತದೆ ಏರೇನು ತುದ್ದು ಏರು ಕನ್ಫ್ಯೂಸ್ ಆಗ್ತದೆ ಅಂತ ಗೊತ್ತಾವುದಿಜ್ಜಿ ಎಲ್ಲಪ್ಪ ಹಾಲಿಡೇ ಕಾಂಡೆ ಪೋದು ಬಯ್ಯ ಬರ್ತೀನಿ ತೂಕ ನಮ್ಮ ತೂಕ ಚುಲ್ಲೈ ಬಿಡು ತೂಕ ದಾದ ಹಾಪುಂಡು ಬಕ್ಕ ತೂಕ ಎಲ್ಲಪ್ಪ ఒక దాద మారే యాన్ వాళ్ళ ఐదు గులాబ్ పోపుజి ఒక్కడే పనిపడి ఓకే సూపర్ ಥ್ಯಾಂಕ್ ಯು ಅಭಿ ಆಯ್ ತೂತುಜಿ ಬರೋದಿಲ್ಲ ಆಯ್ ಪೋತುಜಿ ಬರೋದಿಲ್ಲ ಆಯ್ ಒಯ್ಕಲ ಪೋತುಜಿ ಯಾನು ವಾಲ ಈಗ ಎನ್ನಲೆ ಹೇಳ್ಬೋದು ಏನು ಡೆಗ್ಲೆದಾಲ ಬ್ಯಾಡ್ಬಾರ್ದು ಜೈ ಇರ್ನ ಪಿರವಡು ಏದು ಪಾಡಾಯ್ತು ಇರ್ನ ಕೆಬಿ ಅಂಚನ ಕೆಬಿ ಪುರನೆ ಬರ್ಚಿ ಇಂದೇನು ಕೋರ್ಟ್ಗೂ ಪಾಡ್ನ ಎಡ್ಡೆ ಕೇಸ್ ಮಲ್ಲ ಪುಂಡನ అయిన ఐదు మనిపి సావు ఉప్పడు సోబా ఉంತು ತೂಕ ತಿಕ್ಕಿನೇನು ಬತ್ತಿನಾಗ ಐದು ಮಂತರ ಹಾಕುಜಿ ಒಂಚೂರು ಉಂಟು ತಾಳ್ಮೆಗೆ ಇತ್ತಲ್ಲ ಉಂಟೆ ಜಸ್ಟ್ ವೆಯ್ಟ್ ಊರೆಗ್ಲ ಐದು ಕಾರಣ ಏತೇ ಜನ ಐದು ಬಂದಿಲ್ಲಮ್ಮ ಒಂಚೂರು ತೂಕ ದಾದ ಮಾತ್ರ ಬರ್ಕೊಂಡು ತೂಕ ಅವು ಅಂದ ಅತ್ತ ಅಂದ ಆರ್ಪ ನೋಡು ಅರೆ ಕನ್ಫ್ಯೂಸ್ ಆಗ್ತದ ಯಾಕೆ ಮೇನ ಅಂದ ಅತ್ತ ಪಡ್ಡದು ಹಂಚ ಅದು ಮೇಕಮ್ ದಾದ రెండు ಜನಕ್ಕಾಗಲಿದ್ದು ಅವೇನು ಸರಿ ಮನ್ಪಡಕ್ಲು ఆయనే అంద అత్త పండు ఒక్క గడి లైవ్ కొన్నాక అవన్నీ పంపారు అదా అయితే మూలే ముగ్గాడు ఇనియ ముగ్గాడు పూర దాద విషయ పండుగ సోపక్క చూరు సబురు ಗೊತ್ತಲ್ಲೇ ತೂಲೆಕ್ಕ ఆయన ವರ್ಡ್ಸ್ ತೂಲೆ ಕನ್ಫರ್ಮ್ ಇಂಬಿನಿ ಅವು ಅಣ್ಣ ಓ ಚಾನಲ್ పోతే పల్లెಗೆ ಆ ಚಾನಲ್ పోతే ಪಾತಿರ್ದೆ ಎಲ್ಲಪ್ಪ ಸರಿ ಅಂಬಡೆ ಕಿಟ್ಟ ನಿಕುಲು ಇಂಚೆನೆ ಮದ್ದು ಯಾನ್ ಪೋಪೆ ಅಂಬಡೆ ಬುಡಿಯಾರ ಪಂಪೇನು ಸರ್ಕಲ್ ಅಂಬಡೆ ಬುಡರುಂಡು ಬಡಾಪನಕ್ಲೆಗ್ ಬಲೆ ಒಂಚಿಕ್ 10 ರೂಪಾಯಿ ಸೋಪ ಸೀಸ್ ಬಾರ ಸೀಸಿಗೆ 30 ರೂಪಾಯಿ ಕೊರ್ವೆ 30 ರೂಪಾಯಿ ಯಾನ ಉರ್ದುಗಂತ ಮೂಲೆ ಕಡೆದ ಅಂಬಡೆ ಬಂದು ಜನ ನಿನ್ನ ತಿಗನ ನಿನ್ನ ಅಂಬಡೆ ಬಂದು ಪೋಯಾಡಿ ಅಲ್ಲ ಕಿಶೋರ್ ನೀ ಅಂಬಡೆ ಬೋಡ ಅಂದೆ ತೊಂಡು ಯಾನ್ ಬರೋಡಕ್ಕ ಓಡೆಗೆ
ಅಂಬಡ ತಿಂಟ್ರಿಗ ಅಲ್ಲೂ ಮಾರನೆ ಸೊಬಕ ನೆರ್ಪುರಿ ಹೆಂಗೆ ಅಂದು ಅಲ್ಲಂಡೆ ಚೋರು ಎಲ್ಲರೂ ಬಿಟ್ಟರು ನೋ ಅಂಬಡಿ ಮತ್ತೆ ಬನ್ನಿ ಆಯ್ತಾ ಆಯಕ್ಕ ಹರೀಶ ಎಂಕ್ಲಿಗೆ ಏಡಲ್ಲ ಪಗೆ ಇಜ್ಜಿ ಆಂಡ ಇಂಚಿನ ಉತ್ತೇರ್ ಜನದ ಪೂರಾ ಜಾಗ್ರತೆ ಬಂದು ತೂಕ ಬಿ ಪಣ್ಣೆಲ್ಲ ಯಾನು ಒಂಚೂರು ಅಬ್ಸರ್ವ್ ಮನ್ಪೆ ಟೆನ್ಷನ್ ಮನ್ಪೊಚ್ಚಿ ಯಕ್ಷಿತಿಲ್ಲ ಅಬ್ಸರ್ವ್ ಮನ್ಪೆ ನಿಕ್ಲೆಲ್ಲ ಏನು ಅಬ್ಸರ್ವ್ ಮನ್ಪೆ ತೂಕ ಇಂಥ ನಿಕ್ಲೆಲ್ಲ ಇಂಕ ಬ್ಯಾಡ್ ಕಮೆಂಟ್ ಬೈಜಿ ಯಕ್ಷಿತಿರ್ಲ ಇಂಕ ಬ್ಯಾಡ್ ಕಮೆಂಟ್ ಪಿದೈ ಪೂದಾದ ಕಮೆಂಟ್ ಮಂದೆ ಪಂದೆ ಅಂತ ತೂತಜಿ ನೆಟ್ ಬೈಜಿ ಮಾತ್ರ ಅಂಡ್ ಐಟಿ ಏರೋದಾದ ಮೇನ ಪುದರ್ ಪಾರ್ದು ಪೋತೇರ ಅದು ಮೇನ ಇತ್ತೆ ಈರು ಪನ್ಬರತ್ತ ಅಲ್ಲಿ ಎಂಕಲ್ಲ ಶೋಭನ ಫೋಟೋ ನೆಟ್ ಡೀಪ್ ಫೋಟೋ ತೆತ್ತದು ಶೋಭನ ಪುದರ್ ಪಾಡ್ದು ಎನ್ನೆಡೆ ಕಮೆಂಟ್ ಬರ್ತದೆ ಪೆದಂ ಪಾತಿರ್ದು ಐಟ್ ಪಂಪುಂದದ ಗೊತ್ತದೆ ಯಾನೆ ಶೋಭ ಯಾನೆ ಇರ್ನ ವಿಷಯ ಪಾತಿರು ದಾದವಳು ಬಕ್ಕದನಗ ಶೋಭ ಬರೋದಿಲ್ಲ ಅಲ್ಲ ಬಕ್ಕ ಬಂದಾಗ ಶೋಭ ಬರೋದಿಲ್ಲ ಅಲ್ಲ ಯಾನ್ ಕೇಂಡೆ ಇಲ್ಲ ಆಯ್ತು ಶೋಭ ಅನ್ಪಲ್ಲಿ ಯಾನ್ ಬೈದಿನ ಹೆಚ್ಚಕ ಯಾನ್ ಇತ್ತೆ ಬರ್ಪಿ ನಾವು ಏರದಾದನ ಪಂಡದು ಅಪ್ಪ ಯಾನ್ ದಾದಂದು ನಂಬಡು ಬಲ್ನೆಗೆ ವಿಷಯ ಈತೆ ಅವು ದಾದಂದು ಕನ್ಫರ್ಮ್ ಮನ್ಪಗ ಸುರುಟು ಆಯ್ನಾಯ್ತು ಗೊಚ್ಚಿ ಉಂಟು ದೀಪಕನ್ನ ಹಾಯ್ ರಮೇಶ್ ಅಗ್ರಿಸಿ ಹಾಯ್ ಏರ್ನದೇ ಶೋಭ ಬಂದ್ಬಿಡ್ಗೆ ಇನ್ನ ಇಲ್ಲಾಗ ಸಾಮಾನು ಕೊಟ್ಟಿನ ಇಜ್ಜೆ ಆಯ್ನ ಬಚ್ಚನ್ಕಾಯಿ ಕುಕ್ಕು ಮಾತ ಪೋಂಡಿಯ ಬೊಲ್ಲಾಡು ಲಡೈ ಇತ್ತಿಂದ ಪೊಡಿಗೆ ಹಾಪಡು ಉಂತಲೆ ಪೆಟ್ಟುಂಡು ಏಯ್ ಶೋಭಾ ಅಕ್ಕ ಏನು ಕುತ್ತೇರಿ ಮೀನು ಬುಡೇದಿನ ಉಳಿತಾರೆ ಕೈದೇನ ಬ್ಯಾವಿಸಿ ಪಾತೆರ್ಲಿ ಯಾರು ಮಾತು ಓದುಜಿ ಆಕ್ಷಿತು ಅವು ಬರ್ಚಿ ಆರು ಆಕಳು ಪಾತೆರ್ನಿ ಬೇತೆ ಈ ಪಾತೆರ್ನು ಬೇತೆ ಆಂಡ ಅವು ಸಮ ಈ ಕುತ್ತೇಲಿ ಬಂದ ಆರಂಚ ಬಣ್ಣಗಿ ಬಂಡ ಅವು ಬರ್ಚಿ ಆಂಡ ತೂಕದಾದ ವಿಷಯ ಅಂದು ಟೀಚರ್ ನಮಸ್ತೆ ಹಾಯ್ ದಿಯಾ ಬೈಟಿಂಗ್ ನೆತ್ತಿ ಹಾಯ್ ಏರ್ ನೆತ್ತಿ ದಿಯಾಗು ವಿಷಯ ಶುಭ ದಾಯ ಪನ್ನಿಗೆ ಯಾನ್ ಕೋಡೆಲ್ಲ ಹಾಕ್ಲಿಕ್ಕೆ ಅವೇನೆ ಪನ್ನಿನಿ ಆಯ್ನೇನು ದೆಪ್ಪೊಡ್ಚಿ ನನ ಆನಾಗ ಪಾತೆರ್ಗ ಏಪ ಒಲ್ಪ ಲೈವ್ಡ್ ಆತೀನಿ ಮೂಲ ದೆಪ್ಪೊಡ್ಚಿ ನಮ್ಮ ಲೈವ್ಡ್ ಅಂಚ ಆತಿ ಜಾತ ನಮ್ಮ ಲೈವ್ಡ್ ಐಡು ನೆತ್ತಿನಕ್ಲಿಗೆ ಇಂಕ ನೆತ್ತಿನಕ್ಲು ಜನವಲ್ಲ ಸಾರಿ ನೆರ್ತ ಇಂಕಲು ಅಕ್ಲಿಗೆ ಐಡು ಮಂದಿ ದಕ್ಕದ್ಲ ಆತಲು ದಿಯಾ ಮೈಂಡ್ ಯುವರ್ ಲ್ಯಾಂಗ್ವೇಜ್ ನಿನ್ನೆಲ್ಲ ತಪ್ಪು ಉಂಡು ಅಂದು ಯಾರು ಒಂಜಿ ಬಂದ್ಕೊಂಡು ಎಂಕುಳು ಯಕ್ಷಿತಿಗೆ ಅಂಚ ಪತ್ತದ್ದು ಪಾತೆರ್ನಾಗ ಬಾಕಿ ತಪ್ಪು ನಡುಕುದಾಯ ಪಾತೆರಡು ಅನ್ನ ಶೋಭಲ ಪಾತೆರಂದಿಲ್ಲ ತಾ ದಿಯಲ್ಲ ಬತ್ತದು ಮಲ್ಲ ಮಲ್ಲ ಪಾತೆರ್ ನಿತ್ತನು ಮರಾಣಿ ಒಂದು ಜೋಗ್ಲೆಗೆ ರೆಸ್ಪೆಕ್ಟ್ ಕೊರ್ಲೆ ಸುರು ಕಲ್ಪುಲೆ ಬ್ರದರ್ ಅವಿಂದ ಹೇಗೆ ಅದೆಪ್ಪ ಅಕ್ಕಿನಿ ಅಲ್ಲಿ ರಿಲೀಸ್ ಮಂತಾಗ ಅವು ಏರ ಬೇತೆ ಪಾತೇನಿ ಪೊನ್ನು ಜೋಗ್ಲಿಕ್ಕೆ ರೆಸ್ಪೆಕ್ಟ್ ಕೊರ್ಲೆ ಕಲ್ಪುಲೆ ಮಾಡಿದ್ದು ಸೋಬಾ ನಿಕ್ಕೆಲ್ಲ ನಾನೆಲ್ಲ ಮುಗಿದಿಜ್ಜ ಇಂಚ ಲಡೈ ಮಂತನೆ ಎನ್ನ ಜನನೇ ಬರ್ತಿರ್ತಿಲ್ಲ ಲಡೈಡೇ ಪೋಂಡು ಮಾತ ಸೈಡ್ ಆಯ್ಂಡ್ ಪೋಯಿನ ಪೋಂಡು ಬುಡ್ಲೆ ರವ ಪಾತಿರ್ಗ ಸೊಬಕ ಆ್ಯಂಡ್ ದಿಯಾ ಫೈಟ್ ಕಮಾನ್ పొన్ను జోకులు బత్తదు ఆనులేకు పాతిరలియా తప్పు ಆನ ಜೋಕುಲು ಪೊನ್ನುಲೇನೇರದಲ್ಲಿ ಪೊನ್ನು ಜೋಕುಲು ಆನುಲೇನೇರದು ಅಲ್ಪ ಮ್ಯಾಟ್ರ್ ಏರೆ ಗುಪ್ಪುನ ಅಕ್ಲು ಪಾತಿರಡು ನನ್ನೂರಿ ಮೂಜಿನ ತಾಯಿ ಬತ್ತ ನೆಟ್ಟು ನಡುಕು ಪಾತಿರ ಬಲ್ಲಿ ಅದು ಹಾಕ್ಸಿದ್ದು ಇದೆ ನಿಕ್ಕಲ ಮುರಣಿ ಏರೆಗ ನಿಕ್ಕಲ ಒಂದು ಬೇತಗ್ಲ ಚೆನ್ನಾಗ ಬೇತ ಮುಜಿನ ತಾಯಿ ಬರ ಪಾತಿರ ನಗತ್ತೆ ನಿಂತಿಜಿ ನೇಕು ಅಣ್ಣ
ಕಾಂಡ ಮನೆ ದೋಸೆ ಬಂದಾಯ್ತು ಕಂಡ ರಾತ್ರಿ ಡಾಕ್ಟರ್ ಅಣ್ಣ ಭೂತವಿಲ್ಲ ಪಿಜಾಜಿಲ್ಲ ಕೋಡೆಲ್ಲ ಒಂದೇ ಮ್ಯಾಟರ್ ಅవి ಕೋಡದ ಮ್ಯಾಟ್ರ್ ಬರ್ಚಿ ಇನ್ನಿತಲ ಮ್ಯಾಟ್ರ್ ಬರ್ಚಿ ಶುರು ಅನ್ನ ಇಡೀಗೆ ಮುಗಿಂಡು ಬೇತೆ ಬೇತಲ್ಲಿ ಆಯ ಮಲ್ಲ ಸೈಕು ಪಾತೇರು ಚಕ್ಕ ಒನ ಸಂಡೆ ದಾಯ ಬಾತಿ ಸ್ಪೆಷಲ್ ಮಲ್ದರು ಓಕೆ ಯಾನ್ ಥರ್ಡ್ ಪರ್ಸನ್ ಅತ ಸರಿ ನಾನು ಇನ್ನ ಲೈವ್ ಬರ್ಪುಜಿ ಬಾಯ್ಗೆ ಯಾವರ ನಿಕುಲ್ ಯಾನ್ ಪನ್ಪನೆ ಬೇತೆ ನಿಖಿಲವಿನ ಅರ್ಥ ಮಂತನೇ ಬೇತೆ ಹಿಂಗೆ ದಾಲ್ ಮಂತಾರೆ ಅಪ್ಪಜಿ ಸತ್ಯ ನಿಖಿಲ ಅರ್ಥ ಮಂತನೇ ಬೇತೆ ಈ ದಿಯಲ್ಲ ಅಂಜೇನೆ ಯಾಪ ಬರ್ತೀನಿ ಯಾಪ ಬರ್ತೀನಿ ದಿಪ್ಪುನು ತಪ್ಪತ್ತೆ ನಮ್ಮ ಪಾತ್ರೆನ ಇನಿತ ಮ್ಯಾಟ್ರ್ ಪಾತ್ರೆ ಮಾರ್ರೆ ಈಗಲಿಗೆ ಎಲ್ಲದ ಕೋಡದ ಬುರ್ಚಿ ಇನಿದಾದು ಲವ್ ಪಾತ್ರೆ ಎಲ್ಲದಕ್ಕ ದೇವರಲ್ಲಿ ಎಲ್ಲ ಬದುಕುದವ್ರನ್ನೆಲ್ಲ ಪಾತಿರಲ್ಲ ಇವು ಕೋಡದ ಇನಿ ಬುರ್ಚಿ ನಮಕ್ ಆಯ್ನ ಆದು ಪೋಡು ಅವು ಎಂಚಿನ ಆಂಡಲ ಯಾನ್ ತೂಪೆತ ಎಂಕ್ ಮುಲ್ ಮೆಸೇಜ್ ಬರೋಡತ್ತ ಬ್ಯಾಡ್ ಕಮೆಂಟ್ ಬಂಡಲ್ಲ ಒಂದು ವಿಕೆಟ್ ಬತನ ಇರವೇನೆ ದಿನಲ ಗೊತ್ತಿರ್ತದೆ ಅಂದು ಮಾರೆ ಸದ್ಯ ಬೇಜಾರ ಯಾರು ನಾನು ಮೆಸೇಜ್ ಬರ್ತೇನೆ ಓದಿಸಿ ಬುಡ್ದು ಬಿಡ್ಪೆ ಈಗ ಯಾನು ಓದಿಸಿ ಕಾಕಲು ಓದುವರೆ ಆಗ್ಲೇ ಬಿಡ್ತೇನೆ ಯಾನು ಓದಿಸಿ ಅವು ಲೈವ್ ಬರ್ಬೇಕು ನಮ್ಮ ದಿನದ ಪಾತ್ರೆ ಉಪ್ಪೋಡು ಕೋಡೆ ಮುರಿಯಿಂದ ಪಾತ್ರೆ ಇಜ್ಜಿ तुम एक सोकुड लाइव बोर्ड पोदित्तुंದು ಕಾಮಿಡಿ ಪಾತೆರ ತೆಲಿಕೆ ಮಸ್ತ್ ಎಡ್ಡ ಹೋಗಿತ್ತು ನಾನು ಚೈಕೋಸ್ಕರ ಆ ತೆಲಿಕೆಗೆ ಅವಡು ಪಾತೆರಿಗೆ ಅವಳು ಜನಗಳು ಬರ್ತದೆ ಸಪೋರ್ಟ್ ಮಾಡ್ಕೊಂಡು ವಿಷಯ ಏನಿಲ್ಲ ಬಿತ್ತು ಜಕ ಎಲ್ಲ ಓಕೆ ಅವಿ ಯಾರು ನೀರಿನ ಪಾತ್ರೆಲ್ಲ ಒಪ್ಪೆ ಯಕ್ಷಿತನ ಪಾತ್ರೆಲ್ಲ ಒಪ್ಪೆ ಅಂಡ್ ಎಂಕ್ ಇದ ಮುಟ್ಟ ಒಂಜೆ ಅದು ಯಕ್ಷಿತರದ ಎಂಕ್ ಬ್ಯಾಡ್ ಕಮೆಂಟ್ಸ್ ಬೈಜಿ ಓಕೆ ಆಯ್ತು ಇದೈದಾದ ಮಂತದ ಬಂದು ಯಾನ್ ತೂತು ಜಾಬಿ ಹೆಂಗೆ ಗೊತ್ತಲ್ಲ ಯಾನ್ ಗೊತ್ತು ಮಂತದ ಹೆಂಗೆ ತೆರೆಯೊಂದು ದಾಲಲ್ಲ ಇಜ್ಜಿ ಗೊತ್ತಲ್ಲ ಯಾನ ಯಕ್ಷಿಗಳ ಪಂಪಿನಿ ಐತೆ ಆಯ್ತು ಇದೇ ಬೋಪೆನ ಇಜ್ಜದ್ ಗೊತ್ತು ಜನ ಪೊನ್ನುಲೇಗ ಆಯ್ಲ ಮರೆದು ಗೋಡ ಈರು ಬರ್ತದ ಆಯ್ ಅಂಚ ಮಂತ ಪನ್ನಾಗ ಅವಳ ಹೆಂಗೆ ದಾದ ಅಂತ ಯಾನ್ ಇದೇ ಹೊರ ಬಂಡೈತೆ ಹೆಂಗೆ ಇರ್ನ ಗೊತ್ತಜಿ ಇದೇಗೆ ಎನ್ನ ಗೊತ್ತು ಜನ ನೀರು ಖಾಲಿ ಲೈವ್ಡ್ ಫೇಸ್ ಉದುಪೊಡಿ ನಿಕ್ಲೆಲ್ಲ ಅಂಚೆನೆ ಯಾನು ತೂವರ ಆಪುಜಿ ಗೊತ್ತಲ್ಲದೆ ಲೈವ್ಡೆ ಪಾತಿರೋಡದೆ ಯಾನು ಪ್ರಕಾಶನ್ನ ವನಿತಕ್ಕನು ಅನ್ನ ಸೋಬಕ್ಕಬರ ದುಂಬು ಎಡ್ಡೆ ಇತ್ತು ಲೈವ್ ಅವು ಕಮೆಂಟ್ಸ್ ಮಲ್ಪುನಿ ಆಯತ್ ಹಾಲ್ ಸೋಬಕ್ಕ ಬಾಯ್ ಹೋಗುನಿಯಾ ಊಟ ಆಯ್ತಾ ಮೇಡಮ್ ಆಯ್ತು ರೀ ನಮ್ದು ಊಟ ಅಂದು ಆ್ಯಕ್ಚುಲಿ ದೀಪು ಪಣ್ಣಿನ ಕರೆಕ್ಟ್ ಆಕಳು ಮಾತಪ್ಪನಾಗ ಪ್ರಕಾಶ ಎಂಗಲ ಬೇತಿ ನಿರ್ತೇನೆ ಅಭಿನಿಕ್ ದಾದ ಉಂಟೆ ಸೂಪರ್ ಲೈವ್ಗೆ ಬೈದಲ್ಲ ಭಾರತಕ್ಕ ಬಾಯ್ ಹೋಗಿನ ಸತೀಶ್ ಶಶಿ ಹಾಯ್ ಎಲ್ಲಿದು ಹೋಗ್ಯಾಳ ಸೋಬಕ್ಕ ದಿಯಾ ಬೊಕ್ಕ ಭಾರತಿ ಅಕ್ಕದು ಫೈಟ್ ಆದ ದಿಯಾ ಗುಡ್ ಬೈ ಬಂದು ಪೋಯಾಳು ನನ್ನ ಬರ್ಪುಜಲಿಗೆ ನನ್ನ ಇಂಕ್ ಕೊನ್ನಿಜ್ಜಿ ಇಕ್ಕೆಲ್ಲ ಅಂಚಿನ ಮಾಮಿ ಆಂಟಿ ನಕಲು ಪುರಾ ಇಕ್ಕಲು ವರ ದೀಪು ಈರು ಲೈವ್ ಮಲ್ತೊಂದು
ಇಪ್ಪುನಗ ಇರುವುದು ದಾದ ಮಾತ ಪಾತೇವೆ ಬುಕ್ಕ ಶೋಭನ್ಲ ಎಡ್ಡೆ ಪೀಸ್ ಪಂದು ಬೇತಲ್ಲ ಇವುಡು ಪನ್ಪೆ ಈ ರಥಗಾನೆ ಅವು ತುಯ್ಯರ ನಿಜವಲ್ಲ ಯಕ್ಷಿತಾವು ಅವು ಬೇತಲ್ಲ ಇವುಡು ಎಂಕಲ್ನ ಪುದರ್ ಬರ್ಪುಂಡಾಯಿಟ್ಟು ಅವು ತೂಕ ಯಾನ್ ನಾರ್ದು ಬತ್ತವೆ ಅರ್ವಿ ಯಾನ್ ಅವು ನಾರ್ದು ಬತ್ತವೆ ತೂಕ ಅಕ್ಕ ಮುಲ್ಪ ಪೊನ್ಲೆಗ್ ದಾಲ ಬಂಡ ಮಾತ ಲಕ್ಕೊನ್ವೇರು ಆಮೇಲೆ ಪಂಡ ಏಲ ಡೈ ಬರ್ಪುಜಿ ಯಕ್ಷಿತ್ ದುಂಬುರ್ದೆ ಈ ಲೈವ್ಗೆ ಬರ್ಪಿನಾಯಿ ಈ ಅಭಿ ಏಗ ಅವು ಹುಟ್ಟಿ ಕಣ್ಣಿನಕ್ಕ ಅವನು ಬಟ್ಲಿ ಒಂದು ಶೋಭಾ ಯಾನಿಕ್ ದಾದ ಪಂಡ ಯಾನೆ ಕೊಡಾರ ಯಾನಿಂದ ಬೇರೆ ಸಪ್ರೇಟ್ ಪಾತ್ರೆ ಪಂಡತ ಚೂರು ತಾಳ್ಮೆಗಿತ್ತು ನಾತೆ ಓಲ ಪನ್ಪೇರತ ಹೆಂಚಿನ ಹೋಗುತ್ತುಂಡಲ್ಲ ಅವೇನು ನಮ್ಮ ತುಯಿನೇನವರ ಕುಡಸತ್ತಿ ಇನ್ನೂ ಅನ್ಕೊಡ್ತು ಅದ ಹೆಂಚಿನ ಪನ್ಪೇರು ಮಾರಿದ ಬಾಯಿನ ಬರ್ಪ ಜೈಕು ದೀಪಕಣ್ಣ ದಾಯ ಪಾತಿರ್ಜರು ಸರಿ ಪಂಡ ದೀಪು ಗೊತ್ತು ಅಭಿ ಐಡಿ ದಕ್ಕಲಿ ಗೊತ್ತದು ದಾಯಿ ಪಡ್ ತೂಕತಾ ಶೋಭಾ ಸಡನ್ ಏನು ಮಾಡ್ತಾರೆ ಪೋಡ್ಚಿ ಶೋಭಕ್ಕ ಏನಿಲ್ಲ ಸಪೋರ್ಟ್ ಆದ ಪಾತಿರಚ್ಚಿ ನಮಗೆ ಗೊತ್ತಿಜ್ಜಿ ಏನಲ್ಲ ಅವೇನು ಯಾನ್ಲ ನೀಕ್ರದ್ದು ಗೊತ್ತಿಜ್ಜಿ ಜಸ್ಟ್ ಲೈವ್ದಾಗ ಗುರ್ತಾದೆ ಕರೆಕ್ಟ್ ದೀಪು ನಮ್ಮ ಲೈವ್ದು ಗೊತ್ತ ಏರು ದಾದ ಪಂಡದ ನಮಗೆ ಗೊತ್ತಿಜ್ಜಿ ಏನ ಲೈವ್ದು ದಾಪಜಾತ ಹಿರಿಯ ಯಕ್ಷಿತ ನಂಬಿಕೆ ಇಜ್ಜಿದ ಆಯ್ನ ಐಡ್ ಮಲ್ಪೋಕೆ ಆಯವಾ ಲೈವ್ಗಳ ಪೋಪುಜೆ ಯಾನ್ ಏರಿನ ಐಡು ಮನ್ಪುಜಿ ಶೋಭ ಯಾನ್ ದಾದ ಪನ್ನೆ ನಿಂಡ ಎಂಕು ತೂವೋಡು ಆತೆ ಶೋಭ ಕೈಯಾಲ ಕೋಪ ಶೋಭ ನಮ್ಮ ಒರಿಯನ್ನು ತೂದು ಓವಿನ ಪಾತ್ರೆ ತೂದು ಜರ್ಜ್ ಬಂಬರ ಆಪುಜಿ ಅವೇನು ತೆರಿಯೋನ್ಗ ಅವೇನು ಈಲ ಟ್ರೈ ಮನ್ಪು ಯಾಲ ಟ್ರೈ ಮನ್ಪು ಇದು ಎಂಕ್ಲೆಗ್ ಗೊತ್ತುಂಡ ಎಂಚ ಗೊತ್ತು ಆಯ್ಲ ದಿಕ್ಕು ಲೈವ್ ಬರ್ತದೆ ಎಡ್ಡೆ ಪಾತಿರ್ದ ಗೊತ್ತು ಶೋಭ ನಮ್ಮ ದುಂಬುರ್ದಿಂಚಿನ ಪರಿಚಯ ಅಲ್ಲತ ದೀಪಲ ಬತ್ತಿನ ಮುರಾಣಿ ಅದ ಶಶಿ ಬ್ರೋಂತಲೆ ಅದ ಶೋಭ ಅಂಚೆನೆ ಎಂಕ್ಲೆಗ್ ಈ ಯಕ್ಷಿತ್ಲ ಅಂಚೆನೆ ಯಾನ್ ಮೋನೆ ತೂದಲ ಎನ್ನು ತೂದಿನತ್ತು ಅದಂಡ ನಮ್ಮ ತೂಪುಂದದ ನಿಕ್ಕುಲು ಮೂಜಿ ಜನ ಇಪ್ಪುಲೆ ಇದಕ್ಕೆ ಫಸ್ಟ್ ಅಲ್ಲಿ ಮುಲ್ಪ ಬರ್ಪುಜಿ ತೂಕ ಉಂಟು ಒಂತ ಎಂಕ್ ದೀಪದಾದ ಬಂಡೆ ನಮ್ಮ ತಿಕ್ಕಿನಕ್ಲೆ ಬರ್ತಿನ ಕೈಡು ಮತ್ತೆ ಒಪ್ಕೊಂಡ ಎಂಕ್ಲೆ ಕ್ಲಿಯರೆನ್ಸ್ ಓಡಿತೀನಿ ಆಯ್ತು ದಾದ ವಿಷಯ ಒಲ್ಪತ್ತು ಬರ್ತಿರವೆ ಒಂದು ಸ್ಟಾರ್ಟ್ ಆಯ್ತೀನಿ ಹಿಂಗ ಓಡಿತೀನಿ ನಾನು ದೀಪದ ಬಂದಿನ ಅದೇ ಕಿರಿಕಿರಿ ಅಂದಿ ದಿನೋಲ ಒಂದೇನ ಯಾನ್ ಈತೆ ಮಮ್ಮಿ ಜೋಬ ಯಾನ್ ಈ ಅಂಚಿನ ಮೆಸೇಜ್ ಓದು ನನಗೆ ಬರ್ಚು ಓಕೆ ಎಲ್ಲ ಎಂಕ್ಲೆದುವೆ ಪನ್ಪೇರು ಎಲ್ಲದುವೆ ಮರ್ಯಾದೆ ದಾಲ ಆತಿಜಿ ರವೀಂದ್ರ ಯಾನ್ ಪನ್ನ ನಿಕುಲು ನಂಬುಜರ್ ಯಾನ್ ಸತ್ಯ ಪನ್ನಿ ನಿಕುಲು ನಂಬುಜರ್ ದುವಿ ಲೈವ್ದ ಬಗ್ಗೆ ಒಂಜಿ ಬೇತೆ ಲೈವ್ಡು ಪಂತಿ ಕುಡ್ಲ ಬಿರುವಸ್ತ ಆಂಟಿ ಸೂಪರ್ ಉಂಡು ఒక ಶೋಭಾ ವನಿತಾಕುಲು ಎಡ್ಡೆ ಪೀಸುಲು ಬಂದು ಓವು ಲೈವ್ ಪಲ್ಲೆ ಆ ಲೈವ್ದ ಕುದರ್ ಪಲ್ಲೆ ಅಭಿಯಾರ್ ಯಾನ್ ಅವೇನು ತೂಪಾಯನ ಐಟಿ ಮೆಸೇಜ್ಲು ಒಪ್ಪುಡತೆ ನಮಕ ಅಕಲ ಮೆಸೇಜ್ ನಮಗೆ ತೀರ ಹಾಕ್ಬಿಟ್ಟು ಬರೀತೀನ ಅಕಲ ಲೈವ್ ಇಟ್ಕೊಂಡು ಹೆಂಗ ಒಂಜಿ ಆ ಲೈವ್ದ ಕುದರ್ ಪಲ್ಲೆ ಹೆಂಗೆ ಆ ಓವು ಚಾನಲ್ ಪಲ್ಲೆ ನಾನು ಖಂಡಿತ ಅವೇನು ತೂಪಾಯನ ಯಾನ್ ತೂಪ ಈ ರೈಟ್ ಟೆನ್ಷನ್ ಮಾಡ್ಕೊಡ್ತಿ ಅವೇನು ಯಾನ್ ತೂಪ ಹೆಂಗೆ ಲೈವ್ದ ಕುದರ್ ಒಂಜಿ ಹೆಂಗೆ ಪಾಡ್ಲೆ ಯಾನ್ ಅವೇನು ತೂಪ ಆ ಲೈವ್ ಒಂದು ಪಲ್ಲೆ ಯಾನ್ ತೂಪ ಐಟು ಎಂಗ್ಲಿ ಮೆಸೇಜ್ ಅವೇ ಡೆಕ್ ಪೋಪ ಯಾನೇ ಮಲ್ಲ ಕಿರಿಕಿರಿ ಪಂದು ಎಣ್ಣೆದಿತ್ತೆ ಲೈವ್ಡ್ ಬಟ್ ಇತ್ತೆ ಗೊತ್ತಾಂಡು ಎನ್ನರ್ದು ಮಲ್ಲ ಕಿರಿಕಿರಿ ನಿಕುಲು ಉಲ್ಲಾರು ಬಂದು ಸಾರಿ ನನ್ನ ಕಿರಿಕಿರಿ ಮಲ್ಪುಜಿ ಯಾರು ಕುಸಲ್ ಮಂತ್ರ ಕಿರಿಕಿರಿ ಮಲ್ಪಿನಿ ನಿಕ್ಲಿಗೆ ಸಾರಿ ಅವು ಮೆಸೇಜ್ ಮಲ್ಪುನಿ ಆನು ಅಷ್ಟು ಅಲ್ಲಿ ಉಂಟು ಶೋಭಾ ಗೊತ್ತು ನೆಂಗು ಈ ಕೋಲ ಮಾರಾಯ ಕರ್ಮ
ಆಯ್ತು ತುಳು ಬರ್ಬಿಟ್ಟಿತ್ತು ಇಂಗ್ಲೀಷ್ ಮಾತಿರುತ್ತೆ ಇತ್ತೇಟ ಸಚಿತ್ ನಾಯರು ತುಳು ಮಾರ್ರೆ ಅಂದು ತುಳು ಇತ್ತು ತುಳಗೆ ಎಡ್ಡೆ ತುಳು ಪಾತಿರ್ನು ಕಿರಿಕಿರಿ ಬರೋದು ಪೋಲೆ ರಡ್ಡುಮ್ನಿ ಬೊಚ್ಚಿ ಮಾರ ನಮ್ಮ ಇನ್ನು ಕಾಮೆಂಟ್ ಪಾತಿರ್ಗ ಎಂಕ ಅಭಿ ಅರ್ವಿ ಆ ಪಂತಿನ ಚಾನಲ್ದ ಪುದರ್ ಪಲ್ಲೆ ಎಂಕ್ ಆಯ್ತು ಒಂಜಿ ನಟ್ಟೆ ಬರೇಲಿ ಆ ಚಾನಲ್ ಯಾನ್ ದಿನಾಲ ಪೋಪಾಯ ಚಾನಲ್ ಪೋಪಾಯನು ಅಲ್ಪ ಚಾನಲ್ದ ಏರು ಓನರ್ ಅಕ್ಲೆ ಏನ್ ಪಾತಿರ್ವೇನು ನಿಜನಾ ಯಾನ್ ತೆರಿಯೋನು ಮಾಲುಂಡಿಗೆನಾ ಅಂಚಾಂಡ ಸತೀಶ್ ನಾಯರ್ ಅವೇ ಐಡಿ ಮಿತ್ತಲ ಆದಿತ್ತು ವನಿತಾ ಐಸ್ ಸೋಡ ಕನ್ನಲೆ ಚಾನಲ್ ಪುದರ್ ಪಂದ್ ಅವೇ ಚಾನಲ್ ಪುದರ್ ಪನ್ನಡು ಚಾನಲ್ ಪುದರ್ ಪಂಡ ಶೋಭಾ ತುಪ್ಪಲು ಆಡೆ ಅವೇ ಚಾನಲ್ ಪೋದು ಅಲ್ಪ ಕೇನ್ವಲ್ ನಿಜವಾಗ್ಲ ಐಟ್ ಮೀನಿ ಅಂದು ಬಂದ ಸತ್ಯ ಬಂದ್ಬೇನ ಯಾನ್ ಇದೇ ನಂಬೇನ ಅಪ್ಪಗಲ್ಪ ಯಕ್ಷಿತ್ ಅದಂತ ಎಂಗ್ಲೇ ಗೊತ್ತಾಗ್ಬಿಡತ್ತ ಯಾವತ್ತ ಪ್ರಶೋಭದ್ದು ಬೈತ ಮೆಸೇಜ್ ಯಾನ್ ಐಟಿ ಯಾನ್ ಓದ್ವೆ ಖಂಡಿತ ಓದ್ವೆ ಡಿಎಫ್ಜೆಗಳು ಅನ್ನೋನ ಫುಲ್ ಫೈಟ್ ಅಂದಿ ಈಗ ಸತ್ಯ ರಡ್ಡದ ಲೈವ್ ಬರ್ತದೆ ಸತ್ಯ ಈಗ ಬೇಜಾರಾಗ ಪ್ರಕಾಶರೇ ಅಲ್ಪ ಕೊನಾಗ ಪನ್ನಾಗ ನಾಳೆ ಎಡ್ಡ ಅಲ್ಪ ಬರೋದೊಂದಿಗೆ ಮುಲ್ಪ ಮಲ್ಲ ಡ್ರಾಮ ಉಂಡಕ್ಕ ಸತೀಶ್ ನಾಯರ್ ಬಂದಾಗ ಯಾಕ್ಷಿತ್ ಬರ್ಪುಜಿ ಗೌತಾಪಿ ಆಗಿ ಬಂದಾಗ ಬರ್ಪುಜಿ ತೂಕ ಈ ನಾಟಕ ನಮ್ಮ ಉಂತಾಗ ಓಕೆನಾ ಟೆನ್ಷನ್ ಮಾಡ್ಪೋಚಿ ನಾಟ ನಮ್ಮ ನಾಡ್ದು ಬರ್ತಗ ಐಕು ತಾಳ್ಮೆ ಬೋಡು ಒಟ್ಟಾರೆ ದಕ್ ನಮಗ್ ವಿಷಯನೇ ಗೊತ್ತಿಜಿ ದಾದ ಏನ ವಿಷಯ ನಮಗ್ ಗೊತ್ತು ಜಾಂಡ ನಮಗ್ ಅಲ್ಲಿ ಪೇಸ್ ಬೊಕ್ಕ ಮೆಸೇಜ್ ಇತ್ತೆ ಬೇಗ ಬಲೆ ದೀಪಕನ್ನ ಇದು ಅಮಾಸೆಗೆ ಪೂರ್ಣಮೆಗೆ ಬರ್ಪುರಿ ನಮ್ಮ ದಿನೋಲ ಟೈಟಿ ದೀಪಕ್ಗಳು ಉಮೇಶ್ ಹಾಯ್ ಅಗಸ್ತ್ಯ ಮೀಡಿಯಾ ಪಂದ್ ಅಗಸ್ತ್ಯ ಮೀಡಿಯಾ ಅಂದ ಅಗಸ್ತ್ಯ ಮೀಡಿಯಾ ಬರ್ಬೋದು ತೂಲೆ ಚಾನಲ್ ಯಾನ್ನ ಪೋಂದಿತ್ತೆ ಆ ಎಲ್ಲ ಬರೋಂದಿತ್ತೆ ಆ ಲೈವ್ಗೂ ಆ ಏ ಪನ್ಪುನಿ ಎನ್ಮ ಮುಪ್ಪಗೋಗಿ ಆಂಟಿ ಬರ್ಕೊಂಡು ಬಂದು ಓ ಯಾನಿತ್ತೆ ಎನ್ಮ ಉಪ್ಪ ಬಂದಾಗ ಆಂಟಿ ಬರ್ಕೊಂಡು ಎನ್ ಮನೆಗೊಂದು ಬರ್ಪುನಾ ಅಗಸ್ತ್ಯ ತೂಲ ಶೋಭಾ ಆಗ ಪೂರ ತೆರಿಯಂದೆ ಈತ್ ಮೆಸೇಜ್ ಪಾಡ್ರೆಜ್ಜಿ ಯಕ್ಷಿತ್ ಪೋಯೆ ಅಭಿ ಅರಿವಿ ಇತ್ತೆಲ್ಲ ಉಳ್ಳೇರು ಲಾಸ್ಟ್ ಮುಟ್ಟಲ್ಲ ಅವೇ ಪಂಪಿನದ ದೀಪು ಏರು ದಾದ ಪಂಡದೆ ಗೊತ್ತಿಜ್ಜಿಂದು ಐಸ್ ಫ್ಲೆಕ್ಸ್ ಬರ್ತಾ ಗಾಡ್ ಪ್ರಾಮಿಸ್ ಯಾನ್ ಅಕ್ಲತ್ತು ಉಂಡು ಬಲೆ ತೊರತ್ ಬೆಜ್ಜನಾತಲು ಒಂಜಿ ಪೆಗ್ ಬಾಡ್ಲಿ ಸತ್ಯ ಎತ್ತೆ ಪಾಡತ್ತೆ ಒಂಜಿ ಕನಪವೆ ಮಲ್ಲ ಬಾಡ್ಲಿ ಉಂಡ ಕಾಸದ ಬಾಡ್ಲಿದ್ದು ಕನ್ಪೆ ಪಾರ್ಸಲ್ ಮನ್ಪ್ಲೆ ಇಂಕೊಂಚೂರು ಇದು ಕುಲ್ಲುಲೆವರ ಒಂಜಿ ಶೋಭ ನಿಕ್ಕ್ಯಾನಿ ನಿನ್ನ ಒಂಜಿ ಎಕಡೆ ಪಂಡೆ ನಿಕ್ಕ್ಯ ಕಾಲ್ ಮಂತ್ ಒಂದು ವಿಷಯ ಪಂಡ್ರೆ ಉಂಡು ಪಂಡೆ ಯಾ ನಾವು ಪಂಡಿ ಬೊಕ್ಕ ಅಲ್ತ ಬೊಕ್ಕ ಏ ಪನ್ಪ ಏರ್ ಎಡ್ಡ ಏರ್ ಹಾಲು ಪಂಡದು ಅವೇ ನಿಕ್ಕ್ಯ ರಿವೀಲ್ ಮನ್ಪೆ ಓಕೆನಾ ಜಸ್ಟ್ ವೆಯ್ಟ್ ಪೂರಕ್ಕೆ ಆನ್ಸರ್ ಎಂಡ್ ಉಂಡು ಐಕೆ ಅಭಿ ಅರ್ವಿ ಸುಳ್ಳು ಬಂತಿಜೇರು ಹೆಂಗೆ ಆನ್ಸರ್ ಉಂಡು ಅವ ನಾನು ನಿಕ್ಕಿ ಅನ್ಬೊಕ್ಕಲ್ಲ ಇವರು ಕಾಲ್ ಮಂತ್ ಪನ್ಪೆ ಎಕಡೆ ನಿಕ್ಕಿ ಅನ್ ಪನ್ಪುನ ಅಲ್ಲಿ ಪಂತಿಜೆ ನಿಕ್ಕ ಆಯ್ತು ಸ್ಕ್ರೀನ್ ಶಾಟ್ ಹೆಂಗೆ ಕಡ್ಪುವೆ ಭಜನ್ చెప్పారక ಮಾಲ್ ಬರ್ತ ಮಾಡ್ಯಾರ ಬಿಯರ್ ಜಣ್ಣಕ್ಕೂ ಪ್ರಕಾಶರಕ್ಕೂ ಯಾ ಪಂಡತ ದೀಪ್ ದಾದ ಪಂಡೆ ಏರಿನ ದಾದ ತೂತಿಜೇರು ನಮ್ಮ ಮೆಸೇಜ್ ಅತ್ತ ಅಕಲ ದಾದ ಮಾತಂದು ಓ ಚಾನಲ್ ಇಜ್ಜಿ ಉಂಡು ಅಗಸ್ತ್ಯ ಚಾನಲ್ ಉಂಡು ಅಗಸ್ತ್ಯ ಚಾನಲ್ ಸ್ಕ್ರೀನ್ ಶಾಟ್ ತೆತ್ತಿದ್ದೆ ಉಂಡು ಯಾನ್ ತೂತೆ ಅವ ಚಾನಲ್ ಹೆಂಗ್ ಆಯ್ತಾ ಅವರ ರೀಲ್ಸ್ ಬೈದು ಒಂಜಿ ಐದದು ತಿರ್ಗಲೆ ಪೊಂಜವೆ ಇನ್ನು ಹೆಂಚಿನ ತೂತ ಮೊಗಲ್ ಭಾರಿ ಡೇಂಜರ್ ಏರ್ ಮಾರ ಡೇಂಜರ್ ವನಿತಾ ಒಂದ್ಸಲ ತಿರ್ಗಲೆ ಪರಿಹಾರ ಕಾಸಿಜ್ಜಿ ಮುಲು ಬರ್ಲೆ ತಿರ್ಗಾಗ ಇನ್ನ ಮಂಡೆ ತರತ್ತು ಕೋರ್ಪಯಾನ್ ನಿಕ್ಕಲೇನ ಎನ್ನ ಫ್ರೈ ಕರಂಚಿದು ಪಾಡಂಚಿ ಕರಂಚಿ ತಿರುಪುರನೆ వచ్చి
ಪ್ರಕಾಶ್ ಅಣ್ಣ ಇಜ್ಜಿ ಆಯನು ಸುರುಕು ಈ ಚಾನಲ್ ತೂಕ ಆಯನ ಅಗಸ್ತ್ಯ ಚಾನಲ್ ಬಂಡಾರ ಅದೇ ನಿಜ ಆಯ್ತೆ ಅಗಸ್ತ್ಯ ಚಾನಲ್ ಅವು ಚಾನಲ್ ಇಜ್ಜಿ ಬಂದು ಶೋಭಾ ಬರೋದಿಲ್ಲ ಚಾನಲ್ ಬರ್ಪುಜಿಗೆ ಓ ಮೈ ಗಾಡ್ ಮೂಜಿ ಚೇರೆ ಕನ್ನಲೆ ವನಿತಾ ಮಾಲ್ ಪರಿಹಾರ ಅವು ಚಾನಲ್ ಬರೋದು ಇಜ್ಜಿಗೆ ಅಭಿ ಅಭಿ ನಮ್ಮ ಐನಿ ಮೇಲ್ ಬೈಜರತ ಗೀತಾ ಮೇಡಮ್ ಎಂಬ ಮೀನು ಕರಂಚಿದು ಸೋಬಕ್ಕನ ಓ ಮೈ ಗಾಡ್ ಉಂಡಾತ ಮನಸ್ಸು ಬಂತ ಅವನ್ನ ಉಂತಲೆನ್ನ ಮಾಲ್ ಪರಂದ ಮರ್ಲಿರ್ಲಕ ಆತನ ರೈಟ್ ಬರ್ತದ ಮುಳಿತ ದೀಪಕ್ ಅನ್ನಿ ಉಂತದೆ ದೀಪಕ್ ಒಂಜಿ 90 ಪಾಡು ದೀಪಕ್ ಒಂಜಿ 90 ತೆಂಗುಪುರ ಪಾಡು ಪ್ರಕಾಶರೇ ಆರು ಬರ ಇರುತ್ತೆ ಕಾಲ್ ಆಗ್ತಾರ ಜೈದರ ಬಿಯರ್ ಜನ್ನಕ್ಕೋ ಬಿಯರ್ ಜೆ ಬಲೆ ಏ ಪರ ಎಂಚಿನ ಇದೆ ಜೋರುಂಡು ಟೇಕ್ ಮೆಡಿಸಿನ್ ఆయన సరి రోజు మనుకులే ఆ గలటೆ ಮನ್ತಾರೆ ಇಪ್ಪುಲೆ ಅಪ್ಪಗ ಬರ್ತೀನಿ ಗಲಟೆ ಮಲ್ತದ್ದು ಚೆನ್ನೈಲ್ಡು ಹಾಲು ಮಲ್ಪುನಿ ಬುಕ್ಕ ಶೋಭಾ ವನಿತ ಇಪ್ಪುನಾಗ ಬರ್ಪುನಿ ಆಯಿ ಸರಿ ಕೂಲಿ ತೂಕ ಅಬ್ಸರ್ವ್ ಮನ್ಪುಗ ನಾನು ಏದೆಜ್ಜೆ ಕೊಂಜೋವರ ಪತ್ತುಂಡು ಯಾಪನ್ನಿ ಯಾಂಪುಲ್ ಡೈಟ್ ದಾದ ಒಂಜಿ ಪೆಗ್ ಪಾಟ್ಲಿ ಸಭ ಹಾಕುದು ನನ್ನಲ್ಲ ಮಾಲ್ಡೆ ಉಳ್ಳಾರ ನಿಕಲ್ಲ ಚರ್ಬಿಯೇ ಎನ್ನ ಪೋಡಿಗೆ ಚೂರ್ಲೆಜ್ಜಿ ನಿಕ್ಲೆಗ್ ಮಾಲ್ ಅದೇ ಪೊಡಿ ಮಲ್ಪ ಹೋವೇನು ಬೇರೆ ಪೊಡಿ ಹೆಚ್ಚಿನೇನು ಮನ್ಪುವ ಚಕ್ಕಲಿಗೆ ಅಂದಾರ ಅಲ್ಲೇ ಚಕ್ಕಲಿಗೆ ಅಂದಾರ ಅಲ್ಲಿ ಪೊಡಿ ಬಂದು ಬರ್ಬಾರ ಮಾಲು ಮೀ ಹೆಂಗೆ ಅಲ್ಲ ಅಲ್ಲಿ ಪೊಡಿ ಮನ್ಪಾಲ್ ಸೋಬಕ್ಕ ಸಾಯ್ಬಿ ಸೋಬಕ್ಕ ಸಾಬಾಯಿ ಹೆಚ್ಚಿನ ಮಾರ ಮೆಸೇಜಿನ ಸೋಬಕ್ಕ ಸಾಬಾಯಿಗೆ ಭಾರಿ ಪೊಡಿ ಮನ್ಪುರ ಅಲ್ಗೋಲು ಅಲ್ಲೇ ಪೂರ ದೀಲೆ ಅಲ್ಲಿ ಪೊಡಿ ಮಂತು ಕೊಡ್ಪಾಲ್ ಬಣ್ಣ ಕೂಲಿ ಇಜ್ಜದ ಬಾಕಿ ದಾಕ್ಲಿ ಮನೆ ಪೊಡಿ ಮನ್ಪಾರ ಬೇರೆ ಜಾಗ್ರತೆ ಒಂದು ಚಕ್ಕುಲಿಯ ಕತೆ ಆಯ ಚೆನ್ನದುಲ ಅಂಚೆನೆ ಪೊನ್ನುಲೆಗ್ ಬಾಬಾ ಚಿನ್ನು ಪನ್ಪುನಿ ಮುಂದುವೆ ಚೆನ್ನಲ್ಡು ಮುರನಿ ಗೀತಕ್ಕಗ್ ನಾಯಿ ಪನ್ಪುಜೆನ ಸೊಬಕ್ಕಗ್ ಬೈಗೆ ಏಪ್ರಿನ ಗುತ್ತು ಅಪ್ಪುಜ ಅನ್ನಂಗೆ ಯಕ್ಷಿತ್ ಯಕ್ಷಿತೆಜ್ಜಿ ಅಭಿ ಯಾನ್ ಬಂಡೆ ತೀರೆಗು ಆ ಚಾನಲ್ ತೂಪೆ ಅಲ್ಲಿ ಶೋಭ ಪನ್ನೊಂದಿಲ್ಲ ಅವು ಚಾನಲ್ ಇಜ್ಜಿಂದು ಪನ್ನೊಂದಿಲ್ಲಾರು ಚಾನಲ್ ಪಾಡ್ನಾಗ ಬರೋಡಾತವು ಚಾನಲ್ ಬರೋದು ಅದು ಈಗ ಯಾನ್ ಒಂಜಿ ಪನ್ನೋಡ ಶೋಭಾ ಅದು ಗಡ್ಡಿ ಬತ್ತದು ಉಂಡು ಅವು ಸರಿಜ್ಜಿ ಚಾನಲ್ ಅಂಚೆ ಆ ಜನ ಸರಿಜ್ಜಿ ಗಡ್ಡಿ ಬತ್ತು ಪನ್ನೊಂದಿಲ್ಲೇರು ಒಂಜಿ ಜನ ರೀಸನ್ ಇಜ್ಜಂದ ಏರ್ಲ ಬತ್ತು ಪನ್ಪುಜರ್ ಪಂಡದ ಎಲ್ಲ ಮನಸ್ಸು ಪನ್ಪುಂಡು ದಯ ಪಂಡ ಎಂಕ್ಲೇ ಗೊತ್ತಿಜ್ಜು ದಾದ ಪಂಡದ ಅವ್ರಿಗೆ ಕ್ಲಿಯರೆನ್ಸ್ ಮಾಡ್ಕೊಡಿ ಎಂಕ್ ಅಂಚಾದ ಪುರ ನಮ್ಮ ಸಡನ್ನೇ ವೈಕ್ಲಲ್ಲ ಆಗಿನೆಲ್ಲ ತಪ್ಪು ಸ್ವಲ್ಪ ನಮ್ಮ ಒರಿಯನ ಮಿತ್ತೆ ನಂಬಿಕೆ ದೀತು ನಾಗಲ ಮಿತ್ತೆ ಫೋಕಸ್ ಕೊಟ್ಟಿರತ್ತ ನನ್ನ ಬಗ್ಗೆ ಗಡಿ ಬತ್ತು ಪನ್ಪೇರತ್ತ ಅವೇನು ನಮ್ಮದು ನೆಟ್ ಮೇರ್ ಗಡಿ ಎಂಕ್ ಬತ್ತದ ಪನ್ನೊಂದಿಲ್ಲ ಕೊಡೋದಿಜ್ಜಿಲ್ಲ ಪನ್ನೊಂದಿಲ್ಲ ಆಯಿಜ್ಜಿ ಎರಿಗ್ಲ ಗೊತ್ತಿಜ್ಜಿ ಈಗ ಐದು ಚೇಂಜ್ ಮಾಡ್ತದ್ದು ಬರ್ಪೇರು ಪಂಡದು ಓಕೆ
ಯಾನ್ ಬರ್ಪುನೇಟುಲ್ಲ ನೆರ್ಪುನೇಟಿಜ್ಜಿ ಪ್ರಕಾಶ್ ಅನ್ನನಿದ್ರೆ ಅವೇ ಬನ್ನಿ ಏರು ಅವೇ ತೂಕ ನಮ್ಮ ಏರೇನು ನಂಬರ್ಲ ಹಾಕುಜಿ ಐಕ್ ನಮ್ಮ ಹೊರ ಟ್ರೈ ಮಾಡ್ಬೋದ ಅಭಿ ಅವೆಂಗ ಆಯೇ ಕೊರ್ಪುಜಿ ದಾಯಪಡ್ಲ ಆಯೇದು ನೆಕ್ ಆನ್ಸರ್ ಇಜ್ಜಿ ಅಭಿ ಅರ್ವಿ ಅವು ಚಾನಲ್ ಇಜ್ಜಿಂದ ಬಂದ್ರೆ ಶೋಭಾ ಯಾವನಾರ ಚೆಕ್ ಮಾಡ್ಪೆ ಚಾನಲ್ ಅಲ್ಲಿ ಏತು ದಿನದ ಮುಂದೆ ಮಾತಾಡ್ತೀನ ಅవి ఇంకా ತೂಪೇನ ನೈಟ್ ಎನ್ಮರೆ ಎಂಟ ಬರ್ಪುನ ಆ ತಾವು ಚಾನಲ್ ಲೈವ್ 7 ಗಂಟೆಗೆ ಈರುವರ ಕುಲ್ಲಲೆ ಈರು ಕಲ್ಗೆಗೆ ಒಂಜಿ ಪತ್ತೇನು ಕುಲ್ಲು ಯಾನು ಓಯ್ನ ನಂಬುಜಿ ಈರೆಲ್ಲ ನಂಬುಜಿ ಯಾನ್ ನೆರ್ಪೇವೆ ಯಾನೇರು ನಿಕಲ್ಲ ಶುರು ಆಂಡೆ ಇದೇಗ ಹತ್ತು ಮಾಡ್ರೆ ಬಕೇರೆಗು ರವೀಂದ್ರ ಪಲ್ಲೆ ಯಾನ್ ಶೋಭಗ ಅರ್ಥ ಓಡಾಂಡ ಅವಿನ್ಯಾನ್ ಲೈವ್ ಎಂಡ ಬುಕ್ಕ ಯಾನ್ ಅಲ್ಲಿಗೆ ಕ್ಲಿಯರ್ ಅದು ಪನೋಡು ಅಲ್ತಿರ್ ಬುಕ್ಕ ನಂಬೋಲ್ಲ ಆಯ್ತಾ ಪ್ರೂಫ್ ಸಂತ ತಜ್ಬವೆ ಶೋಭಗೆ ಯಾನ್ ಯಾನಕ್ಕೆ ಇದ ಮುಟ್ಟ ದಾಲ ಪಾತೆ ಇರ್ತಿ ಶೋಭನೇ ಮಲ್ಲ ಒಂದೊಂದು ಓಕೆ ಮಲ್ಲೆಜ್ಜಿ ಶೋಭಾ ನಿಕ್ಕೆ ಕ್ಲಿಯರೆನ್ಸ್ ಕೊರ್ನಾಡತ ಈ ಆ ವಿಷಯ ಟೆನ್ಷನ್ ಮಾಡ್ಬೋದು ಓಕೆ ಯಾವ ಕೊರ್ಪಡಿತ್ತು ಇತ್ತೆ ಮಾಲುಂಡ ಇಜ್ಜ ಶೋಭಕಟ ಇತ್ತು ಮುಲ್ಪ ಇತ್ತು ಜನ ಎಡ್ಡೆಡುಲ್ಲರ್ ಆ ಒಲಿಯಂದು ಏರೆ ಗ್ಲಾಸ್ ಕೈಚಿ ಇದು ಈತು ಪನೋಡಂಡ ಸತ್ಯ ಪನ್ಪೇನು ಆಯ್ ನಿಜವಾದ್ಲ ಬ್ಯಾಡುಲ್ಲೇನಾ ಒಂಜೋಗು ಟೆನ್ಷನ್ ಉಂಡು ಸರಿ ಪರ್ಪಿನ ಇತ್ತೆ ಅಂದು ಓರೋರ ಟೈಟ್ ಅವಳು ದಾದ ಅಂಡು ಗೊತ್ತಾಪುಜಿ ಅವತ್ತು ಯಕ್ಷಿತ್ನ ಬಗ್ಗೆ ಪನ್ಪುಂಡು ಆಯ್ ಬೇತಲ ಇವ್ಡು ಇಂಕಲೇನು ಪೂರ ದೂರದೇಗೆ ಆಂಟಿ ಈ ಸೆಟ್ಟು ಪಂತೆ ಐಕ ಆರು ಎಕಡೆ ಪನೊಂದುಲ್ಲೇರು ಆಯ್ ಸರಿ ಇಜ್ಜೆ ಜನ ಆಯ್ ಸೈಕೋ ಅಂತೆ ಗಲ್ಗೆ ಗೊಂಜಿನ್ನು ಅಂತ ಬರ್ಪೇನು ಆರು ಪನೊಂದುಲ್ಲೇರು ಆರು ಅವೇನೇ ಎಕರ್ದಿಂಚಿ ಗಡ್ಡಿ ಗಡಿ ಪನೊಂದುಲ್ಲೇರು ಆಂಡ ಯಕ್ಷಿತಿಜ್ಜಿ ಪೆಗ್ಗು ಬೋಡ ಪುಂಜವೆ ಈತ ಲಾಸ್ಟ್ ಮಟ್ಟ ಉಂಟೊಂದುಲ್ಲೇರು ಯಾನ ಏರೇನು ನಮ್ಮೊಡಿ ಏರೇನು ಬಿಡೋಡು ಪಲ್ಲೆಗೆ ಆತ ಕನ್ಫರ್ಮ್ ಆದ ಆರು ಪರಂದು ನಮ್ಮ ಒರಿಯನ ಮಿಕ್ಕ ಡಿಫ್ರೆಂಟ್ ಬರ್ಪಲ್ಲೇತಾ ಏತ್ ಸಲ ಪನ್ಪುನಿ ಅವು ಗಾಯ್ಸ್ ಹತ್ತು ಗಾಯ್ಸ್ ಮಲ್ಲಜ್ಜಿ ಓದರದೆ ಎಂದ ಮಲ್ಲ ಪುರ ಬೊಚ್ಚಿ ಯಾನು ಏರೆಲ್ಲ ನಂಬೊಚ್ಚಿ ಬನ್ನಿ ಓಕೆ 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 ಏರೆಲ್ಲ ನಂಬೊಚ್ಚಿ ಕೊತ್ತೆ ಒಂತೆ ಎನ್ನ ಸಂಘದ ಜನ ಇಜ್ಜಿ ಮಾರೆ ಮೆಂಬರ್ ಇಜ್ಜಿ ಯಕ್ಷಿತನೆಲ್ಲ ನಂಬುಜಿ ಗೌತು ಅಬಿಲ್ಲಾರೆ ಎಲ್ಲ ನಂಬುಜಿ ಓಕೆ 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 ಐಕೆ ಏರೆಲ್ಲ ನಂಬರೆ ಪೋಚಿ ಈಲ ತೂತಿ ಜಾಕ್ಲೇನು ಯಾಲ ತೂತಿ ಜಾಕ್ಲೇಂಡ ನಮ್ಮ ಖಾಲಿ ಪಾತೆಯನ್ನು ಮಾತ್ರ ನಮ್ಮ ಅವೇನು ಪೂರ ತೂಕ ನನ್ನ ತಿಕ್ಕದು ಊರಿಡು ಏರಾಂಡಲ್ಲ ಕಲಿವೇರಿ ಏತಿದ್ದೀರ ತಪ್ಪವೇರು ವನಿತಾ ತಗಬೋಡ ಏರ್ ನಮಲ್ಲ ಸೋಮವಾರ ಮಲ್ಲ ಕೊರ್ಲೆಂತೆ ಸೋಮವಾರ ಮಲ್ಲಾಗೆ ಗೀತಕ್ಕ ದಾದಕ ಚುಪ್ಪು ಸೋಮವಾರ ಮಲ್ಲಾಗೆ ತೂಲಾ ಶೋಭಾ ಒಂಜಿ ಐದು ತಿರ್ಕಲೆ ಮಾರ್ರೆ ಅವರ ಶೋಭಕ್ಕ ನಂಬರ್ ಚಿಂದು ಸ್ಕ್ಯಾಮ್ ಮಲ್ಲ ಓಕೆ ಯಕ್ಷಿತ್ ತೂಕ ಚಿಕನ್ ಯಕ್ಷಿತ್ ಸತ್ಯ ಪನ್ಪೆ ಏರೇನು ನಂಬೋಡು ಏರೇನು ಬುಡೋಡು ನಿಂಗೆ ಗೊತ್ತಾ ಒಂಜಿ ಯಕ್ಷಿತ್ ಆರು ಎಕದಿಂಚಿ ಪರಂದುಲೇರು ವಾಚನೆಯಲ್ಲಿ ಅವೇನೊಂಚೂರು ಪ್ರೂಫ್ ಮನ್ಪೆ ಉಂಟು ಪ್ರೂಫ್ ಮನ್ಪು ಪನ್ಪೆ ಚಿಕನು ಏತು ಮಲ್ಲ ಮಾಲಿಯೇ ಮಲ್ಲ ಉಂಡು ಕಂಬ ಪ್ರಕಾಶರೇ ಓ ಪ್ರಕಾಶರೇ ವೇರ್ ಆರ್ ಯು ಪ್ರಕಾಶ್ ಬಾಕಿಲ್ ಬೊಟ್ಟಲೆ ಬಾಕಿಲ್ ಸಾರಿ ಬಟ್ಲೆ ಗೀತ ದೊಂಕಲ್ ಬಾಕಿಲ್ ಯಾನು ಗಲಿಗೆ ಒಂಜಿ ಪನ್ಪುಜೆ ಎಪ್ಪಲ ಒಂಜಿ ಪಾತೆರ ಕಂಪೆ ಸೈಡ್ ಚಿಕನ್ ಮಲ್ಪುಜಿ ಏಳು ತೈವ ಮಾಲ್ದ ಎಜ್ಜಿ ಪ್ರಕಾಶನ ಯಾನ್ ವನ್ನ ಸಾಂಡ ಸೋಬಸಿಸ್ ಅಬ್ಬಾ ಬಾಬಾ ಬಾಬಾ ಆಯೇ ಸೈಯಡ್ ಏಡ ಪ್ರೂಫ್ ಉಂಡಿಗೆ ಅಂತ ಅವು ದಾದ ಅವೇ ಯಾರೇ ಅವು ಸಂಘದ ನೆತ್ತ ಚಾನಲ್ದ ಐ.ಡಿ ಕಾರ್ಡ್ ಕ್ಲಿಯರ್ ಐಟು ಹೋದು ಮೆಸೇಜ್ ದೊಪ್ಪುನ ಅಲ್ದ ಲೋಕ ಪ್ರೂಫ್ ದತ್ತು ಸ್ಕ್ರೀನ್ ಶಾಟ್ ಕರೆದ್ರುಗ
నీకు బాయ్ ಬರ್ಪು ಜೈತೆ ಏನನ್ನ ನಂಬಲಿ ಇಜ್ಜಿನ ಬೇರಿ ಈ ಪೋ ಮಾರೆ ಸಾವು ಏನನ್ನ ನಂಬಲಿ ಇಜ್ಜಿನ ಬೇರಿಗೆ ಇತ್ತೆ ಪೋಡೆ ಇತ್ತೆ ಪಾಡು ಪಾಡು ದೈವನ ನಂಬುಲೆ ಆತೆ ಕೊಂಜವೇ ಅವೇ ಈರು ಪಲ್ಲೆ ವಾ ಚಾನಲ್ ಪಂಡದು ಇತ್ತೆ ಆಯೆ ಉಳ್ಳೆತ ಆಯ್ತಾ ಪುದರ್ದಾದ ಅಗಸ್ತ್ಯ ಚಾನಲ್ ಅಗಸ್ತ್ಯ ವೈನ್ ಶಾಪ್ಗೆ ಪೋಲೆ ವನಿತ ಸತೀಶ್ ನಾಯರ್ ಈರು ರಂಜೊಂದು ಗೊತ್ತುಂಡು ಓಕೆ ಚೂರು ಚೂರು ಪಾಡ್ಲೆ ಆವ ಓಪೆ ಓಕೆ ಓಕೆ ಪೋ ಬ್ಲೆಂಡರ್ಸ್ ಸ್ಪ್ರೈಡರ್ ಏನು ರಂಜು ಹತ್ತು ಬಕ್ಕ ಏನು ಮಾರ್ರೆ ಆಯ್ ರಂಜು ಹಾಕಿ ಆಯ್ ಪೋಯಿ ಹಾಕಿ ಬುಕ್ಕ ಏರು ಬೇಗ ಬಲೆ ಸರಿ ಇರ್ನ ಊರು ಎಂಕುಂಡ ಗೀತಾ ಕೊರಚೆ ಚೂರ್ಲ ಹಾಲು ಪರ್ದು ಬಿಂಗಿರಿ ಆಟೋಲ್ ಬಗ ಬಕಾಲೆ ನೀರ್ಲೆ ತೋಪಿನಿ ಯಾನು ದಿಯನ ಪೊಪ್ಪ ಪೊಕ್ಕಡೆ ಅವ ಒಂದು ದಿಯನ ಪೊಪ್ಪ ಬಂದಿರೋದು ಒಂದು ಪಕ್ಕಡೆ ಸತ್ಯ ಒಂದು ಸುಳ್ಳು ಅವು ಪೂರ ಬುಡ್ಲೆ ಮಾರ ಐಸ್ ಕ್ರೀಮ್ ಕೊಡ್ಲೆ ಮಾರ ವರ ಎನ್ನ ಮಗಲೆನ್ನ ನಿಕುಲು ನೆರಿಯರತ ಎಂಗ್ಳು ಮುರಾನ್ ಇಂಜಿನಿಯರ್ ಅದಲ್ಲ ಇಂಚಿನ ಹಾಕ್ಲೇನ ಮೊಗ್ಲೇನ ಹಾಕ್ಲು ದೂರ ಫೇಕ್ ಅಕೌಂಟ್ ಬರ್ತದು ಮತ ಹಾಕು ಹತ್ತು ಮಾರ ದಿಯನ ಅಮ್ಮೇರಿಗೆ ದಿಯನ ಪೊಪ್ಪಗೆ ದಿಯನ ಪೊಪ್ಪ ಅಂಡ ಮುರಂದಿಂಚ ಅಂಚ ಪಾತೆರುಡ ಎಂಕ್ 3 ಜನ ಬೋಡು ಮೊದಲೇ ಬೋಡು ಬಸ್ ಉಂಡು ದಿಯ ಏಪಲ ಬಂತು ಜಲ ಎಂಕ್ ಬಸ್ ಉಂಡು ಅಂಚ ಉಂಡು ಒಂದು ಆಳು ಹಾಸ್ಟೆಲ್ ಉಪ್ಪನ್ಗೆ ದಿಯ ಅಲ್ಲೇನೇ ತಕ್ಕದೇದು ಅಲ್ಲೇ ಲವ್ ಇತ್ತನ್ಗೆ ಮಾರ ಬ್ರೇಕಪ್ ಆಣಿಗೆ ಬ್ರೇಕ್ ಮೂಲ ಬತ್ತು ಬಂದ್ಪಲ್ಲ ಅದು ಎಂಚಿನ ಮಾರ ಪೂರ ಅಮ್ಮ ಪಪ್ಪ ಪೂರ ಬರ್ಪುಂಡಲ್ಲ ಇವಾಗೆನ್ನ ಒರಿಯೇನ ಎಂಗಿತ ವಿಷಯ ಪಾತೇರಿಲ್ಲ ಯಾನ್ ಬೇಲಡುಲ್ಲ ಸೋಬಕ್ಕ ನೈಟ್ ಅಂಚ ಸರಿ ತೋಜೊಂದಿಜ್ಜಿ ಬಿಸಿ ಇಲ್ಲ ಓಕೆ ಓಕೆ ಯಾನ್ ಅಗಸ್ತ್ಯ ಚಾನಲ್ ತೂಪೆ ಓ ಚೆಕ್ ಮಲ್ಪೆ ಅಗಸ್ತ್ಯ ಚಾನಲ್ ಬಂಡೀರು ಆದಿಪ್ಪ ನಿನ್ನ ಕರ್ಮ ಅಮ್ಮೆಗೆ ತಾಯನ ಬಿಯನ ಥರ್ಡ್ ಪರ್ಸೆಂಟ್ ಆಗಿರತ್ತ ಅಮ್ಮೆ ಇಜ್ಜಂದಿನ ಬಾಲೆ ಮಕ್ಕ ಇರ ಅಮ್ಮೇರಿಂದು ಬಂಡರ್ ಮಾರೈತೆ ಅದು ಇತ್ತೆ ಬಂಡರೆ ಯಾನಲ್ಲ ಪಪ್ಪ ನಿತ್ತೆ ಬಂಡ್ಪರ ಅಲ್ಲಿಗೂ ಪಪ್ಪ ಇಜ್ಜಿ ಬಂದ ಅದೇ ಅವಸ್ಥೆ ಮಾರ್ರೆ ಒಂದು ತಮಾಷೆ ಪಾತ್ರೆಲ್ಲ ಮಾರ್ರೆ ದಾದ ಕಿರಿಕಿರಿ ಬೇರೆ ಎಂಕ್ ಸತ್ಯ ಮಂಡೆ ಹಾಲ ಆಗೋದುಂಡು ಒಕ್ಕಲು ಸತ್ಯ ಎಂಕ್ ಮಂಡ ಬರ್ತಾರೆ ಬರ್ಪು ನಾನು ಮಾರ್ರೆ ಪಂಪಿನಕ್ಕಲು ಪನ್ನಾಡು ಯಾನ ಎಂಚ ಎಂಕು ಗೊತ್ತುಂಡು ಬಾಯ್ ಕಜಿಪುದಾದೆ ಕೋರಿಯ ಅತಿ ತೆತ್ತಿಲ್ಲ ಬಟ್ಟಲ್ಲ ಗಸಿ ಒಂದು ಎಂಕು ಮರಲು ಬರ್ತಾರೆ ಬರ್ಪುಡ ಅಂತ ಓ ಗೀತಾ ಬಲ ನಿನ್ನ ಬೇರಿತ ಎಂಕು ವಿಷಯ ಒಂದಿಗೆ ನೋಡು ಈ ಏತು ಜಾತ ಬೇರಿದೂತ ದಾ ನಿಕ್ಕು ಬೇರಿಟ್ಟು ಬರಕ್ಕಾರ ದಾ ರೆಡಿ ಮಾಡಿದ್ದೆ ಗರ್ರ ಬರ್ಬೋದು ಬಲ ಯಾಯ್ದು ಬನ್ನಗ ದಾಯೆ ಬರ್ಪುಜ ದಾದಯ ರಡ್ಡು ದೀಲೆ ಬೆರಿಕ್ ಆ ಗೀತ ಕಲ್ಕೆ ಗೋರ ಬೆರಿ ಬೆರಿ ಒಲ್ಲ ಬೆರಿ ಬಾರಿ ಮಲ್ಲ ಮೋಲ್ ಬಕ್ಕ ಮಾಡ್ತೀನಿ ಪೂರೆಲ್ಲ ಪೊಡಿ ಮನ್ಪೊಲಿಗೆ ಆಲೆ ಇಂಕ ಪೊಡಿ ಮನ್ಪುರ ಇಂಕ ಕೊಂಚ ಓಡು ಗೀತನ ಮಲ ಮಲ ಚಕ್ಕಲಿ ಕತ್ತು ಬರ್ಲೆ ಪುರ ಅಂಜ ಎಂಕ್ಲ ಮುರ ನಾಯಿ ಬಂತಿ ನೆನಪುಂಡು ತೂದಿಲ್ಲ ತಾಪುಂಡು ತೂಕುನಿ ಅಂದ ಪಾಪ ಗೀತಾಗ ನೆನಪುಂಡು ನಾಯಿ ಬಂದಿ ಅಂದು ತತ್ತು ನೆರ್ತೆ ಗೀತಾಗ ಪಾಪ ಅಲ್ಲಿ ಬೇಜಾರಾದು ಗುಲ್ತುದು ಕೋಪೆ ಬಣ್ಣದು ಕೂತು ಯಾನು ಹೋಯ್ತೊಂಬತ್ತದ ಮುಲುಂದುದಿ ಮುಂತಾಯಿನಿ ಅಕ್ಕ ಕೆಡ್ಡಸ ಗಮ್ಮತೆಯೇ ಏಪಯೇ ಕೆಡ್ಡಸ
ಏಪ ದಾದಿ ಚಕ್ಕುಲಿಯ ಪುಡಿ ಮಾಡ್ತಾರೆ ದಾದ ನೇರೇ ಗೊತ್ತು ಗೀತದಕ್ಕೆ ನೋಡು ಅಲ್ಲಿ ಬಂದಾಗಲೇ ನೆನಪಲ್ಲ ಪುಡಿ ಮನ್ಪ ಅಂದು ಕೆಡ್ಡಸ ಗೊತ್ತಿಜ್ಜಿ ಕೆಡ್ಡಸ ಏಪ 15 ಪದ್ದೆಲೆಗ ಆಯೇ ಮುಲ್ಪ ಇತ್ತಂಡ ಗೆಬ್ಬುದಿತ್ವೆ ಎದುರಿದ್ರೆ ಗೆಬ್ಬುದಿತ್ತು ಅಲ್ಲಿಗೆ ಪಿರೋಡಿದ್ದನ ದೀಲ ಗೆಬ್ಬು ರಡ್ಡದಿಲ್ಲ ತಿಗ್ಗದಿಲ್ಲ ಯಾನು ಇಂಚಪುರ ಇತ್ತಂಡ ಲೈವ್ ಬರ್ತಿಜಿ ನಿಕ್ಲಿಗೆ ಮೂಜಿ ಜನನೇ ಇಪ್ಪಲಿ ಗೊತ್ತಬಿ ಎಲ್ಲ ಅನ್ನೇದು ಮಲ್ಪಿ ಕೆಡ್ಡಸ ಅರಿ ಕೆಡ್ಡಸಗು ಅರಿ ಗೊತ್ತಲೆ ಎಂಗ್ಲೆಗ ಉಪ್ಪರ ಇಜ್ಜಿ ಗೊತ್ತನ ಬರ ಇತ್ತೆ ಕುಡ್ಲ ಇತ್ತೆ ಕೂಡ ನೆರವೇನಾ ಈ ನಾಯಿ ಬಣ್ಣನಿಗೆ ನಾಯಿ ನೆರವೆ ಸಸಿಬ್ರು ಆಯ್ ಅಕ್ಕ ಊರು ಒಲ್ಪಾಡಿ ಎನ್ನ ಊರು ಕುಡ್ಲೇ ಮಂಗಳೂರು ಸೊಬಕ ಬಾಯವೇ ಮಸ್ತ್ ಬೇಜಾರಾಡು ಅಲ್ಲದಿಯ ಬತ್ತಿನ ಕೂಡ ಎಂಕ್ ನೇರಿಯ ಇರತ್ತ ಎಕ್ಕಡೆ ಬೇಜಾರಾಡು ಅತ್ತಿ ಅದೀಯ ನಿನ್ನ ಪಪ್ಪ ಬತ್ತಿತ್ತೇರು ಹೊರ ಬಂಡೀರ ನಿನ್ನ ಅಮ್ಮೇರು ಬತ್ತಿದ್ದು ಏನ ಪಪ್ಪ ಯಾರು ಬಂಡೀರು ಇತ್ತೆ ಬಂದಿರ ಅಮ್ಮೆ ಜಂದಿನ ಬಾಲ್ಯ ಬಂಡದು ಅದು ಆದೊಂದು ನಾಟಕ ಹೆಂಗ ಅರ್ಥ ಆಪುಜಿ ಮಾರ ಇನ್ನು ಯಕ್ಷಿತ್ ದೀಯ ಸತೀಶ್ ನಾಯರ್ ಪುರ ಏರದು ಸತೀಶ್ ನಾಯರ್ ನಿನ್ನ ಅಮ್ಮೇರಿಗೆ ಕೇನು ಬೋಡಾಡ ಅವಳು ಅದ ಶೋಭಾ ಸುರತ್ ಕಲೀರಿನ ಊರ ಎಲ್ಲ ಸುರತ್ ಕಲೂರು ಸತೀಶ್ ನಾಯರ್ನ ಮೆಸೇಜ್ ಓದಲ್ಪ ಸತೀಶ್ ನಾಯರ್ ಬನ್ನಿ ನಿನ್ನ ಪಪ್ಪ ಯಾನಂದು ಬಕ ನಾವು ಅಮ್ಮೆ ಇಜ್ಜಿನ ಬಾಲೆಗೆ ನಾಯ ಬೇಜಾರು ಸಮಸ್ಯೆ ದಾದ ಬೇಜಾರು ಐಕ್ ಪಪ್ಪ ಇಜ್ಜಿ ಒಂಚೂರು ಸೈಟ್ ಮಿತ್ ಮೆಸೇಜ್ ತುಲ್ಲ ಸತೀಶ್ ನಾಯರ್ನ ಗೊತ್ತಾಗ್ತದೆ ಅಲ್ಲೇ ಬಾಯಿ ಅಮ್ಮೇರು ಬಂದು ಬಂತೀನಿ ನಾತಂದು ಗೊತ್ತಿಜ್ಜಿಗೆ ಏರು ಬಂದು ದಾದ ನಾಟಕ ಅಂದ್ರೆ ಗೊತ್ತಾಗ್ತದೆ ಸೋಬಕ್ಕ ಇರಿಗೆ ಯಾನ ಇತ್ತೆ ತೋಜುಜಿ ತೋಜನೇ ಇಜ್ಜಿ ಓಲ್ ತೋಜು ನೀರು ಎಂಚಿನ ಮಾರ ಎಂಕ್ ಇಜ್ಜಿ ಬಂಡಿ ಅವತ್ತೈದು ದುಂಬದ ಮೆಸೇಜ್ ತುಲ್ಲ ಮಿತ್ತದ ಮೆಸೇಜ್ ತುಲ್ಲ ಯಾನಲ್ಲ ಪಪ್ಪ ಅಲ್ಲಿ ನೆರಿಯಾರತ್ತ ಐಕೆ ಬತ್ತೀನಿ ಪಂಡಿ ದೇವರೇ ಮಗು ದಾದ ನೀ ಸರ್ತಿ ಬೇಗ ಮರಳು ಮನ್ಕೋಬೇಡ ಆಪಿಸಿ ಮಾರಾಯ ದಾಲ ಬರ್ಚೆಂಗಿ ಹಿಂಗೆ ಏರ್ಲ ಬಂದು ಆಲ ಬಂದಚ್ಚಿ ಮಾರ ಪಾತಿರ್ಲಿ ತಪಸ್ಸೆ ಪಾತಿರ್ಲಿ ಗೈಡಿಡು ಪಾತಿರ್ಲಿ ಖುಷಿ ದುಪ್ಪು ಗಾತೆ ಏರ್ನಲ್ಲ ನ್ಯಾಯ ಬರ್ತದೆ ಯಾರು ಮುಂದೆ ನ್ಯಾಯಾಧೀಶ ಹತ್ತು ಅವ್ರು ಕೋರ್ಟ್ ಹತ್ತು ಓಕೆ ನಾನು ಜಡ್ಜ್ ಮಾಡ್ತಾರೆ ಏರ್ಲ ಹತ್ತು ಈಗ ಪಂಪಿನ ಯಾನ್ ಕೇರ್ ನಾತಿ ಏರೆಗೆ ಸಮ ಅದ್ಲ ಅನುಕೂಲತ್ತು ಇಜ್ಜಿ ಅನ್ನ ಪೂರ ಉಂಟವೆ ಬೇರೆ ಪಪ್ಪ ಇಜ್ಜಿ ಅದು 6 ಬಕ್ಕ ಬನ್ನಿ ನಿಕ್ಕೆ ಪಪ್ಪ ಇಜ್ಜಿ ಬರೋದು ರಾದೇವಿ 6 ಬಕ್ಕ ಬನ್ನಿ ಪಪ್ಪ ಇಜ್ಜಿ ಬಂದದ್ದು 5 ಬಕ್ಕ ಉಂಡು ಬಂಡೆ ಯಾನೆ ಅಲ್ಲಿ ಅಮ್ಮಿರಂದು ಬನ್ನಿ ಇದು ಅದಕ್ಕೆ ರಮೇಶ್ ಆಯ್ అయిపోయి ఏం కాపచి ఏరైనా జడ్జి పంపారా యారు అంచిగ్లెజ్జి ఇంచిగ్లెజ్జి దాయబడిన ఆమె టెన్షన్ మంది రవేనే పంపిణీ ఈమె టెన్షన్ ఇంక ఏరేలా నంబర్ లాస్ట్ ఎన్నీ ఇంకే నంబర్ అప్పచి యా దాద పాతిర్ల పక్క ಏರೆಗೋಸ್ಕರ ದಾದ ಕಜಿಪು ಇಂಕ ತೆತ್ತಿಲ ಬಟಾಟಲ ರೆಡ್ಡಿ ಗ್ರೀನ್ ಮಸಾಲ ಮಂತಿ ತೆತ್ತಿಲ ಬಟಾಟ ರುಚಿವಂತ ಹಾಂ ತವತೆ ಫ್ರಿಜ್ ಇದ್ದಿತ್ತು ರೆಡ್ ಒಯ್ಪುಲೆ ರೆಡ್ ಒಯ್ಪೋಡು ಕಜಿಪ್ ಮಟನ ಕೋರಿದ ಬುರ್ಚಿ ನಾವು ದಕ್ಕನ
అమ్మడ పని పేరే అమ్మడల పని పప్పడల పని అని ఏదెలా గిరిపించి గీతకాయ తిక్కిజి అమ్మడల పల్లె పప్పడల పల్ల అయితే పేరడా అంకుల్ డబల్ పన అంకుల్ డల పన్న ఐ డోంట్ కేర్ యా ఆదర బాధ్యత అమ్మడల పని పప్పడా వెరీ రెడ్ వైపులేదు ನಾಡ್ಲೆ ಅಗಸ್ತ್ಯ ಮೀಡಿಯಾ ಕನ್ನಡ ಚಾನಲ್ ಓಕೆ ಓಕೆ ತೂ ಪೆದ್ದಾವಡು ಆಯ್ ಅಲ್ಲ ಆಯ್ಗೆ ಅಲ್ಲ ಗೀತ ಆಯ್ ಪಣ್ಣಲ್ಲಿ ರಾಲಿಗೂ ಗುಡ್ ನೈಟ್ ಬಂಜವೆ ಓ ಆಡ್ಜವೆ ಆಡ ಬರ್ದಿರ್ನ ಕೋರಿದ ತುನಚಿ ಮಾರೆ ಇಪ್ಪಡು ದಕ್ಕೊಚ್ಚಿ ಕೋರಿದ ಗ್ರೀನ್ ಮಸಾಲ ಐತರ ದಕ್ಕೊಚ್ಚಿ ಮಾರೆ ಇಪ್ಪಡಿಗೆ ಬೋಡ ಇರಿಗು ಎಪ್ಪ ಡೇಟ್ ನೆನಪುಂಡು ಬೋಡೆ ಕೋರಿ ಎನ್ನ ಸುಲ್ಲಾಂಡ ನಿಕ್ಕಲು ಪಣ್ಣಿನ ಚಪ್ಪಲ್ಡು ಹಾಕ್ಲೆ ತೂಕಾರ್ವಿ ಅಭಿ ಚೆನ್ನಂಪಚ್ಚಿ ಯಾನ್ ತೂಪೆ ಬನ್ನತ್ತೆ ಈ ರವೆನೆ ಇತ್ತ ಜಾಸ್ತಿ ಪಾತಿರೊಚ್ಚಿ ಯಾನ್ ತೂಪೆ ಅಗಸ್ತ್ಯ ಚಾನಲ್ ಕನ್ನಡ ಚಾನಲ್ ಯಾನ್ ತೂಪೆ ಹೋದ ಅಲ್ಪನೆ ಯಾನು ಡೈರೆಕ್ಟ್ ಲೈ ಹುಡುಕೇನ್ವೆ ಯಾನು ಇಂಚೆ ಚಿತ್ರ ಬತ್ತಾದಲ್ಲ ಬ್ಯಾಡ್ ಪಾಡ್ದೆಲ್ಲ ಯಾನ್ ಕೇನ್ವೆ ಓಕೆ ಇಡಿಗೆ ಟೆನ್ಷನ್ ಮಾಡ್ಪಚ್ಚಿ ನಿನ್ ಪೂರ ಯಾನ್ ತೂಪೆ ಏರೇದು ಡೇಟ್ ಏರೇ ಗೊತ್ತು ದೀಪ ದಿಯ ಕೇಂಡವು ದೀಪ ಜೆ ಒರಿಗಿಲ ಹೆಜ್ಜೆ ಬೋರ್ಡ್ ಮಾರ್ರೆ ಕೋರಿದ ಕಚ್ಚಿ ಪಿಂಪಡು ಅವು ಸರಿ ನನ್ನ ಬರ್ಪುಜ್ಜಿ ಅತ್ತ ಮಾರ ತಮಾಷೆ ಪಾತಿರ್ಲೆ ಮಾರ ಮಾತಲ್ಲ ಎಡ್ಡಿಡು ಪಾತಿರ್ಲೆ ಬುಡ್ಲೆ ಆಯ್ನ ಪೋಯ್ನ ಬುಡಾಡು तू अंजी पाते रची येरला आते नाही खाली हो ये तुम गुडची हो बाय पर दप्पा बिडाव मात्रांचं देतो बल्ली ಒಟ್ರಾಸಿ दीपक ब्रो दीपक दिया केंडಲು ओय तमाशा ಮಂಡರಿನ ಬೆರಿ ಬೆರಿ ಎಂಚ ಗಟ್ಟಿಂಡತ ಹಾಯ್ ಶೋಭಕ್ಕ ಇತ್ತೇನೆ ಮಾತ್ರ ಬರ್ದಿತ್ತೇನೆ ನಮ್ಮ ಅಂದು ಇಪ್ಪಡು ಮಾರ್ರೆ ಬೋಡು ದಕ್ಕುಜಿ ಮಾರ ದೀಪಯ್ಯ ಬ್ರಿಡ್ಜ್ ರವೆ ಭಾರತಕ್ಕ ಗೋಬುಲೆ ಪಂದುಲೆ ಪುರಿಯವೇ ಏರ್ಲೇಪುರು ದಿಯಾಗ ಬೇಜಾರಲ್ಲ ಪಾಪ ಸುತ್ಯ ಬಲಗದ ಶೋಭಕ್ಕ ಗೀತಕ್ಕ ವನಿತಕ್ಕ ಆ್ಯಡ್ ಪಾತಿರ್ಜವೆ ನನ್ನ ಇಂಕ್ ಬೇಜಾರಾಪುಡು ಬೇತ ಚಾನಲ್ ನಿಕ್ಲೇನು ಪೀಸ್ ಪಂದು ಪನ್ಪುನ ತೂಕ ತೂಕ ಹಲವಾರು ಬಿಸತಿ ಇರೇನು ಪೀಸ್ ಪನ್ನಿ ಸತ್ಯ ಪನ್ನಿ ಏರೇನು ಪೀಸ್ ಪನ್ನಿ ಸತ್ಯ ಪನ್ನಿ ಎಂದು ಶೋಭಕ್ಕೆ ಏನೊಂದಿಲ್ಲ ಅಭಿ ಇತ್ತೆಲ್ಲ ಪನ್ನೊಂದಿಲ್ಲ ಶೋಭ ಎಂಕ್ಲೇನು ಮತ್ತೆ ಅಲ್ಪಬೋದು ಎಟ್ಟೆ ಪೀಸ್ ಉಂಡು ಪಂತೆ ಯಕ್ಷಿತ್ತು ಪಂದು ಪನ್ನೊಂದಿಲ್ಲ ಎಂಕ್ ಪ್ರೂಫ್ ಮಾಡ್ಕೊಡಾತಿ ಬಸಲೆ ಉಂಡೆ ಇಲ್ಲ ಇಜ್ಜಿ ಬಸಲೆ ಇಜ್ಜಿ ಫ್ಲಾಟ್ ಬಸಲೆ ಹೋಲ್ ನಡ್ಪುನ್ಯ ಬೆಂದುಡ್ದು ಓಡು ಬಸಲೆ ನಾನು ಸಂದೀಪ್ ಕುಮಾರ್ ಸಂಡಿ ಬಸಲೆ ಬಸಲೆ ತಕಜಿ ಪೆಂಕ್ ಕೋಡದ ಬಸಲೆ ತಕಜಿ ಪೆಂಕ್ నీకు గంట జన పాప దియడ పెట్టి మలుపును బొక్క ఎన్న ಬಂದ ಅಂದ ಓ ದೇವರೇ ಏನು ತುಂಡು ಪನ್ಕ ఆయన ತುಂಡು ಪನ್ಕ ಹೆಚ್ಚಿದೆಯಾ ನಿನ್ನ ದೀಪಕ್ದು ಇತ್ತೆಂದ ಪಾತೆರ್ನ ಹೆಚ್ಚಿ ಏದವು ಪೀಸ್ ಪನ್ನಿ 45 ವರ್ಷದ ಪೀಸ್ ಹತ್ತು ಕೊಡಬರ ಇನ್ನು ವಾಯ್ಸ್ ಲೈಕ್ ಉಂಟಾ ಎಲ್ಲ ಹಣ್ಣಿಂದ ಅದು ಗೊತ್ತಿದ ಆಲ ಮಾಡ್ಕೊಂಡು ನಮ್ಮ ಹೋಟೆಲ್ ಗೊತ್ತಾಯ್ತು ಸಾಂಗ್ ಪಲ್ಲೆ ಕೊಡೋರ ಬಸಲೆದ ಕಜ್ಜಿ ಬೆಂಕ್ ಕೋಡೆದ ಬಸಲೆದ ಕಜ್ಜಿ ಬೆಂಕ್ ಒಯ್ತು ಮಾ ಅವಂಚಿದಾದನ ఆయన అమ్మ మెగ్ది ఇజ్జి తోజోడు అంచ పాతిరు శోభక్క
ತೋಟ ಪೈನ್ ಜೋರುಂಡು ದೊಂಡಣ ತಿನ್ನು ಎಂಕ್ಲನ ಪೀಸ್ ಪನ್ಪುನ ಆಯೆಗ್ ತುಂಡು ಅಚ್ಚನ ಈ ಪನ್ಪುನ ಮಾರೇದೆ ಎಂಗ್ ಮಂಡೆ ಬೊಪ್ಪುಜೆ ಪನ್ಪುನ ತುಂಡು ಪನ್ಕ ಚೆ ಪಾಪ ಎಡ್ಡೆ ಮುಂಚಿ ಕಸಯ ಬರ್ಲೆ ಸೂಪರ್ ಸಾಂಗ್ ಕುಡೂಲ ಪಾಡ್ರೆ ಯಾನು ಪದೇಂಗಿ ಪಾಡ್ರೆ ಯಾಮೂರ ನೆಟ್ಟಿ ಪಾಡ್ತೀನಿ ನೆಟ್ಟಿದ ಪದ್ಯ ಬರ್ತೀನಿ ಎಟ್ಟಿ ಪಾಡ್ವೆ ಯಾನು ದೆಂಜಿಲ ಪಾಡ್ವೆ ಬಸಲದ ಕಜ್ಜಿ ಪಿಂಕ್ ಕೋಡೆದ ಬಸಲದ ಕಜ್ಜಿ ಪಿಂಕ್ ಎಟ್ಟಿ ಚಟ್ನಿಂಕ್ ಕುದರ್ ಮೆನ್ಷನ್ ಮಲ್ತದೇನಾ ಉದರ್ ಮೆನ್ಷನ್ ಮಾಡ್ತಿದ್ದೆ ಪಂಡತ ಸೊಬ್ಬ ಒಂಚೂರು ಉಂಟು ನಾಡ್ವೆ ಆರು ಪಂಡೆ ಆ ಚಾನಲ್ ನಾಡ್ವೆ ಆರು ಆತು ಗ್ಯಾರಂಟಿ ಇಚ್ಚಿನಾರು ಗಡಿ ಗಡ್ಡಿ ಪಂಪೇರೆ ಸೊಬ್ಬ ಒರಿ ಫೇಕ್ ಪನೋಡಾಂಡ ಯಾನಿತ್ತ ನಿನ್ನ ವಿಷಯ ಪನೋಡಾನ ಒಂದು ಸರ್ತಿ 2 ಸರ್ತಿ ಬತ್ತು ಪನ್ವೆ ಬಕ್ಕ ಈ ನೇರ್ನಾಗ ಮನ್ ಪಂತಗಲ್ವ ಈ ಕೊಂಚ ಪಂಡ ನಂಬರ್ ಯಾನು ಈತು ಪನೊಂದು ಪುನಃ ಗಡಿ ಗಡಿ ಅವೇನೇ ಪನ್ಪೇರಾರು ಎಟ್ಟಿ ಚಟ್ನಿ ಚೀನಿ ಇದನ್ನ ಮಂಡೆಗೆ ಪಾಡ್ಲೆ ಜೆಂಜಿಯಾ ದೇ ಜೆಂಜಿ ಬಸಲೆ ಪಾಡ್ವೇರು ಮಾರ್ರೆ ಜೆಂಜಿ ಓಡು ನಿನ್ನ ಪಿರೋತಿರ್ಗ ತುಲ ಪಿರೋತಿರ್ಗೆ 4 ಜೆಂಜಿ ಉಂಡು ಅವಳು ಸೋಕಾಪುಂಡಿ ಜೆಂಜಿಲ ಬಸಲೆರ ಇಂಕೊರ್ದಾಲ ಓ ಊರ್ದ ಜೆಂಜಿ ಬೋಡ ಕಲ್ದೆಂಜಿಯಾ ಬೋಡೆ ಇದೆ ಬೋಡು ಬೋಡು ಯಾವಿಯೇ ಏತು ಪನ್ಪಿನಿ ಆಗಲಿ ಅಗ್ಗಿನೇನೇ ಅಗ್ಗಿನ ಅಲ್ಲ ವಸಂತ ಬರ್ತೀರಿ ಹಾಯ್ ಅಗ್ಗೆರಿ ಬಾಯಿಗೆ ಚಿಂಗಮ್ ಕೊಡ್ತಾನ ದೀಪತ್ತೆರಡ್ಡು ಕೆಲವರು ಶಾರ್ಟ್ಸ್ ಕಮೆಂಟ್ಸ್ ಮಲ್ತಂಡ ತೂಪುನಿ ಇಜ್ಜೇನು ಏ ರಾಯನ ದೀಪ ರಡ್ಡುಕೊರಾಯಗೆ ಕಲ್ಲು ಜೆಂಜಿ ಬೋಡು ದೀಪರ ಬೇರೆ ದೀಪ ಅದೇನು ಮುಸುಟು ದೀಪನಿಲ್ಲ ಬೇರಿಗೆ ಮತ್ತೆ ಹಿಂಗೆ ಬೋಡಿಜ ಗೊತ್ತಾಡತ್ತದ ಗೀತ ನಮ್ಮರ ಒಡಿ ಕಲ್ಲಕ್ಕೆ ಹಂಗುಂಡು ಈಗ ಗೊತ್ತಿಜದ ಯಾನಂಜಿ ಮಲ್ಲ ಒಂಜ ಆ ಕಾಲಡಿ ಪೂರ ಬೀಜ ತಗದೀನಿ ಆ ಕಾಲಡು ಪೂರ ಬೀಜ ತಕ್ಕದೀನಿ ಒಂಜಿ ಜೆಂಜಿ ಬೋಡೆ ಹೆಂಗೆ ಬೋರ್ಚಪ್ಪ ಆಯ್ತು ಅರ್ಧ ಕೊರ್ಪಾರ 10 ರೂಪಾಯಿದ ಒಂಜತ್ತ ಅರ್ಧ ಜೆಂಜಿ ಕೊರ್ಲೆ ಯಾವ ಆಯ್ತು ಅರ್ಧರೆ ಮನ್ಪೆ ದಾಲ ತೀರುಜಿ ಸೋಮಕ್ಕ ಅಂಚ ಸುದ್ದಿಜ್ಜಿ ದೊಂಡೆಗೆ ಬೆಚ್ಚ ನೀರು ಪಾರ್ದು ಉಪ್ಪು ಬೆಚ್ಚ ನೀರು ಪಾರ್ದು ಗಲಗಲ ಮನ್ಪು ಪೋಪುಂಡು ದೊಡ್ಡ ಬೇನೆ ದೀಪು ದೊಡ್ಡ ಬೇನೆ ಪೋಪುಂಡು ಗಲಗಲ ಮನ್ಪು ಎಂಕ್ ಈತ್ ಮಾತ್ರ ಮಾಪರೆ ಗೊತ್ತಿಲ್ಲ ಎಂಕ್ ಮಟನ್ ಕಜ್ಜಿ ಮಾಪರೆ ಗೊತ್ತಿಜ್ಜಿ ಎಂಕ್ ರೆಸಿಪಲ್ಲೆ ಅವು ಮಂತ ಆಂಡು ಮಸ್ತ್ ಸಲ ಬೊಕ್ಕದಾಯನ ದೊಂಡೆ ಬೇನೆ ದಾತಿಂತ ಇಸ್ದ ಅರ್ಧ ಬೊಕ್ಕ ತೋಡಿಗೆ ಬಿಡೋಡು ಜೆಂಜಿನ ಹೆಜ್ಜೆ ಅರ್ಧ ಕೊತ್ತಾಯ್ಬೇಕು ಅರ್ಧ ತಾರದ ಮುದಲ್ಲಿ ಕಟ್ಟದಿಲ್ಲ ಕೂಡ ಜೆಂಜಿ ಸೇರುಂಡು ಎಲೆಕ್ಷನ್ ಅದು ಕೇರಳದ ಈ ಓಟು ಕುಂತದನ ಬನ್ನಿ ಹಿಂಗೆ ಮಂಡೆ ಬೇನೆ ಅದು ಈ ಚಾನಲ್ ದುಂಬು ಒಂಜಿ ರೆಗ್ಯುಲರ್ ಜನ ಬರೋದಿತ್ತುಂಡತ ಅವೇನು ಐಡಿ ಮಲ್ತಿನ ಏನು ಎಕ್ಸಿತ್ತು ಏರೇನು ಬಲ್ಲೆ ಏರೇನು ಏರು ಜನ ಏರೇನು ಐಡಿ ಬಂದೀನಿ ಬೀಜದ ಕೆರೆ ಹುಚ್ಚತ್ತು ರೇಷನ್ ಬೈ ಮಟನ್ ರೆಸಿಪಿಯಾ ಏರು ಜನ
ಮಲ್ಪರೆ ಗೊತ್ತಿಜ್ಜಿ ಇಜ್ಜಿ ಅವು ಗೊತ್ತಿಜ್ಜಿ ಕೋರಿಪುರ ಮಲ್ಪೆ ಮಾಟನ್ ಗೊತ್ತಿಜ್ಜಿ ಅರ್ವಿ ದಾದೆ ಒಂದು ಏದು ಹೆಂಗ ರೆಗ್ಯುಲರ್ ಜನ ಏರು ಬರೋಂದಿತ್ತಿಲ್ಲಿ ಬರ್ಪುಜೇರು ಪಂಡದು ಐದು ಮಂದಿ ಮಂಡದ ಏರಾದಿಪ್ಪು ವನಿತನು ಹೈಡಿ ಮಲ್ತು ದಿನಲ್ಲ ಆಯನು ಕುದರ್ ಆರ್ಕೆಗೆ ಆತೀನಿ ಇಜ್ಜಿ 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 ಇಜ್ಜ ರಾಂಗ್ ಇದ್ನ ರಂಜು ಆಮೇಲೆ ವನಿತನು ಹೈಡ್ ಮಾಡ್ತಿದ್ದೀನಿ ರಂಜು ಅವೇನು ರಂಜು ಅವೆಂದೇ ಇದೆ ಯಾ ಬನ್ನೇಕು ಹೈಡ್ ಮನ್ಗೆ ಯಾನಿತ್ತೆ ಅಭಿ ಯಾನಿತ್ತೆ ಅಕ್ಕ ಇತ್ತೆ ಗೊತ್ತಲ್ಲ ಒಂದು ರಂಜುನ ಐಡಿ ಕನ್ಫರ್ಮ್ ಓಕೆ ಮಲ್ಲ ಡ್ರಾಮಾ ನಾನ್ಸೆನ್ಸ್ ಸಮ ಒಂದು ಮಸಾಲ ಜಾಸ್ತಿ ಪಾಡೋಡು ಮಟನ್ ಮಸಾಲ ಬೊಕ್ಕ ಇಜ್ಜಿ ಇದು ಪನ್ಪುನಿ ನಾಗವಲ್ಲಿ ಮ್ಯಾಮ್ ನಮಸ್ಕಾರ ಓ ದೇವರೇ ನಮಸ್ಕಾರ ಅಭಿಯಾರ್ವಿ ವಿಷಯ ನೋಡೆ ವನಿತನ ಹೈಡು ಮಂದಿದ್ದೀನಿ ರಂಜು ಅವಿ ರಟ್ಟು ಸತ್ತು ಹೈಡು ಮಂದೆ ಹೊರ ಕೈ ತತ್ತದ ಹೈಡು ಮಂದಿನ ಬಂಡೆ ಅಲ್ತರ ಬೊಕ್ಕ ಪ್ರಕಾಶನ್ನೇ ಬತ್ತು ರಂಜು ಹೈಡ್ನು ರಂಜುನು ಹೈಡು ಮಂದಿ ಹಾಕಿದೆವು ಅಲ್ಲಿ ತಕ ರಂಜು ಆ ಐಡಿಡಿ ಬರ್ಪುಜೆ ರಂಜು ಬರ್ಪಿನ ಆರ್ಕೆಡ್ ಬರ್ಪುಂಡು मैडम जी नमस्कार नमस्कार करुणा से हाय ಈ ನಾಗವಲ್ಲಿಯ ಅಮ್ಮ ಏರೇ ಗೊತ್ತ್ಯಾ ನಂಚ ತಿಳಿಪೈತೆ ಯಾರೆ ಕುದರ್ದಿತ್ತೀನಿ ನಾಗವಲ್ಲಿಂದು ನಿಕ್ಕಿ ಇಂಚ ಗೊತ್ತು ಆರ್ಕೆ ಐಡಿ ಪಾಡ್ದದು ಈ ಅಪ್ಪಗ ಲೈವ್ಗೆ ಬರೋಂದು ಇಜ್ಜಾಂಡು ಮತ್ತೆ ಓ ಡ್ರಾಮಾ ಒಂದು ದಾದೆ ಟಾಪಿಕ್ ಚೇಂಜ್ ಆಪುಜಿ ಟ್ರಾಫಿಕ್ ಪೊಲೀಸಿನ ಕನ್ನಡಯಾನು ಅಂದಾ ಅವೊಂಜಿ ಮಾತ್ರ ನಂಬುಜೀರ್ ಬನ್ನಾರು ಇದಾಯ ಬಂಡ ಆನಿ ಐಡ ನನಗೆ ಯಾನಿತ್ತೆ ಎನ್ನ ಚೆನ್ನದ ಅಪ್ಪಗನೇ ಪಾಪ ಏನ ಯಾನ್ ಅಪ್ಪ ರಂಜಿನ ಬಂಡೆ ಐಡು ಅವೆಂದ್ರೆ ದೆಪ್ಪು ನಾನದೇ ಇದೆ ಆಯಮೇಲೆ ಎತ್ತಿ ಪಕ್ಕದ ಎಂಗಲ್ಲ ರಂಜು ಎಡೆಡೆ ಪಾತ್ರ ನಾನು ರಂಜು ಪನ್ಪಿನ ಐಡಿನ ಎಂಕವೇನು ಅನ್ಬ್ಲಾಕ್ ಮಾಡ್ತಾರೆ ಆಯ್ನೇ ಇಜ್ಜಿ ಎಂಚ ಅಂದೆ ಗೊತ್ತಾಯ್ತು ಎಂಗ್ ಲಾಸ್ಟಿಗೆ ಅವು ಆರೇರು ಮನ್ಕೊಡಿತ್ತನು ಪ್ರಕಾಶನ್ನೇ ಎಂಗ್ಲ ಐಡಿಯಾ ಆತಿನ ಗೀ ವನಿತನ ಉಳ್ಳಲ್ಲದ ನೆಟ್ಟು ಏರು ಐದು ಮಂದಿ ಇಲ್ಲ ಗೊತ್ತು ನೆಂಗ್ಲೇವಿ ಆಯತ್ತು ರಂಜು ಸಕುನಿ ನಾಗವಲ್ಲಿ ಡೈಲಾಗ್ ಅಲ್ಲಿ ಒರೆ ಕುಕ್ಕ ಬಲ್ಲಿ ಹಾಂ ಎಂಚಿನ ಹಿಂಗೆ ಗೊತ್ತಿಚ್ಚಿ ಮಾರೆ ನಾಗಬಲ್ಲಿ ಹತ್ತಿ ಓ ಜನ ಅಡ್ಜವೆ ಇದಾದೆ ಒಂದು ಟೆಲಿಫೋನಿಗೆ ನಾಗಬಲ್ಲಿ ಬಂದು ಮಾರ್ಯಾರು ಆಂದಂಚ ಬಂದ್ರಾರು ಇತ್ತ ಬತ್ತು ನಾಗವೆಲ್ಲಕ ಪಾತೆಲ್ಲ ಬಂಡೆ ನಿಂಚ ಬಾದೆ ಗೊತ್ತಿಜ್ಜಿ ಇಂಕ ನಾಗಬಲ್ಲಿದ ಯಾರಿಗೆ ಮಂಡ್ಯಾರನ ಆಂಟಿ ಓ ಅಣ್ಣ ಅಲ್ಲಯ್ಯ ಕೋಮನ ಸಂತೋಷಿಗೆ ಹೆಚ್ಚು ಸಾವುದಯ್ಯನು ಫೋಟೋಗ್ರಾಫರೇ ಧೈರ್ಯ ಓಮನನ ವನಿತಕ್ಕ ಈದೆ ಐದು ಮಂದಿ ಬಲ್ಲೆ ಹತ್ತು ಯಾನು ಲೈವ್ತು ಒಂದು ನಿಖುಲು ರಂಜಿ ಪಂದು ನೆರೊಂದು ಇತ್ತಾರತ ಅಂಚ ಪನ್ನಿ ಬೇರಿ ಅವಳು ಧೂಳೆಗಿದ್ದ ಕೋಮನ ಸಂತೋಷ್ಗೆ ಬೇಷಾಯಿ ಅವ್ರು ಅಂಜು ಐಡು ಮಂದಿನವೇ ಗೀತಾರ ಮೊಲೆನ ವನಿತನು ಜನ ಉಂಡ ತೆಂಕಲ್ಲ ಮಂದಿನ ಕೊಲ್ಲು ತೋಜನ್ ತುಳುನಾಡು ಸಂಪಲ್ನೆ ಕೊಲ್ಲು ತೂವೋಡು ತುಳುನಾಡ ಸಂಪಲ್ನೆ ಅವು ಸಾಂಗ್ ಹೋಗಿಯೇ ಕೊರ್ಲು ತೂವೋಡು ಹೆಂಗೆ ಕೊರ್ಲು ತೂವೋಡ್ದ ತುಳ ಸಾಂಗ್ ಗೊತ್ತಿಜ್ಜಿ ಕೊಲ್ಲು ತೂವೋಡು ಗೊತ್ತಿಜ್ಜಿ ಮನ ಓಡೆ ಕಟ್ಟು ಮಂಡೆ ಕಟ್ಟಾರೆ ಅವು ಕಾವ್ಯಕ್ಕೆ ಸೇರಾಯ್ತು ಮಂಡೆ ಕಟ್ಟಾರೆ ಮುಂಡಾಸು ಆತ ಓ ಸಂತೋಷು ಅವು ಪುದರ್ ಬರ್ದ ಸಂತೋಷು ಯಾಕೆ ನಗುತ್ತೀರ ನನ್ನ ಕುಟುಂಬದ ಹೆಸರು ಯಾವುದು ಅದುವಾ ದೇವರೇ ಎಂಥ ಹೆಸರು ಮಾರೆ ಅದು ನೀನು ರಂಜೀರು ಬಂದು ಗೊತ್ತಿಜ್ಜಿ ಅಕ್ಲೇನ ದಾರ ಪ್ರಾಬ್ಲಮ್ ಇಜ್ಜಿ ಅಂಡ್ ಎಕ್ಸಿಟ್ ಒರಿ ನೆನಪಾತಿ ತೂಕವೇ
ಅಲೆ ಕರೆಕ್ಟ್ ತುಲೆ ಓ ಸಾಂಗ್ ಗೊತ್ತುಂಡ ಪಲ್ನೆ ಓ ಸಾಂಗ್ ಮೋಕೆದ ಸಿಂಗಾರಿ ಈ ಗುಂತು ದೇವಯ್ಯಾರಿ ಯಾನೆ ಮೂಲೆ ಕಾತಂದಿಲ್ಲೆ ಮರತೆ ಪೂಜನ ಪೊಣ್ಣೆ ನಿನ್ನ ಮೋನೆ ತೂದು ಯಾನೆ ಸೊಬಗ ಭಯಂಕರ ಆಜಿ ಮೂಜಿ ಬೆಚ್ಚದಿದೆ ಪೋಪದೇ ನನಗೆ ಅವೇ ಬರ್ತೀನಿ. ನೀವು ಯಾವ ಭಾಷೆ ಮಾತಾಡೋದು? ನಾವು ತುಳು ಭಾಷೆ, ಮಂಗಳೂರು ಭಾಷೆ, ಕರ್ನಾಟಕ ಭಾಷೆ, ತುಳುನಾಡ ಭಾಷೆ. ಸೂಪರ್ ಸರ್. ಪಕ್ಕಿಲ ಮೋಜಿ ಒಂಜಿ ಗೂಡು ಬದುಕೊಂದೊಂದಿಗೆ ಐಟು ಬಂಜಿ ಕಿನ್ನಿಗೆ ದಿಕ್ಕೆ ಪುಟ್ಟೊಂದೊಂದಿಗೆ ಸಿಂಗರ ಕಾಂತಿ ಬಂಗಾರ ತನಸು ತಿಕ್ಕೊಂದೊಂದಿಗೆ ಐಟು ಒಂಜಿ ಕಿನ್ನಿಗೆ ರೆಕ್ಕೆ ಪುಟ್ಟೊಂದೊಂದಿಗೆ ಗೆ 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 ಗೀತನ ಕಿನ್ನಿಗೆ ರೆಕ್ಕೆ ಪುಟ್ಟೊಂದೊಂದಿಗೆ. ನಮ್ಮ ಭಾಷೆ ಸಂಸ್ಕೃತಿ. ಗೀತ ಒಂಜಿ ಗೂಡು ಬದುಕೊಂದೊಂದಿಗೆ ಗೀತನ ಕಿನ್ನಿ ಕೊಂಚ ರೆಕ್ಕೆ ಪುಟ್ಟೊಂದೊಂದಿಗೆ. ಓಕೆ ಓಕೆ ಬಾಯ್. ಕರ್ನಾಟಕದಲ್ಲಿ ಕನ್ನಡವೇ ಸಾರ್ವಭೌಮ ಹೌದಾ? ಪದ್ಯ ಚಟ್ನಿ ಅಂಡ್ಗೆ ಹಲೋ ಮೇಡಮ್ ಹೇಳಿ, ಕಾವ್ಯ ಅವರು ಹೇಳಿ. ಹಿಂದಿ ಸಾಂಗ್ ನನಗೆ ಇಷ್ಟ ಗೊತ್ತುಂಟ, ಆದರೂ ಕೂಡ ಎಂತ ಗೊತ್ತುಂಟ ಬರುವುದಿಲ್ಲ, ಅದು ನೆನಪಾದರೆ ಬರ್ತದೆ. कहा है दिल से मोहब्बत हो गई है तुमसे. ಎಂಕಮಲ್ ಬೇಕಾಯ್ತು ತೂದು ಸಾಕಾಡು. ಮೇರಿ ಜಾನ್ ಮೇರಿ ದಿಲ್ ಬಲ್ ಸೊಬಕ ಎನ್ನ ಸುಳ್ಳು ಅಂಡ ಆ ಚಾನಲ್ ಪೋದು ಬಲೆ ತೂಪ ಒಂದುಲೆ ಮನೆ ಅಲ್ಲ ಪಂಡ್ಯಾನ ನನ್ನ ಸಾಂಡಿಯೇ ಬದೇವರೇ ನಾಂಡಿಯೇ ತೆತ್ತಿಲ್ಲ ಬಡಡಲ್ಲ ಇದಕ್ಕೇನದು ಮ್ಯಾನೆ ಬರ್ತಾರೆ. ಶರಣಪ್ಪ ಎಂತ ಇಂಚಿನ ಒಂದು ಅರ್ಥ ಆಯ್ತು ಮಾರ ಏರು ಮಾರ್ರೆ ಇಂಜಿ ಸೌಂಡ್. ನೀವು ಎಂತ ಹೇಳಿದ್ ನೀವು? ಸೊಲ್ಲಯ್ಯ ಓ ಸೋಬಕ್ಕ ಒಂದೇ ಉಂತಲೇ ಗೀತಕ್ಕ ಗನ್ನಿ ಇಜ್ಜೈನಿ. ನೀವು ಮಂಗಳೂರು ಸೈಡಾ? ಹೌದೌದು, ನಾವು ಮಂಗಳೂರು ಸೈಡ್, ನಾವು ಕುಳ್ಳದವರು. ಶರಣಪ್ಪ ಅರ್ಥ ಆಗಲಿಲ್ಲ, ಒಂದು ಸರಿಯಾಗಿ ಮೆಸೇಜ್ ಮಾಡಿ ಆಯ್ತಾ? ನಾನು ನೋಡ್ತೇನೆ. ಪೊನ್ನು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತಿಳಿಯೊಂದು ಆನ ಪಕ್ಕಿ ಪೊನ್ನನಲೆತ್ತದು ವರ ಉಡುಗೆರೆ ಕೊರ್ಪುಂಡು ಆ ಹೆಚ್ಚ ಮಾರ ಅವು ಗೊತ್ತಿಚ್ಚೆ ದಾದ ಪಣ್ಣಿನಿಂದು ಸೋಲೆ ಹಿಂದಿ ಫಿಲ್ಮ್ ಒಮ್ಮೆಗಿಂತ ಕೆಪ್ತನ ದೀಪಿನ ಟೈಮ್ ಬೈದು ಮನೇನೆ ಆಯ್ ಪನ್ನೆಟ್ಟಾಡು ಎಷ್ಟು ನಾಯಿನೆಲ್ಲ ತಂದಿರ್ತವೆ ಗನ್ನ ಅದ ಗನ್ನ ಬುಡ್ಬಾವಡ ಈ ಬುಡ್ಪಾಯ್ರ ಓಲ್ ಮಾಡ್ತದೆ ಗೀತಾ ಬರ್ತೈತನ ಅದು ಫಿಲ್ಮ್ದು ಹಾಡು ಗೊತ್ತಿಲ್ಲ ಆಯ್ತಾ ನಮಗೆ? ನನಗೆ ಅದು ಗೊತ್ತಿಲ್ಲ, ನೀವು ಹೇಳಿ. ಸೋಲೆ ಇಲ್ಲ ಅದು ಓ ದೇವರ ಈ ಬ್ಯಾವರ್ಸಿ ಬರ್ತೇನಾ ಹೆಂಗೆ ಅಪ್ಪಾಜಿ ಅಕ್ಕ ಗೊತ್ತು ಅನ್ನ ಇಡು ಮಲ್ಪಿ ಓಕೆ ಅಭಿ ಅಲ್ಲಿ ಇತ್ತ ಅಪ್ಪಾಜಿ ತೂಪೇನವೇ ಐ ಕೋಪೇನ್ ಎನ್ನ ಚೆನ್ನ ಕೋಡದನಕ್ಕೆ ಕೋಡವು ಇತ್ತ ನೆಟ್ಟು ದಪ್ಪರ ಆಪಜಿ ಮೆಸೇಜ್ ತಗೊಂಡ ಅವ ಆ ಮೆಸೇಜ್ ಕೋದಿ ಅಲ್ಪ ತೂಪೇನ್ ಆಂಡ ಒಂಜಿ ಅಭಿ ಭತ್ತದ ಒಂಜಿ ನನ್ನ ಆಂಡಲ್ಲ ಭತ್ತದ ಯಕ್ಷಿತನ
పాటన తెప్పొచ్చు నిక్కులు ఆయన పుద్దరే తెప్పొచ్చు ఓకేనే దాల పనొచ్చు ఈరోజు ఎండ ಪಾತೆರುಂಡ ಸೋಬಡ ಪಾತೆರೆ ಗೀತ ವನಿತ ಪೂರಡಲು ಪಾತೆರ್ಲಿ ಆನ ಯಕ್ಷಿತ ಟಾಪಿಕ್ ನಮಕ್ ಬರ್ಚಿ ಇನಿಕೆ ಬುಡ್ಕನ್ನಮ ಓಕೆ ಆಯ ದಾದಾನ ಅಂಚಿನ ವಿಷಯ ಎಂಕ ಓಲಾಂಡ ತಿಕ್ಕನ ಪಣ್ಣುಂಡತೆ ಯಾನ ವೆನ್ ಬಕ್ಕ ಯಾನ್ ದೆಪ್ಪ ಈರೈಕ್ ಟೆನ್ಷನ್ ಮನ್ಪೊಚ್ಚಿ ವಿದಾಯ ಬಂಡ ಎಂಕ್ಲು ಎಂಚ ಪಣ್ಣು ಗೊತ್ತುನತೆ ಐಕು ತೂಕ ನಮ್ಮ ಅವೇನು ದಾದ ಯಾನ್ ತೂ ಅನ್ವೆ ಅವೊಂಜಿ ಎಂಕೊಂಜಿ ಹೆಲ್ಪ್ ಮಾಡ್ಲೆ ಆತೆ ಉಲಯ ಮಾಡಿದ್ದಿದ್ಗೆ ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಕ್ ಕೊರುದಾಂಡು ಈರು ನೆನೆ ರೂಪ ಈರು ನೆನೆ ಕೋಪ ಜನ್ಮಗ ಬತ್ತಂಡು ಸರಿ ಅಜ್ಜ ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಕ್ ಕೊರುದಾಂಡು ಈರು ನೆನೆ ರೂಪ ಈರು ನೆನೆ ಕೋಪ ಜನ್ಮಗು ಬತ್ತಂಡು ಆಯ್ಜ ಪದ್ಯ ಪಂಡತಯಾನ ಪಿದೆ ದೆಪ್ಪೋಡು ಗಂಡ ಪಿದೆ ದೆಪ್ಪಚ್ಚಿ ಗೀತಾ ಜಾಗ್ರತೆ ಕೇಸವ್ ನಜ್ಜಿ ಕುಡು ದೀಪತ್ತೆ ಮೇಡಮ್ ನಮಸ್ತೆ ನಮಸ್ತೆ ಕಾವ್ಯ ಸೌಮ್ಯ ಸೂಪರ್ ಥ್ಯಾಂಕ್ ಯು ಇದೇ ದೆಪ್ಪ ಒಂದು ಅವತ್ತು ಸೋಬಕ್ಕ 8 ಗಂಟೆಗೆ 10 ಗಂಟೆಗ ದೆಪ್ಪನ ಇಂಕೊಂಚು ತಜಪಾವಾಗಿದ್ದ ಇನ್ಸ್ಟಾಗ್ರಾಮ್ ಬಲ ನನ್ನ ನಂಬರ್ ಕೊರ್ಪನಿಕ್ಕು ಸೂಪರ್ ವೈಸ್ ಸೋಪುಂಡದೆ ದೇವ ಯೋಗಿ ಸದ್ಯ ತಕ್ಕವೆ ಬಾರಿ ಆಂಟಿ ಆಂಟಿ ಬಂಡ ಯಾನ ಆಂಟಿ ಅದು ಒಬ್ಬೆ ನಂದು ఆయన కర్మన తెలుపున బొడిది నలుపున బాలే ఇళ్ళకు కొరలాడు పల్లె యా పనిపే అలాంటిగా ఈ బాకు ಎಂಗ್ಲಿಗೆ ಇಷ್ಟ ಪೂಜಕ ಅಂಚಿದಾಯನಿ ಎಟ್ಟೆಲ್ಲಯೋ ಬರ್ಪುನ ಓಕೆ ಅಭಿ ದಾದಿ ಗೊತ್ತಿದೆ ಎಂಕ್ ಮಾತೆಲ್ಲ ಒಂಜತೆ ಒರಿಯನ ತಪ್ಪು ಪೋಪುನೆ ತಪ್ಪು ಸಾದಿ ಪೋಪುನೆ ಆಯ್ನಾತು ತಿದ್ದುವ ಎಂಕ್ಲು ಈ ರೋಜು ಮಾತ್ರ ಟೆನ್ಷನ್ ಮನ್ಕೊಡ್ಚವೆ ಪ್ಲೀಸ್ ಇರಿಗೆ ಕೈ ಮುಗಿದಕ್ಕೇನ್ವೆ ಎಲ್ಲರದು ಬೊಕ್ಕ ಬತ್ತನಲ್ಲ ಆಯ್ನ ತಂಟೆ ಪೋರ್ಚಿ ಯಾನ್ ತುಪ್ಪ ಅಂಚಿನ ಪೆದಂ ಪಾತೆರ ಪಿದ ವಾಪಸ್ ಕೊರ್ರೆ ಗೊತ್ತುಂಡು ಐಕೆ ಯಾನ್ ತುಪ್ಪ ಓಕೆನೆ ಇರು ಮಾತ್ರ ದಾಲ ಪಾತೆರ ಪೋರ್ಚಿ ಆಡ ಇರು ಪಾತೆರ ಪೋರ್ಚಿ ಆಯೆ ಒಂದು ವೇಳೆ ಅಕ್ಕ ಪಂಜಾನ ಲೆತ್ತು ಬತ್ತನ ಎಂಡ ಪಾತೆರೆ ಶೋಭಡ ಪಾತೆರೆ ಪೋಪಿ ರಾಂಗ್ ಮೆಸೇಜ್ ಬಂಡ ಯಾನಿಲ್ಲ ಇರಿಗೆ ಪಾತೆರೆ ಪುನಿಯನಡ ಅತಡೆ ನಮ್ಮ ಇತ್ತ ಒಂಜಿ ಓಡೆ ಪೋಂಡ ಅಲ್ಪ ನಮ್ಮ ಪಗೆಮಾನಿ ಉಲ್ಲೇ ಪಂಡದ ನಮ್ಮ ಆ ಪ್ಲೇಸಿಗೆ ಪೋಂದಗುಲ್ವನ ನಮ್ಮ ಪೋಪದ ಎಂಗ್ಲೆ ಬಾಕಿದ ಕೂಡು ಆಯ್ ಒರಿ ಉಲ್ಲೇ ಪಂಡದ 10 ಜನ ಇತ್ತಿನ ಸಂಬಂಧ ನಿಂಗೆ ಬುಟ್ಬು ಜಾತೆ ಅಂಚ ಬೇರೆ ಮುಗಿಸದತ್ತು ಕಾಟ್ಲ ನಿನ್ನ ಯಾನು ಒಂದು ಸಮಯ ಪದ್ಯದ ಲೆಕ್ಕ ಪೋತೆ ಕ್ಲಾಸ್ ಪೋತೆ ಅಂಚ ಗೊತ್ತೆಂಗು ನಿನ್ನ ಅಪ್ಪ ಬ್ಯಾವರ್ಸಿ ಮೋಹನ್ ಅದ ದೆತ್ತನ ಲಗಾಡಿ ಸಾರಿ ನೆರ್ರೆ ಎತ್ತಿದ್ರು ಉಂಟಲೆ ಬೇರೆ కొంచెం నెర్రెత్తినే సావు కర్మ నాయದ ಮಗకు ಯಾ ನನ್ನ ದೊಡ್ಡ ವಿಚಾರ ತಕ್ಕ ಮುನ್ನೂಸಕ್ಕೆ ಪಾಡೆ ನನಗೆ ಬರ್ಚಿ ನಂಜೆಲಿ ಗೀತ ನಂಜಿ ಚೋರು ಡೈಗಿ ಮ್ಯಾಂಪಿನ ಗೀತಾಗ ಯಾಪಲ ಈ ಬಂಗುಡೆ ಬುರ ತಿಂಡ್ರ ಬಲ್ಲಿ ಎಡ್ಡೆ ವಸ್ತು ತಿನ್ನೋಡು ನಂಜಿ ಹಾಪುಜವಾ ಬೇನೊಂದು ಏರೆಲ್ಲ ದಕ್ಕಲೆ ಮಾರ ಯೋಗಿ ಸರ್ ನೇಮು ಮಾರಟಿ ಆಂಟಿ ಓಕೆ ಆಂಟಿ ಇನ್ನು ಅಪ್ಪ ನಾಯಿ ಆಂಟಿ ಗಿಂಟಿ ಬಂದ ಡೈಲಾಗ್ ಸೂಪರ್ ದಕ್ಕೆ ಆಯ್ನ ಸಾವು ಯೋಗಿ ಸರ್ ನಾಯೇನು ಏರ್ದಿತೀನಿ ಮೀನ್ ದಾಯಿಗೆ ದೀತೀನಿ ಮಾರ ಏರು ಪೊರ್ಲು ఆయన ಅಂಚತ್ತು ഞാൻ ദക്കിജി പരാതുണ്ട് ಐದು ಓಲುಂಡು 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 ಐನೂರ ರಿಪೋರ್ಟ್ ಮಂದಿ ಹಾಕದೆ ಆಯ್ತು ಸಾಯ್ತು ದಿನ ಪಾಡಂಚಿ ಮಾರಿದ್ವಿ ಯಾಕೆ ಐಡಿ ಮಾಡಿದ್ರಂದ್ರೆ ಮತ್ತೆ ಎಂತಕ್ಕೆ ಅವನು ಹುಚ್ಚು ನಾಯಿ
ಯೋಗಿ ಸಹ ಯಾಕೆ ಆಂಟಿ ನಾನು ಏನು ಪೋಪೆ ಅವು ಗೀತನ್ನ ಹೋದ್ವಲೆ ಮತ್ತೆ ಉಂತಲನ್ನ ಇದ್ದಾಯ ಗಿಜ್ಜ ಮಲ್ಪರು ನಿಕ್ಕಲ ನೀ ಎಂದಿಲ್ಲ ಓಡ್ರೆ ತಿಲ್ ನಿಕ್ಕು ಮಾತ ಪೋಯಿನ ಮಾರ್ರೆ ಇಂಚ ಮಲ್ಪ ಯಾವ ನನ್ನ ಅಜ್ಜಿ ಸೂಂಟಿ ನಿನ್ನ ಅಜ್ಜಿ ಬೇಡಿಯಾ ಹೌದಾ ಕಾವ್ಯ ನನ್ನ ಅಜ್ಜಿ ಶುಂಠಿ ನಿನ್ನ ಅಜ್ಜಿ ಬೇಡಿಯಾ ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಮದಿಮಂಜಿ ಯಾಣಿಗೆತ್ತ ಆಹಾ ಮದಿಮಂಜಿ ಯಾಣಿಗೆತ್ತ ಓಪೆತ್ತು ಪನ್ಪೆ ಬನ್ನಿ ಆಂಟಿ ಬಂದು ಕೆಪ್ಪೆದಿಪೆ ಹಾಲು ಕಾವ್ಯ ಅಜ್ಜಿ ನಿಮ್ಮ ಅಜ್ಜಿ ಶುಂಠಿಗೆ ನಿಮ್ಮ ಅಜ್ಜಿ ಬೇಡಿಯಾ ಅಂದ್ಯಾ ಸಂತೆ ನನ್ನ ಅಜ್ಜಿ ಶುಂಠಿ ಆದರೆ ಪರವಾಗಿಲ್ಲ ನಿಮ್ಮ ಅಜ್ಜಿ ಬೇಡಿ ಆಯ್ಪಂಜ ಓ ಪ್ರಕಾಶರ ಕೋಪ ಮುಗಿದ ಕೊಡೀಟುಂಡು ఒక సాగుల్ల ప్రకాశ్ పుంజవే ఓ ఆంజవే దాని నిర్మలక బలెనుకు బలే గుర్తెనడ నందినిద పేరు పెపలే గుబలే పెపలే ಬೇಕು ಕೂಡ ಬರ್ತೀರು ಗೀತಕ್ಕ ಬಲನಿಗೆ ಬಲೆ ಬುಲ್ತೆನಡ ನಂದಿನಿದ ಪೇರು ಪರ್ಬಲೆ ಗೀತಕ್ಕನ ಮಧ್ಯೆ ಮಾಡಿರಿ ಗೀತ ಅಂದೆ ನಿಮ್ಮ ಅಜ್ಜ ನನ್ನ ಅಜ್ಜ ಆದರೆ ನಿಮಗೆ ಅಜ್ಜ ಬೇಡವಾ ಅಜ್ಜಿಗೆ ಅಜ್ಜ ಬೇಡವಾ ನೀವು ಮೊನ್ನೆ ಒಂದು ಹೆಸರು ನನಗೆ ಮೆಸೇಜ್ ಮಾಡಿದ್ದೀರಿ ನಾನು ಸುಮ್ಮನೆ ಇದ್ದೇನೆ ಅಂತ ತಿಳ್ಕೊಬೇಡಿ ಆಯ್ತಾ ಎಲ್ಲ ಗೊತ್ತುಂಟು ನನಗೆ ಇಜ್ಜಿ ಬೇರಿಜ್ಜ ಮಲ್ಲೆ ಇಜ್ಜಿ ಕನ್ನ ಚಾಕೋರು ಮೂಜಿ ಮೊನೆ ತೂ ಒಂದುಂಡು ಆಜಿ ಕಣ್ಣು ತೂಜುಂಡು ಲೆತ್ತರ ಈರೆನಲೆ ತಿನಿ ಕುಡರಲೆ ಪುಳೆಗೆ ಇನ್ನ ವಿಡಿಯೋ ತುಯೇ ಈರು ಫೋನ್ದ ವಿಡಿಯೋ ಇರಿನ ವಿಡಿಯೋ ತುಯೇ ಈರು ಫೋನ್ದ ವಿಡಿಯೋ ಚಿನಿ ಹೌದಾದೆ ಪದ್ಯನದಾದೋ ಎಂಚಿನಿ ಮಡಿ ಮಲ್ತದು ಕುಂಟು ಅರ್ಧೋಡು ಅಜ್ಜಿಡರೆ ಹಾಲು ಬರ್ಬೋದು ಮಧ್ಯಾಹ್ನದ ಅಟಿಲಾವಡು ಜೈದೆ ಹಾಲು ಉಣ್ಬೋದು ಬೇತೆ ಬೇತೆ ಬರೋದಿಲ್ಲ ಹೊಸ ಹೊಸ ಆತು ಹೆಡ್ಫೋನ್ದ ವಿಡಿಯೋ ಅವ್ವ ಇಂಚ ಶೋಕಿಜ್ಜಿ ಸೂಪರ್ ಓ ಪಂಜವೇ ಓ ಪ್ರಕಾಶರ ವಾಟ್ ಹ್ಯಾಪನ್ 50 ಇದ್ದಾಲೆ ಇಡೆಗೆಲ್ಲ ಒಂಜಿದ್ದು 10 ತಿರ್ಗವೆ ತಿರ್ಗುಣ ಮಾತ್ರ ತಿರುಚಿ ಅನ್ನ ಪೇರು ಬರ್ದು ರೈಟ್ ಆಗಿ ಇರಿಜ್ಜಾರ ಅದ ಡ್ಯಾನ್ ಇದು ಏತ್ ಕಾಪುನ್ ಮಾರ್ರೆ ಹಾಕುದು ಸತ್ತ ಪೋಯ್ನೆ ಇದು ಈರೇನು ಕೇನಂದಿತ್ತೇರು ಓ ಪಾಪ ಬೇರೆ ಅನ್ನೊಂಜಿ ಬುಲ್ತೇರುದಲ್ಲ ಲಾಸ್ಟ್ ಗಿತ್ತಿನ ಪೂರ ಬರ್ನಿ ಕೋಡೆ ತಿರ್ಗಾಯ ಇಲ್ಲ ಫುಲ್ಲು ತಿರ್ಗಲೆ ಇದು ಒಂದೇ ತಿರ್ಗಂಡ ಆಯ್ತು ಫುಲ್ಲು ತಿರ್ಗವಳು ಏತು ಬುದರ್ ಮಾರ್ರೆ ಇದೀಗ ಕೊಂಚ ಆಂಟಿ ನಾಗವಲ್ಲಿ ಹಾಕಲು ಹಚ್ಚಿರಿ ಮುಂಚೆನಿ ಇನ್ನು ಲೈವ್ ಯಾಪೆಂಡ ಅವರೇ ಇರೇದಲ್ಲ ಪ್ರಾಬ್ಲಮ್ ಉಂಡ ಓ ಉಲ್ಲಲ್ಲ ಅರ್ಜುನು ಸಂಕದ ಕೈತಲ್ಲುಲ್ಲಾರ ಯಾಕೆ ಯಾರು ನೀನು
ಯಾರು ನೀನು ರೋಜಾ ಹೂವೇ, ಯಾರು ನೀನು ಮಲ್ಲಿಗೆ ಹೂವೇ, ಚೆಲುವಿನ ಚೆಲುವೆ. ಸೋಮಕ್ಕ ದಾದ ಕಜಿಬು ನಾಗವಲ್ಲಿ 2 ಪಾಯಿಂಟ್ ಎಂತವ ನಿನ್ನದು ಬೆಂಡರ್ ಬೋಡ ಐಟ್ ಸರಿ ತಿಕ್ಕು ಇಜ್ಜಿ ಹೆಂಗ್ ಸ್ಕೂಟರ್ ಬೋಡು ಏರಾಂಡಲ ಉಲ್ಲೆರ ಮುಲ್ಪ ಅಲ್ಲೇ ಬರ್ತೀರಿ ಏರಾಂಡ ಉಲ್ಲೆರು ಉಲ್ಲೇರು ಉಲ್ಲೇರು ಮಾತ ಉಲ್ಲೇರು ಎನ್ನ ವಾಯ್ಸ್ಯಾ ಎನ್ನ ವಾಯ್ಸಾ ಸೋಕುಂಡ ಸೂಪರ್ ಪದ್ಯ ಪನನಿತ್ತೆ ಪದ್ಯ ಬರ್ಚಿ ಮಾರ್ರೆ ಈರು ಸರಿ ಬಂದು ಪೂಜಾರ ಚಟ್ನಿ ಹಾಕೊಂಡು ಹೆಂಗೆ ಜನ ಹೆಚ್ಚಿ ಮಾರ್ರೆ ಅಂಜನ ಗೀತಾ ಪನ್ ಸಸ್ಪೆಂಡನ್ ಥ್ಯಾಂಕ್ ಯು ಕಾವ್ಯ ಪ್ರಕಾಶರೇ ಅಡ್ಡಬೂರು ಅಡ್ಡ ಲಕ್ಕಲೆ ಓ ಅನ್ನ ಮಿ ಲಕ್ಕಲೆ ಓ ಅನ್ನ ನಮಸ್ತೆ ದೇವರ ಮಕ್ಕಳ ಲೈಕ್ ಡನ್ ಥ್ಯಾಂಕ್ ಯು ವನಿತಾ ಓ ವನಿತಕ್ಕ ಬತ್ತೇರಿತ್ತೆ ಕೇಳಕ್ಕ ವನಿತ ಓಲ್ಲಲ್ ಬೈಜಲ್ ಈರ ಅಂದ ಪ್ರಕಾಶನ್ನ ವನಿತಾ ನಿನ್ನನ್ನು ಮುರಾಣಿ ಹೈಡ್ ಮಂತೀನಿ ಏರು ಪನ್ ಇತ್ತೆ ಪೂರ ಇರ್ನ ಡೌಟ್ ಕ್ಲಿಯರ್ ಆಪುಂಡೆಟೆ ವನಿತಾ ನಿನ್ನನ್ನು ಹೈಡ್ ಮಂತಿನ ಜನತ ಪುದರ್ ಬನ ಲೈಕ್ ಥ್ಯಾಂಕ್ ಯು ನಮ್ಮ ಮಾಲ್ಪಕ್ಕ ಮುಳು ಉಂಡು ಬಿಡ್ಲೆ ಬಲೆ ಇರೇನು ಊರು ಉದಾ ಪೊಣ್ಣು ಬ್ಯಾರಿ ಬಲ್ತೀನಿ ಅಲ್ಲಿ ಪಾಡೈಟಿ ಬಲ್ತಲ್ಲ ಬರುವಲ್ ಪಕ್ಕ ಎಲ್ಲ ಅಲ್ಲ ಬರ್ತೀರಿ ವನಿತ ಕ್ಲಾಸ್ ಕಣ್ಣಲ್ಲಿ ಬಾಯಿ ಗುಂಡಲ್ಲಿ ಉಂತ್ಯಾ ಪೋಂಡ ಬೇರಿ ಎಲ್ಲೋ ಪ್ರಕಾಶ್ ಅವರ್ ಯು ಕನಪ್ಪ ಓ ವನಿತಾ ಮುರಾಣಿ ನೀನು ಹೈಡ್ ಮಂತಿನ ಜನ ತಪ್ಪುದಾರ ಒಂಚೂರು ರಿವೀಲ್ ಮಲ್ಪು ಅವು ಬುಡ್ಲೆ ಪುಂಜವೆ ಮಾಲ್ಬರ್ಕ ದಾದ ಮುಲ್ಕ ಗುಡ್ ನೈಟ್ ಹಿಂಗೆ ಕೊಂಚ ರಿವೀಲ್ ಮಲ್ಪೋಡು ಶೋಭಾ ವನಿತಾ ನಿನ್ನನ್ನು ಐಡು ಮಂದಿನ ಜನ ಏರು ಆರು ಪಂಡಿರಲಿಲ್ಲ ನಿಮ್ಮದು ವನಿತಾ ಬತ್ತಲ್ಲ ಕೇಳನೆ ಪಂಡಿರ ಎಲ್ಲ ಡೌಟ್ ಉಂಡು ಐಕ್ ನಿನ್ನನ್ನು ಐಡು ಮಂದಿನ ಜನದ ಪುದರ್ ಬಂದು ವನಿತಾ ಏರೇನು ಊರುಲ್ಲ ರಂಜು ಗೊತ್ತಾಂಡೆ ಅರ್ವಿ ರಂಜು ಐಡು ಮಂದಿನಿ ರಂಜುನ ಐಡು ಮಂದಿನಿ ಏರುಂದು ಮುಲ್ಕು ಮನಡ ಓಕೆ ನೆಟೆ ರಂಜುನು ವನಿತಕ್ಕನ ಐಡು ಮಂದಿನೇಕ್ ರಂಜುನ ಐಡು ಮಂದಿನ ಜನ ಏರು ಬಲ್ನೆ ಅಂದು ರಂಜುನ ಐಡು ಮಂದಿನ ಜನ ಏರು ಪ್ರಕಾಶನ್ನೇ ರಂಜು ತಕ್ಕದೆ ರಾಣಿ ಹೆಂಗ್ರೆ ಪೂರ ಹೆಂಗು ತೂವೊಂದಿಲ್ಲ ಅವೇ ಯಕ್ಷಿತ ಐಡು ಮಂದಿನ ಹತ್ತು ರಂಜು ಯಾನಿ ಏನೇನು ಐಡು ಮಲ್ಪೊಡು ಬಲ್ಲೆ ಏನನ್ನ ಮಲ್ಪಲೆ ಯಾನತ್ತು ನಾಗೀತ ಈ ಯಾನತ್ತು ಅವತ್ತು ಬಂದ್ಪ ಹೆಂಗ್ರಿಂದ ಮಿತ್ತಲದ ಡೌಟ್ ಉಂಡಿಯಾ ಅನಿತಕ್ಕ ಎಕಡೆ ಅಭಿ ಆ ಪುಂಜು ಪನ್ಪುನಿ ಈರಡ ಐಡು ಮಲ್ತೀನಿ ಯಕ್ಷಿತಿಗೆ ರಂಜತ್ತಿಗೆ ಆಯ್ ಪನ್ಪುನಿ ಯಾನಿ ಪ್ರಕಾಶನ್ನೇ ರಂಜನ ಐಡು ಮಂತೀನಿ ಇರಿಗ ಬಾಯಿ ಬಚ್ಚು ಎತ್ತು ಪಾತೇರುವಾರು ಬೊಂಬಾಯಿ ಬಾಯಿ ದಾದ ಮನ್ಪುನು ಸೋಷಿಯಲ್ ಮೀಡಿಯಾ ಬಂಡುವಾಗ ಪಾತಿರುಡು ಆಪುಂಡು ದಾದೆ ಮಾರ್ರೆ ನಿಖಿಲ್ನ ಪುಂಜು ಮಾಲ್ ಬಕ್ಕ ಓ ಪಲ್ಲೆ ಮಾರ್ರೆ ಸತ್ಯ ಜೋರು ಉಂಡು ಪ್ರಕಾಶನ್ನ ಸತ್ಯ ಯಾನು ಪೊನ್ನು ಆತು ಲವ್ ಟ್ಯಾಂಕ್ ದೀಪು ಸತ್ಯ ಪರೋಡ ಯಾನು ಪೊನ್ನು ಆನತ್ತು ಅದು ಇದಾದ ಶೋಭಾ ತುಲ ಈ ಪನ್ಪತ್ತ ಆಮೇಲೆ ಪೇಕ ಹಿಡ್ದೆ ತಕ್ಕಿ ಆಮೇಲೆ ದೀಪುನು ಹೆಂಗೆ ಮುಲ್ಪ ಎಲ್ಲ ಫೇವ್ರೇಟ್ ಹತ್ತು ಮರಳು ಬತ್ತನಡೆ ಫಸ್ಟ್ ಕ್ಲಿಯರಿಟಿ ಬೋಡದೆ ಹತ್ತು ಶೋಭಾ ಸತ್ಯ ಮಕ್ಕಳು ಹೆಂಗೆ ಮರಳು ಬತ್ತವೇರ ಪ್ರಕಾಶರೇ ಗುಲ್ಗ ನಾನು ಹುಡುಗಿ ಅಲ್ಲ ಶೋಭಾ ತುಲ ದೀಪಕ್ಳು ಏರಗೀತೆ ಮಲ್ಲಾಸ್ತಿ ಕೆಲ ಪೊನ್ನುಗೆ ದೀಪತ್ತಿಗೆ ಗಮ್ಮತ್ತಿ ಅಲ್ಪನೆ ಇಲ್ಲ ಯಾಲ್ನಾತ ಸೋಬಕ್ಕ ಒಲ್ಪ ಗುಲ್ಲುಗ ಬಸ್ ಸ್ಟ್ಯಾಂಡ್ ಗುಲ್ಲೆ ಬರಿಟ್ಟು ಅಂದ ಈದು ಏರು ಪಾತ್ಯೋಜಾರ ಅಂದ ವನಿತಾ ಉಪ್ಪಾಡು ಕನಲಿ ಗೀತಾ ಚಕ್ಕಲಿಗಾರ ಪ್ರಕಾಶ್ ಬಲೆ ಗುಲ್ಲುಗ
ಬಸ್ ಸ್ಟ್ಯಾಂಡ್ಗೆ ಮೂರು ಬರಟುಗಳು ಚೋಲ್ಲ ಐಸ್ ಸೋಡಾ ಬಿಯರ್ ತೀರ್ಜೋಗ ಸೋಡಾ ಬಿಯರ್ ಬೇಗ ಬರಡು ಓಕೆ ಸರಿ ಅಂದ ಕ್ಲಿಯರ್ ಅಂದ ಬಿಡ್ಲೆ ಅಯ್ಯಗೂ ಐದು ಮಲ್ಕೊಂಡ ಮರಳು ಉಂಡು ಐಕ್ ಬನ್ನಿ ಅಲ್ಲಿ ತೀರಿಗೆ ಕ್ಲಿಯರ್ ಅಂಡ ಅಬಿ ತೀರಿಕ್ಲಿ ಕ್ಲಿಯರ್ ಅಂಡ ನೆಟದ ಒಂಜಿ ಪ್ರಾಬ್ಲಮ್ ಸಾಲ್ವ್ ಅಂಡು ನನ್ನ ಒಂಜಿ ಪ್ರಾಬ್ಲಮ್ ಸಾಲ್ವ್ ಮಾಡ್ತಾರೆ ನಾನು ಆ ಚಾನಲ್ಗೆ ಬರೋ ವಿಸಿಟ್ ಬರ್ಪೆ ಉಲ್ಲೇ ದೂರ ದೂರ ಬಲೆ ಮಾರ ಎಂಚಿನ ಮುಗಲ ಅಡ ಮುಗಲ నీకు కుళ్ళునే కదా కొంచెం బయటకులే అన్న ఇరించుకులే ప్రకాశారే కొంచెం అన్న పిరడుగులే గీత ఈ ముల్పకులు ఎన్న పిరాడు వనిత సీత పొద్దులే పొద్దుకన్నాయి కొంచెం దూరకులే ములు గ్లాస్ ఊరుండు మారే మొక్కలు బరట మంది పెట్టబడనేరా ఇరుగు దృష్టి తోచుండు బ్రో ఓల్డ్ మంక్ వాజ్ ఫోర్క్ ఎంకులు తింపుజ ఎంకులు కుక్క ಬಸ್ ಸ್ಟ್ಯಾಂಡ್ ಜಪ್ಪರ ಹೋಗಿ ಪ್ರಕಾಶ್ ನಾನಿದ್ರೆ ದೃಷ್ಟಿ ಇದು ಪುರ್ಲ ತಾಯಿಕು ನಾನು ಅವಳು ಅವನಲ್ಲ ತೂಲ ಗೀತ ಶೋಭಾ ಆಯ ಅವಳು ಅವನಲ್ಲಗೆ ಎಂಕದಾದನ ರಟ್ಟು ತೋಚುದು ನಾನೇ ನಿದ್ರೆ ಅವನಿದ್ದ ಬೇಗ ಬಲೆ ಮಾರ್ರೆ ದಾದ ವಾಸನೆ ಮಾಲು ವಾಸನೆ ಸರಿಚಿ ಪೂಕಿದ ಮಾಲವು ಕೊನೆಗೆ ಫಸ್ಟ್ ಕೊರ್ಲೆ ಹೆಂಗೆ ಮುರ್ಚಿ ಮಾರೆ ಅನಿಜ್ಜಿ ಬಿಯರ್ಜೆ ಬರ್ಪೇರಿಟ್ಟು ಅಂತ ಕೊರ್ಲೆ ಸೋಡ ಬರಡು ಐಸ್ ಬರಡು ಒಂಜಿ ತಂದೂರಿ ಒಂಜಿ ಟಿಕ್ಕ ಗೀತ ಕಂತು ಬರ್ಪಾಳ ಯಾನ್ ಪನ್ಪುನ ಸತ್ಯ ಆಡ ಹೇಗೆ ದಾದ ಮಲ್ಪ ಇರ್ಪಲ್ಲೆ 5 ಮಂತ್ ದಕ್ಕವರ ಇಜ್ಜಾಬಿ ಎಂಕ್ಲೆಗ್ ಪ್ರೂಫ್ ಇಜ್ಜಂದ ಯಾನ್ ಏರೆಲ್ಲ ದಕ್ಕ್ಯಾರ ಪೋಪು ಜತೆ ಯಾಂಕ್ ಆಯನ ಇತ್ತೆತ್ತು ಲೈವ್ ಬರ್ನೆಗೆ ಒಂದಿಲ್ಲ ಆಣ 20 ಇಂಚ ಇತ್ತೆ ಪನಂದಿಲ್ಲಾರು ಅನ್ನ ಎಂಗ್ಲೆತ್ತು ಓಡಾಪ್ನತೆ ಎಂಕ್ ದಕ್ಕ್ಯಾರ ಆಪುಜಿ ಒರಿಯಾನ್ ಆಪುಜಾಬಿ ಸಾರಿ ಯಾನ್ ಇತ್ತೆ ಪನ್ಪುನು ಏರೆಲ್ಲ ದಕ್ಕ್ಯಾರ ಪನ ಚುಪ್ಪಾಡ ಅಕ್ಲೆ ಬುದ್ಧಿ ಪನ್ಕ ಎಡ್ಡೆ ಆಪೇನು ಎಂಕಾನ ಎಕ್ಸಿದ್ ಇನಿ ಮುಟ್ಟ ಎಂಕ್ ಬ್ಯಾಡ್ ಕಮೆಂಟ್ ಬಾದಿತ್ತಿದೆ ದಾದ ಪಂತನ ಎಂಕ್ ಗೊತ್ತಿಜ್ಜಿ ಅನ್ಕೆ ಇಂದ್ಜಿ ಅಂತ ತೂತಿಲ್ನೆಜ್ಜಿ ಅವು ಆಯ್ ಪಂದಿತ್ತನ ಆಯಕ್ಕೆ ದಿಕ್ಕುನತೆ ನಮಕ್ ದಾನೆ ಆಯ್ತು ಯಾನ್ ಪಾತೇನು ಸೀದರ್ ಪಾತೇರದಿಲ್ಲ ಆಂಟಿ ಆವಾಡು ಸೂಂಟಿ ಆವಾಡು ಮಾತ ಮದ್ಮೇಲಕ ಆಂಟಿ ಆಯ್ತು ನೈಟ್ ದಾದನ ಆಂಟಿ ಪನಾಡು ಸೂಂಟಿ ಪನಾಡು ಅತಿ ಬೇತ ಹೆಂಚಿನಲ್ಲ ಮಾಡಿ ಎಂಡ ಎದುರು ಬತ್ತಿಬೇಕ ಎಡ್ಡೆ ಪಾತಿರೋದಿಲ್ಲ ಅಂಚಾದ ಪುನಗೆ ಹೆಂಗೆ ಹೊಲ್ಬೋದ ಎಂದಾಲ ಪನ್ಬರ್ಲ ಆಪುಜಿ ಎನ್ನ ಕೆಬಿಟ್ಟು ಕೇನೋಡು ಯಾನ್ ಅವೆಂತೂ ಓಡು ಸತ್ಯ ಅಲ್ದ್ರ ಬಕ್ಕ ಯಾನೆಂದಾದ ಮನ್ಕೊಂಡು ಬಂದು ಅನ್ಪೆ ಈಗ ಒಂದೇ ಬತ್ತಂದೆ 20 ಬಂಡರ ಬಂಡದ ಹೆಂಗೆ ಅವೇನು ದತ್ತಂಡ್ರೆ ಆಪುಜಿ ಸಾರಿ ಕೊರ್ಲು ದಾದ ಇಜ್ಜಿ ಸೋಬಕ್ಕ ಒಂಜಿ ಪೊಲ್ಲು ಸೇಮೆ ಸೆಟ್ ಮಾಡ್ತಾರೆ 1 ರೂಪಾಯಿ ಆಸ್ಪತ್ರೆ ಪೈಸ ಯಾವ ಗೀತ 1 ರೂಪಾಯಿ ಆಸ್ಪತ್ರೆ ಕೊರು ಪ್ರಕಾಶ್ ಅನ್ನನ್ನೇ ಜಾಗ್ರತೆ ಮಾರ್ರೆ ನರಕ ಮಾರ್ರೆ ಪೂಕಿಯೇ ಬಿಟ್ರು ನೀ ಗೀತ ಬಿಟ್ಟು ಗೀತ ಇಜ್ಜಿ ಇರಿಸೋಕಣ್ಣ ಒಂಜಿ ಚಕ್ಕುಲಿ ಬರಡು ಅಲೆ ಒಂಜಿ ಚಕ್ಕುಲಿ ಬರಡಿಗೆ ಪೂಕಿ ಬಿಡ್ನಿಗೆ ತಲೆ ವಾಸನೆ ಬಂತಿರ್ಗೆ ಅದು ಪುಣ್ಯಟ್ಟು ಬಂದಾರೆ ವಾಸನೆ ಏರೆಗ್ಲ ವಾಸನೆ ಕುರಿದಿನ ಕೊಡ್ತೀರ ಅದು ಆ ಬೀರೆಗೆ ನೆನಪುಂಡು ಉಂಡ ಎಂಗ್ಲಿಗೆ ದಾದ ಪನ್ನಿಂದು 5 ನಿಮಿಷ ಮಾಡ್ತೀವಿ ಒಂಜಿ ಕಲ್ಮಿ ಪ್ಲೀಸ್ ಕಬಾಬ್ ಎಂಚಿನ ಮಾರೆ ಒಂಜಿ ಕಲ್ಮಿ ರಿಪೋರ್ಟರ್ ಮಾರೆ ಪ್ಲೀಸ್ ಹೋತದಿಂದ ಪ್ರಕಾಶ್ ಅನ್ನನ್ನೇ ಜಾಗ್ರತೆ ತೂಲೆ ಮಾರ್ರೆ ಪ್ರಕಾಶ್ ಅನ್ನನ್ನೇ ಪರ್ದು ಟೈಟ್ ಆಯಿ ಅಂದರೆ ಕಣ್ಣು ತೊಜ್ಜಿಗೆ ರೆಂಡ ತೊಚ್ಚು ಒಂಜಿ ತಿಕ್ಕರ ಸಲಾಡ ಪತ್ತೆಕ್ಕಡ ಸಲಾಡ 4 ನಿಮ್ದು ಲಾಸ್ಟ್ ಹೋದಾಗ ಮಂಡ್ಯ ತೇಪೆ ಯಾವ ವಾಸನ ಈ ವಾಸನೆ ಬಂದ ಟೈಪ್ ಅಲ್ಲ 4 ನಿಂಬೆಗೆ ದಾಯಿ ಲಾಸ್ಟ್ ಫೋನಾಗ ಮಂಡ್ಯ ತಿಕ್ಕಾರೆ ಗೀತನ ದೀಪಕ್ ಬೆರಿ ಅಲ್ಲ ಬೆರಿ ಬಾತಲೆ ಬಾರಿ ನೀವು ಸಂದೀಪ್ ಇರ್ಬೋಪಾರ ಕುಲ್ವಾರ ಆಗಲೊಟ್ಟು ಜಾಗುಂಡಿಗೆ ಬರಿಟು ಸಂದೀಪ್ ಕುಲ್ವಾರ ಪೋಲೆ ಅರೆನ ಪೂಕಿ ಗಮ್ಮತ್ತು ಪಾಡ್ಲೆ ಅಲ್ಲ ಗಮ್ಮಟೆ ಪಾಡ್ಗೆ ಇದೇ ಸಂದೀಪ್ ಪೋಪಾರ ಜಾಗುಂಡಿಗೆ ಕುಲ್ಲಾರ ಪೋಪಾರ ಬೇಗ ಬೇಗ ಬರಡು ಬರ್ಕ ಮುಂತಾರೆ ದೀಪಕ್ ಒಂಜಿ ಪೊನ್ನುಂಡು
ಅನ್ನ ಲಿಂಬೆದಾಯ ಜಾಸ್ತಿ ಆಡೆ ಬಡೀ ಉಂಡು ಬಲೆ ಸೊಬಕಾಯಿ ಇರೆಗು ಅನಿತಕ್ಕ ಗೀತಕ್ಕಗೆ ಎಡ್ಡೆ ಈಸುಗು ಎಡ್ಡೆ ಉಳ್ಳೇರು ಬಂದು ಪನ್ನೆತ್ತೆ ಓಕೆ ಪನಾಡು ಅಬಿ ಪನಾಡು ಎಂಕುಲು ಒಂಜಿ ಎಡ್ಡೆ ಪೀಸೆ ಆದಿಪ್ಪಡು ಎಡ್ಡೆ ಪೊನ್ನುಲ ಆದಿಪ್ಪಡು ಆಯ ಪನ್ನಿನ ಎಂಕ್ಲೆಗೆ ಎಂತುಜಿ ಯಾನ್ ತೂತುಜಿ ಶೋಭ ತೂತುಜಿ ವನಿತ ತೂತುಜಿ ಓಕೆನೆ ಆಯ್ನೆ ಪಂತಿನಾತ ಪಂತಿನಕ್ಕೂ ತಿನ್ಪೇರ ಆತೆ ಯಾನ್ ಈತೆ ಪಂಪಿ ಏರ್ದಾದ ಎಂಕ್ಲೆ ಬ್ಯಾಡ್ ಕಮೆಂಟ್ ಬಿದರ್ ಪನ್ಪೇರ ಆಯ್ತ ಕರ್ಮ ಅಕ್ಲೆ ತಿನ್ಪೇರು ನಮಕ್ ದಾಲೆ ಜಂಕ್ ಕೇಂದ್ರ ಜಾನ್ ಆಯ ಇಡೆ ಬತ್ತಿರ ಪಾತೆಂದ ಎಡ್ಡೆ ಪಾತೆ ಇದು ಇಡೆ ಎಡ್ಡೆ ಪಾತೆ ಲಂಚನ ಎಡ್ಡೆ ಪಾತೆ ಎಂಕೈಕ್ ದಾಲೆ ಜತೆ ಈತ ಲೈವ್ ಎಂಕ್ಲು ಎದುರು ಪಾದು ಬಕ್ಕ ಆಯಿ ಏರ ಎಂಕ್ಲು ಏರತೆ ಅಂಚಿನತೆ ಒಂದು ಲೆಗ್ ಪೀಸ್ ಕಲ್ನೆ ಎಂಕ್ ಬೊರ್ಚಿ ಮಾರ್ರೆ ಈರು ತೋಜು ಸತೀಶ್ ನಾಯರ್ನ ಮಗಳು ಅಂದು ಆ್ಯನ್ ಪೀಸ್ ಮಲ್ಪುಗ ಪ್ರಕಾಶದ ಫುಲ್ ಅಂದು ಗೀತ ಮಲ್ಲ ಪೀಸ್ಗೆ ಕಕ್ಕನಗಳಿಂದ ಬೋಡು ಇತ್ತ ಕಕ್ಕವರ ವನಿತ ನಿಲ್ಲಡೆ ಕಕ್ಕಲೆ ಎಂಕ್ ನೇಮದರುಲ್ಲ ಮುಲ್ಪ ಪಂಡ ಗಿಡ ಪೇರು ಬರಿಟ್ ಬೆಲೆ ಈಜಿಯನ್ನ ಮಾಮನ ಮಗಳು ಅಲ್ಲ ತುಲ ಸೇಸಪ್ಪ ಬಾಗಿಲು ತೆಗಿಯಪ್ಪ ಓ ಶೋಭಾ ದಾನೆ ಕೋಪನ ಮಾಮನ ಮಗಳನ್ನ ಬುಧಾರ್ದಾದ ಕೋಪದಾಯಿ ಗಿರಿಜಾ ದಾದ ತಿಂತಾರೆ ಮಾರ್ಯಾರು ಬಟಾಟೆ ತಿಂತಾರ ಆಮೆಲ್ಲ ಪೂಜೆ ಗೀತಾಗ ಬಟಾಟೆ ತಿಂತಾನ ಬರತಕ್ಕನ ಪೀಸ್ ಬಂಡಿನಗ ಎಂಕ್ ತಿಕ್ಕೊಡು ಆಯ್ತು ಕಣ್ಣು ಸರಿ ಮಲ್ತಾರೆ ಹಾಸ್ಪಿಟಲ್ ತಂದು ಬೋಡು ಈ ನಾಯಿ ಕಕ್ಕೆರ ಬರ್ಬಿಡು ಲಿಂಬೆ ಬೋಡು ವನಿತಾ ಆಯ್ಗು ಕೊರ್ಲೆ ಫೋಟೋಗ್ರಾಫರ್ ಗಿರಿಜಾ ಪ್ರಕಾಶನ್ನ ತೂಪು ಜೀರ್ ಮಾರ್ರೆ ಅನ್ನ ಬರುವೇರು ಮಾರ್ರೆ ಉಂಟೆ ತೂಲೆ ಹೆಂಗಿಲ್ಲ ವನಿತಕ್ಕ ಬನ್ನೆ ಎರಿಗೂ ಬೇಜಾರಿಜ್ಜದ ಓ ದೇವಾ ಕಕ್ಕುನ ವನಿತನ ಮೈಸೂರು ಬತ್ತು ಕಕ್ಕನ ವನಿತ ಮೈಸೂರು ಬತ್ತು ಗಿಡ ಬೇಜರಲ್ಲ ಶೋಭಾ ಆಯ್ಗ ಅಪ್ಪೆಮ್ಮೆ ಬುದ್ಧಿ ಪಂಡ ಸರಿಯಾವಿ ದಾದ ಮನ್ಪುನ ಆಯ್ಗ ಅಮ್ಮೇಲೆ ಇಜ್ಜದ ಪಾಪತೆ ಅಮ್ಮೇಲೆ ಇಜ್ಜಿ ಅಪ್ಪೆಲ್ಲ ಇಜ್ಜಿ ದಾದ ಮನ್ಪುನ ವನಿತಾ ಅನ್ನಣ್ಣಿ ಬರಡು ಹಿರ್ನ ಭಾವನ ತೂವರ ಓ ಸಿಕ್ಕುದಾರೆ ಯಾನ್ ಮೂಟಿ ಊರ್ತುಜಿ ಇವರ ನಂಬನೆ ಫುಲ್ ಗೀತಾ ಹೆಂಗೆ ಗೊತ್ತಾನೆ ಸೌಂಡ್ ಬರ್ತದೆ ಅಲ್ಪ ಆಲೆ ಪಂಡದ ಬಿಟ್ಟು ನೀ ಗೊತ್ತಾನೆ ಅಲೆಗೆ ವಾಸನೆ ಬರ್ತನಿಗೆ ಆಯ್ಗ ಬೆಮ್ಮೆ ಇಜ್ಜಿ ಅಂಚ ಪನೊಡ್ಚಿ ಏಬಿ ಬಸ್ ಸ್ಟ್ಯಾಂಡ್ ಉಂಡು ಅಲ್ಪ ಜಪ್ಪಲೆ ಮಾದೊಟ್ಟಿಗೆ ಲಿಂಬೆ ಆಯನ್ ದೆಪ್ಪರೆ ಬನ್ನಿ ಲಿಂಬೆ ಆಯನನ್ನು ದೆಪ್ಪರೆ ಬನ್ನಿ ಅರ್ಧ ಮರ ಉಂಡ ಪ್ರಕಾಶನ್ನ ದಾದ ಮಲ್ಪನು ನಿಕ್ಲೆಗೆ ಮರಲೆ ಪನ್ಪೆ ಯಾನು ಕರೆಕ್ಷನ್ ಮಲ್ಪೆ ಮಾರಿದ ಒಂಜಿ ಎಡ್ಡೆ ಬರೆತಿಜ ಪೂರ ಫೈಲ್ ಮಲ್ಪು ಪ್ರಕಾಶರೇ ಒಂತೆ ಕಾರು ಓಲು ಉಂಡು ಬಂದು ಪ್ರಕಾಶರೇ ಒಂತೆ ಕಾರು ಓಲು ಉಪ್ಪುಡು ಒಂತೆ ಕಾರು ಓಲು ಉಪ್ಪುಡ ಎಂಕೊಂಜಿ ಬಲೆ ಮಾರ್ರೆ ಮೊಲ್ದಾದೆಯ ಅವನಿತ ಎಂಕೊಂಜಿ ಬಲೆ ಮಾರ್ರೆ ದಾದೆಯ ನಿನ್ನ ನಮಸ್ಕಾರ ನಮ್ಮ ಉಗ್ಗ ಉಂಡೆಯ ಅಜ್ಜೆ ತಪ್ಪುಂಡಿ ನಡಪೆರ ಪೂಜಿ ಮೆಲ್ಲ ಪರತಂಬೋಲೆ ಅವು ಏರಿ ಊಕಿ ಗೀತ ಅವಾಲೆ ಗೀತ ಬುಡ್ನಿ ಎಂಕನ್ನು ನಾಡ್ಲೆ ಎಂಕ್ ಆನ ನಾಡ್ಲೆ ಯಾನ್ ಪೊನ್ನು ಲಿಂಬೆ ಬೋಡು
ಫೇಕ್ ಅಕೌಂಟ್ ಎಂದು ತರೆಕು ಪಾಡ್ರೆ ಪ್ರಕಾಶನ್ನ ಇರ್ದಾದ ಅನ್ನ ತೂಲೆ ಮಾರ್ರೆ ಆ ಜನ ಮಾರ್ಗಡೆ ಬರೋ ಮರ್ಲಿಗೆ ಬುದಿಪೆ ಎಕಡೆ ಏರ್ ಪಂಡಿ ವಾಸನೆ ಬರ್ಕೊಂಡು ಒಂದು ಮಳೆ ಬಂಚಿದ ಕೊರ್ಲೆ ಮಾರ್ರೆ ಗೀತಾಗ ಹೊರ ಟೈಟ್ ಆವಾಡು ಅದು ದಕ್ಕಲೆ ಅಲ್ಬೇಕು ಒಂದು ದೀಪಗಳು ಮರಳು ಕಟ್ಟೊಚ್ಚಿ ಗೆಬ್ಬುಗೆ ದೀಪೆ ಗೆಬ್ಬು ದಪ್ಪರೊಂದಿಗೆ ಗೆಬ್ಬುಗು ಗೀತಕ್ಕ ಉರ್ಚಿ ಹೋಗ್ಯದ ಬೂಕಿ ಗೀತಕ್ಕ ಉರ್ಚಿ ಹೋಯ್ದ ಅಂದ ಅಂದು ಗೀತ ಬರ್ತಾರೆ ಜೋರು ಬರ್ತಾರೆ ಆ ಎಲ್ಲ ಬತ್ತಿಂದ ಕ್ಲಿಯರ್ ಆದ ಪಲ್ಲೆ ಓಕೆ ಓಕೆ ಗೀತಕ್ಕ ಅರಿಗಡೆ ರಜ್ಜ ಅರೆಗೆ ಫುಲ್ ಆಡು ಅಂದು ನಡಪರ ಬರತ ಹೋದಲೇನು ದಾದ ಕ್ಲಿಯರ್ ಆಡು ಓಂಡು ಬಂದು ನಾನು 4 ಅನುಭವಿ ಬರತೊಬ್ಬಲೆ ವನಿತಕ್ಕ ಇರೇಗ ಮದುವೆ ಆತನ ಇಜ್ಜಿ ಆಪನ ಇನ್ನ ಇನ್ಸ್ಟಾಗ್ರಾಮ್ ಉಂಡೆ ಆಯೆ ಮಂತಿನ ಮೆಸೇಜ್ ಸ್ಕ್ರೀನ್ ಶಾಟ್ ಕಡಪವೆ ಏರಿಗೆ ಮಂತಿನ ಇದು ದೆತ್ತಿತ್ತಾರ ಅಭಿ ಆಯ್ರ ಸ್ಕ್ರೀನ್ ಶಾಟ್ ದೆತ್ತಿತ್ತಾರ ಇದು ಎನ್ನೊಂದು ಬೇವೆ ಇತ್ತೇನು ಯೂಟ್ಯೂಬ್ ಮಂದೆ ಅವಿ ಹಿಂಗೆ ಸ್ಕ್ರೀನ್ ಶಾಟ್ ಕಡಪಲೆ ಪ್ರಕಾಶನ್ನ ದಾದ ಮಾರ್ರೆ ಅದು ಇದು ಅನ್ನ ಬಾವೇದು ಮಾರ್ರೆ ದೀಪಕ್ಳು ಹೆಂಗೆಲ್ಲ ಗೊತ್ತು ಇದು ಕ್ರಶ್ ಉಂಡು ಸ್ವಲ್ಪ ಡ್ರಾಮ ಡ್ರಾಮನ ಡ್ರಮ್ಮ ವನಸಾಂಡಕ್ಕ ವನಸಾಂಡು ಯಾ ಸತ್ಯಪ್ಪ ನೋಡಿ ಇಲ್ಲ ಪುದರ್ ಓದರ ಆಪ್ಜವೆ ಉಯ್ತು ಉದ್ದಂಡು ಮಾರ್ರೆ ನಾನು ಒವ್ವಿನಿಂದ ಓದೋಡು ಸೊಬಗ ವನಿತಾ ಕಕ್ಕೆರ ಬರ್ಕೊಂಡು ತೋಪುಗನ ವನಿತಾ ಒಂಚೂರು ಬಾಜನ ಇರನ ಮರ್ಮಯ್ಯ ಸೋಕುಲ್ಲ ತುಯ್ಯಾರ ಏರ್ನ ಮರ್ಮಯ್ಯ ಸಮ ಉರ್ಚಿರ ಬರಲೆ ಪುಕ್ಕಿ ಪುಡ್ಪಿರತ್ತು ಗೀತ ಮಾಡ್ತಾರೆ ಬಿಡ್ಚಾಲ್ ಯಾರು ಪೆದ್ದ ಎಂಕೇನು ಕ್ರಶ್ ಉಂಡು ಬೇತೆಯರೆಲ್ಲ ಕ್ರಶ್ ಇಜ್ಜಿ ಸೋಬಕ್ಕ ಪ್ರಕಾಶರೇ ಮಾಲುವರಿಂಡ ಮರ್ಮಯ್ಯ ಸೋಪಿಲ್ಲೇರು ಬಾಯಿ ವನಿತಾ ಬುಕ್ಕ ಅಕ್ಕ ಬಾವ ಉಂತಲೇ ವನಿತಕ್ಕ ಲಕ್ಸು ಅಲ್ಲಿ ಲಕ್ಸ್ ಏರಿಯಾ ಅಜ್ಜಿನ ಬಾಲೆಗೆ ಲಕ್ಸ್ ಬಂತು ನಾಲು ಅರೆ ಕಕ್ಕುನು ಅಲ್ಲ ಕಕ್ಕುನು ಸ್ಕ್ರೀನ್ ಶಾಟ್ ಕಡಪದೆ ಆ ಎಲ್ಲೆ ಬೆನ್ನಾಗ ಅದಕ್ಕೇನು ಕಡಪಲ್ಲೆ ನಾಲು ಇದು ನೀರು ಸಾರಿ ಮೇಲೆ ಅಲ್ಲ ವನಿತ ಅನ್ನೆ ಕಕ್ಕೇರು ನಮ್ಮ ಇನ್ಸ್ಟಾ ಇಜ್ಜಿ ನಮ್ಮ ಲಕ್ಸ್ ಸಾಬುನ್ ಉದರ್ ಬಾಲದ ಮಾರ 10 ಲಕ್ಷ ವನಿತಕ್ಕ ನಮಗೆ ನಗುವ ಗುಲಾಬಿ ಅವರ ಪದ್ಯ ಕೂಡ ಇದೆ ರೇಟ್ ಪರ್ಪೆತ್ತೆ ಪರ್ಬೋ ಗಾಂಧೀಜಿನ ಸೋಬಕ್ಕ ಗಾಂಧೀಜಿ ಬುಲೆಟ್ ಕೂಡ್ನಾಗ ಬರೀಟ್ ಸೋಬಕ್ಕ ಎಕ್ಕಿರಿ ವನಿತಾ ಬುಡ ಹಿರೇನ ನಾಲೈ ಮೂಗು ಗೊತ್ತಾಗಲಿ ಆಪಜಿ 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 ಜಾಸ್ತಿ ಅಂಡ ಪದ್ಯ ಬರ್ತದೆ ಅಂಚೆನೆ ವನಿತಾ ಸಂಘ ಓದು ಇತ್ತೆ ಇಲ್ಲಾಗ ಬರ್ತೀನಿ ಅಂದ ಓಕೆ ಪಂಡ ಎಡ್ಡೆ ಸ್ವರ ಬರ್ತದೆ ಈಗೆಲ್ಲ ಜಾಸ್ತಿ ಅಲ್ಲ ಇನ್ನು ಕೆಲವು ಶೋಭಕ್ಕ ಇನ್ನ
ದಿನ ಇಷ್ಟ ಇಚ್ಚಿನ పొన్నులు భూమిడు ఉల్లేరుండు సొబక ఉండరా అయ్యో సంబలింగ గీత ಅಪಾಯನ ಸಂಕದಿಂದ ಅಂಚನ ಸಂಕ ಒರಿ ಬುಡಿಯೇರು ಅತ್ತೆ ಶಿವೆ ಒಳ್ಳೆ ಸೋಬ ನಲಿಪುಗನಾ ನಲಿಪರ್ಚಿ ಮಾರ ಅವಳು ಪಾಪ వాళ్ళ ఇల్లు ಬರಲಾಗ ನೀವು ದೀಪಕ್ಲು ತೂಕ ಪಿಕ್ಚರ್ ಮಲ್ಕೊಡಿ ಇಷ್ಟ ಇಂಕ್ ಬುರ್ಚಿನ್ ಅವು ಏರು ಅಂಚ ಪಂಚಿ ಸೊಬಕ ಐಟು ಒಂಜಿ ಕರೆಂಟನುಂಡು ಕೊನ್ನುಲತ್ತು ಆಂಟಿಲು ಅವಂದು ಸೊಬಕ ಪಾತಿರ್ಜೇರು ಅಂಚ ಪಂಡ್ರೆ ಬಲ್ಯನ್ನ ಈಡು ಫ್ಯೂಚರ್ದು ಇಷ್ಟ ಮಕ್ಕಳಗ ಇಂಚದ ಬದಲು ಬೇತದ ಅದ ಬತ್ತಿರಿತ್ತು ಹೋಂಡ ಇದನ್ನ ಉರ್ದಕ್ಲೆಂಕ್ ನಿರ್ಮಲಡು ಪಾಡೇರು ಬೆರಿಕ್ ಬೆರಿ ಬೆರಿ ಈರು ಡ್ಯಾನ್ಸ್ ಮಲ್ಪಲೆ ಏರಿ ಎಂಕ ಗೊತ್ತಿಜ್ಜಿ ಡ್ಯಾನ್ಸ್ ವನಿತಾ ಕ್ಲೀನ್ ಮಲ್ಪೇರು ದಾದ ಪಾತೇರು ಅನಿಕ್ಕಿತ್ತೆ ಬಾಯಿ ಬರ್ಬೋದು ಆಗಿತ್ತು ಬಾಯಿ ಬರ್ಬೇಕು ಬಾಯಿ ಬರ್ತ ಜಾಯಿಲು ಯಾ ಬೇಗ ಒಂಜಿ 90 ಪಾಡುದು ಕುಳಿದು ಓ ಬೋಲ್ ಮಾತಿರೋದು ವನಿತ ಪರ್ದು ಕುಲ್ದಿನ ನನ್ನ ಪಕ್ಕ ತಿಕ್ಕುಜಿಂದ ಅನ್ನನ್ನ ಬೋಡ ಮಾಲು ರಗಸರೆ ಬಿಯರ್ ಜನ್ನ ಕೂ ಬಿಯರ್ ಜಿ ಓಲರು ಮೂಲ ಮಾಲು ಒಯ್ದು ಅನ್ನ ಯಾನ್ ಇಜ್ಜಿನ ಪಂಡತೆ ಬಿಸಿ ಇತ್ತೆ ಬರ್ತಿನ ಪಂಡದು ಚಬ್ಬಿ ತುಲೆ ಮಾರ್ರೆ ಕೂ ಕೋಗಿಲೆ ಪಲ್ಲೆ ಸೊಬಕ್ಕ ವಯಸ್ಸದ ವಿಶೇಷ ಮಾಲು ಬೋಡು ಮಾಲುಂಡು ಬೋಡೆ ಉಂಡ ಕೊರ್ಲೆ ಅಕ್ಲೆ ಗೋರ ಮೂಕು ಮೂಟ ತಿಂಗೋಡು ಮಾರ್ರೆ ಪ್ರಗಸರ ಒಯ್ತ ಚರ್ಬಿ ಪಂಚಿದಾನ ವನಿತಾ ಎಕಡೆ ತೂತೆ ಪತ್ತರೆ ಇಕ್ಕಡೆ ತೂತೆ ಪಾತೆರೆ ಟೈಮ್ ದಿಕ್ಕಿಜಿ ಐಕು ಒಂಜಿ ಟೈಮ್ ತೂದು ಪಾತೆರ್ವೆ ಸಂದೀಪನ್ನಾಕು ಊರೆಲ್ಲ ಬಲೆ ಏಪ್ರಿಲ್ 18 ಕೆರೆನ ಊರುಡು ಬ್ರಹ್ಮಕಲಸ ಕನೀಲ ಭಗವತಿ ಕ್ಷೇತ್ರ ಮಂಜೇಶ್ವರ ಫುಲ್ ಲ್ಯಾಂಡ್ ಪ್ರಕಾಶ್ ಅನ್ನದು ಓಕೆನಾ ಅರೆಗು ಫುಲ್ ಲ್ಯಾಂಡ್ ಕಾಕ ಕೀಕಿ ದಾಪಾತಿ ಬೇರೆ ಹೋಗ್ತಾಯಿಲ್ಲ ಅಕ್ಕ ಅಂಚ ಪನೋಡ್ಚಿ ಅಬಿ ಪಂಡೇರಡೆ ಕೊಡೋರು ಅಂಚ ಪನೋಡ್ಚಿಂದು ಕೂ ಯಕ್ಷಿತ್ ಈ ಬೇತ ಚಾನೆಲ್ ಪೋಯನಾ ಕೂ ಹೋಗಿದೆ ಅಭಿ ಅಂಚ ಪನೋಡ್ಚಿ ಎಂಕ್ ಫುಲ್ ಆತಿಜಿ ಇದು ಮೂಲಿ ಇದು ಸೋಕುಡು ಎಂಗ್ಲು ಪಾತಿರ್ದಿಲ್ಲ ಕೂಡ ಆ ಟಾಪಿಕ್ ತೆಪ್ಪೋಚವೆ ಎಂಗಲ ಮಂಡೆ ಹಾಲಂದು ಏರ್ಲ ದಾಲ ಪನ್ನಡಾವಿ ಎಂಕ್ ದಾಲ ಟೆನ್ಷನ್ ಇಜ್ಜಿ ಈರ್ಲ ದಾಲ ಪಾತಿರ ಚಕುಲ ಪಾತಿರ್ನ ಗುರ್ಚಿ ನಮ್ಮ ಎಂಕ್ ಅಂಚಿನ ಆ ಟೆನ್ಷನ್ ಎಂಕ್ ದತ್ತ ಡ್ರಾಪ್ ಇಜ್ಜಿ ಪನ್ತಿನಕ್ಲು ಪನ್ಪೇರು ಪನ್ನಕ್ಲು ಫುಲ್ವೇರು ಎಂಗ್ ಎನ್ನ ವಿಶ್ ನೀ ಚಾನೆಲ್ ಇತ್ತು ಪನ್ಪಿನ ಪಂಡದ ಕೆಲವು ಮಾತ ಚಾಡಿ ದಾದ ಮಾತ ಮಂದಿರ ಗೊತ್ತುಂಡು ಎಂಕ್ ಅವು ಎಂಕ್ ಗೊತ್ತಿತ್ತಿನ ವಿಷಯ ಆ್ಯಂಡ್ ಅವು ಚಾನಲ್ಗೆ ಪೊಗ್ಗುಜಿ ಅವು ಪೂರ ಗೊತ್ತುಂಡು ಎಂಕ್ ಎನ್ನ ಎಡ್ಡೆತ್ತಿನ ಚಾನಲ್ ಹಾಲು ಮಂಪರ ಕಾರಣನೇ ಬೇತ ಜನ ಅವು ನಿಕುಲತ್ತು ಬೇತ ಭಾರತಿ ಮಾಮಿ ಗುಡ್ ನೈಟ್ ಈ ಬಾಯ್ ಜಪ್ಪೆ ಹೋಗೋದು ಡಂಗ್ ಟಕ್ಕಗೆ ಕುಂತಲೆ ನಾನು ಎಡ್ಡುಂಡು ವನಿತಕ್ಕ ಗುಡ್ ನೈಟ್ ಪೂ ಮೆರಗೆಚ್ಚರ ಮಾರ ತೀರಿಸಬೇಕ ಓಕೆ ಜಪ್ಪಲೆ ದಿಕ್ಕು ಪದ್ಯ ಬಲ್ಲೆ ಓ ಅನ್ನು ಅಣ್ಜವೆ ಪದ್ಯ ಬಲ್ಲೆ ಅಂಜಿ ಸೋಕುದ ಯಾನು ಒಂಜಿ ಕನ್ನಡ ಚಾನಲ್ಗೂ ಪೋಪೆ ಆಯ್ತು ಚಂದ ಕುದರ್ದಾಗ
ಗುಡ್ ನೈಟ್ ದೀಪು. ಓ ಅನ್ವನ್ನೇ ಪ್ರಕಾಶನ್ನೇ ಗುಡ್ ನೈಟ್. ವನಿತಾ ಅನ್ವನ್ನೇ ಲೆಪ್ಪುನೇತ ದಾಯೆ ದಾದಂಡು ಅದು ಚೆನ್ನಾಗಿ ತಪ್ಪದಲ್ಲಿ ಬಂದು ಪದ್ಯ ಬರ್ತೀನಿ ಭಗವದ್ಗೀತೆ ಬರ್ತೀನಿ. ಗುಡ್ ನೈಟ್ ದೀಪು. ಹಾಂ ಗುಡ್ ನೈಟ್ ಸಿಕ್ಕಿದ್ದಾರೆ. ಗುಡ್ ನೈಟ್ ಸೊಬಕ. ಗುಡ್ ನೈಟ್ ದೀಪಕ್ದು. ಗುಡ್ ನೈಟ್ ದಾಯೆ ಬನ್ನಿ. ಚೆನ್ನ ಪುದರ್ ಬಂದದ ಅವು ದಾಯಕ್ಕೆ ನಿಕ್ ಪನೋಲೇತ ಚೆನ್ನದ ಪುದರ್ ಹೆಂಗೆ ಚೆನ್ನದ ಪುದರ್ ಅದೇ ಡೇಟ್ ಪಲ್ನೆತ ಡೇಟಾ ವಾ ಡೇಟ್ ಇದು ಅದಕ್ಕೆ ಸರಿ ಕೊರಿಯ ಕೋರಿಕಾಜಿ ದಕ್ಕ್ಯಾರೆ ಹೆಚ್ಚು ದಕ್ಕಿಜಿ ಎತ್ತೀತ ನೀರು ಬಂಡಾರ ದಕ್ಕಿದ್ದು ಬತ್ತಿಲ್ಲ ಎಂಕುಲ್ಲದ ಆದ ತೀರುಜಿ ಮಾರೆ ಕೈಕಾಲು ಬೇನೆ ಕೈಕಾರ ಪುಲೆಪ್ತಾವು ಡಿಡಿಡ್ಡಾಲು ದಕ್ಕ್ಯಾರೆ ಹೆಜ್ಜೆ ಉಂಡು ದಾಯ ಬನ್ನಿ ದಾಯ ಪಲ್ಲೆ ಬಂತ ಹೆಂಗೆ ಚಾನಲ್ದ ಪುದರ್ ಬೋರ್ಡ್ ಮಾರಾಯ ಈ ಕನ್ನಡ ಚಾನಲ್ ಕೊಂಚ ಪೋಪತ್ತ ಪುದರ್ ದಾದ ಹೆಂಗೆ ಬೋರ್ಡ್ ಆಯ್ತಾ ಪುದರ್ ದಾದ ಮಾರ್ರೆ ಅದ ತಗೊಂಡತಾ ಉಂತಲೇ ಬಾದ ಹಾಯ್ ಅಭಿ ಬರ್ತೀನಿ ನಿತ್ಯ ಒನಸಾಂಡ್ ತೆತ್ತಿಲ್ಲ ಬಡಡಲ್ಲ ಕಸಿಮ್ಗೆ ಏನಿರೋದು ಮ್ಯಾನೆ ಬರ್ತಾ ಈಗ ಸಾಕಾನು ಬಂದು ಪ್ರಕಾಶ್ ಅಣ್ಣ ಸರಿ ಆಯ್ ಬರ್ಪುನಿ ಅನ್ನೋದು ಸರಿ ಬರ್ಪಾಯಿರಾರು ಯಾನ್ ಎಲ್ಲ ಬರ್ಪೆ ಗುಡ್ ಏಂಕ ಚಾನಲ್ದ ಪುದರ್ ಬಂದು ಮಾರೆ ಬರ್ಕೊಡ್ಚಿ ಅಗಸ್ತ್ಯ ಚಾನಲ್ ಕೊಂಚ ಪೋಂದಿಲ್ಲ ತಾಯಿ ಪ್ರಕಾಶರೇ ಗುಡ್ ನೈಟ್ ದಾಯ ಮೀನಿಜ ಮೀನು ಮುರ್ಚಿ ಬಂದದ್ದು ಕೋಡೆ ಮಾಡಿ ಆಯ್ತಾರೆ ಕೋರಿ ಮಂದಿನ ಕೋಡೆ ಮತ್ತೆ ಎತ್ತಿದ್ದು ತರಕಾರಿ ಕೋಡೆ ಎಲ್ಲ ತಂದಿತ್ಲ ತಗೋತೆ ಇನ್ನು ಬಟಾಟೆಲ್ಲ ತೆತ್ತಿಲ್ಲ ಸರಿ ಓಡಾಡಿ ಬೆಚ್ಚ ಮಾಡ್ತದಿಲ್ಲ ದಕ್ಕೊಡ್ಚಿ ದಕ್ಕುಜಿ ಅವು ಪಾತಿರ ಭಾರತೀಯ ಬಕೇರು ಕಂದೊಜ್ಜ ಕೋಡ ದೃಷ್ಟಿ ಏನು ಬರ್ತೀನಿ ಹತ್ತು ಆ ಕೊಂಜ ಬರ್ತೀನಿ ವರಕುಲ್ಲೇ ಇರೊಜ್ಜಿ ಬಲಿಪುನದಾಯೆ ಯಕ್ಷಿತ ಪುದರ್ ಗೊತ್ತಾಗದ ನಿಕ್ ವಾ ಚಾನಲ್ ಬಂಡದು ಇದೇ ಪೋಪ ನಿಕ್ ಚಾನಲ್ ಪನ್ನೋಲೇತ ಇತ್ತೆ ಹೂ ಚಾನಲ್ ಪೋಯಾನ ಇಂಚಿನ ಚಾನಲ್ ಪೋಂದಿಲ್ಲ ಬೋಡ್ ಅವಳು ಕೇಳಿನಿಂದ ಪನ್ನೋಲೇತ ಅಡಿಗೆ ಬೆಂಚ್ ಸಟ್ಟಾಪುಂಡು ಅಡಿಗೆ ಯಾನ್ಲ ಪೋಪಿನಿ ಎಲ್ಲ ಇಜ್ಜೆ ಪೂಜನ ಚಾನಲ್ಗೆ ಪೋಪುಂಡು ಪೂಜನ ಚಾನಲ್ ಹೋಗುಂಡು ಇದೀಗ ಏತು ಜನ ಜೋತುಡು ಎಂಕರಡ್ಡು ಎಂಕ್ ದಾಲ ತೋಜಿಜಿ ಮಾರ್ರೆ ಸಾದ್ರ ಪೋನಾಗ ಮೆಲ್ಲ ಓ ಬಂಜ ವನಿತಕ್ಕ ಜಾಸ್ತಿ ಆಂಡಿಗೆ ಆಲಿತ್ತಲ್ಲ ಬೈಡು ಜತ್ತಲ್ಲ ಜಪ್ಪದ ಬಿಡಿಯಾರದೆ ಇಪ್ಪಟ್ಟು ನನ್ನ ಕಾಂಡಲ ಹಾಕೋಲ್ಲ ಏತು ಬಕ ತಿಂಗುನು ಕೋಪೆ ಬಣ್ಣ ತಿಂಗುನು ಅಂಚಲ చెప్పలేము తారు హాయ్ పండేతి దాదాండు అగస్త్య ఛానల్కి పోతానా యక్షిత్ వనితా గుడ్ నైట్ ఈయన హస్బెండ్ ಒಳ್ಳೇದು ಒಂದು ಜಾಸ್ತಿ ಹಣ್ಣು ಮಾರ್ರೆ ದಂಡ ಕೈಗೆ ಪಾದ ಕಕ್ಕು ಕೊಂಚ ಗುಡ್ ನೈಟ್ ಅಜ್ಜ ಸೋಬು ಬೇಬಿ ಊಟ ಆಯ್ತಾ ಕೊಂಚ ಬತ್ತಲ್ಲ ತುಳದೀಪು ನಿನ್ನ ಸೋಬುಲು ಬೇಬಿ ಬಂದೀನಿ ದಾದ ವಿಷಯ ಅತಿ ಅಗಸ್ತ್ಯ ಚಾನಲ್ ಪೋಪನಾ ಅಲ್ಲ ಸರಿ ನಿಂಗೆ ವನಿತಾ ಬೊಕ್ಕ ಪುಂಜವೇ ಬೇಬಿ ನಿನ್ನಮ್ಮಿ ವನಿತಾ ಬೇಬಿ ಊಟ ಆಯ್ತಾ ಅನ್ನನ ಗುಡ್ ನೈಟ್ ಅನ್ನನ ಜಾಸ್ತಿ ಅಂಡ ನಿಮ್ಮದು ಪಾಡಾಡು ಹಂಗೆ ನಿಮ್ಮಕ್ಕಂತ ದೀತೀರಿ ಪಾಡ್ಬೇರು ಸೋಬ ಬೇಬಿ ಊಟ ಏನು ಸ್ಪೆಷಲ್ ಏಳಲ್ಲ ಏಳಲ್ಲ ನಿಂಗಂತೂ ಏಳಲ್ಲ
ಹೇಳುದಿಲ್ಲ ಮಾರಾಯ, ಹೇಳುದಿಲ್ಲ. ನಿನ್ನ ಅಪ್ಪ ಬೇಬಿ ಅವೋ ಚಾನಲ್ ಐ ಡೋಂಟ್ ನೋ. ಅಗಸ್ತ್ಯ ಚಾನಲ್ಗೆ ಕನ್ನಡ ಚಾನಲ್ ಅವು ತೂಕ ತಾತ ಪಡೆದು ಬಾಯಾಕ್ಸಿತ್ತು ಬಚ್ಚೇಕ ಪಾತೆರ್ನೆ ಬಚ್ಚ ವಿಷಯ ತೂಕ ದೇವರು ಇದ್ರೆ ಮನ್ಪು ಜಲ್ಲ ಇಂಚನೆ ಸತ್ಯ ಇಂಕ ಮಂಡ ಪ್ರಾಳಾಪು ಏನ ಪಾತ್ರೆಗೆ ಏನು ನಿಂಗೆ ಗೊತ್ತಾಪುಜಿ ಯಾಕೆ ಸೋವು ಬೇಬಿ ನನ್ನ ಮೇಲೆ ಕೋಪ ಎಲ್ಲಿಚ್ಚೇರು ಮಾತ ಪೋಯರು ಗಂಟೆ ಪತ್ತಾರೆ ಅಣ್ಣ ಬಗದಾನಿ ಅವು ಎರಡು ಬಂದಿನಿ ಎರಡಿಚ್ಚಿ ಬಾಯಿ ಪುಂಜದ ಹೌದಾದೆ ಎರಡು ಬಂದಿನಿ ಯಾಕ್ಸಿತ್ತು ಬಾಯಿ ಪುಂಜ ಎಂಕ್ ನಿದ್ರೆ ಬರ್ಪುಡು ಜಾಸ್ತಿ ಆಂಡು ಹಿಂದಿ ಗಾದೆ ಹಿಂದಿ ಡೋಂಟ್ ಟೇಕ್ ಟೆನ್ಷನ್ ಬರ್ಪುಂಡು ಮಾಲೆ ಅಡ್ಡ ಎತ್ತಿಸಿ ಮಾಲೆ ಅಡ್ಡ ಹೆಚ್ಚಿ ಮಾಲೆ ಅಂಚನೆ ಪಡಿಬೇಕು ಪೂರ ಕಕ್ಕೆ ಬರ್ತೀನಿ ಅಂಚ ಇಟ್ಟಿಚ್ಚು ದಾದಯ್ಯ ಸೋಮ ಏನು ಹಿಡಿದು ನಂಬನೇರು ಕಮ್ಮಿದ ಮಾರು ಕಾಸಿಜ್ಜತೆ ಅಂಚ ಸಾಂಗ್ ಪಲ್ಲೆ ಹಿಂದಿ ಅನ್ನ ಮನೆದಾಗ ಜಾಸ್ತಿ ಅಡಿಗೆ ಎಕ್ಕಡಿ ಬಾಯಿ ಬರ್ತಿದ್ದಾರೆ ಎಡ್ಡೆ ಮಾರು कसम खा के कहो मुस्कुरा के कहो के कहो तुमसे प्यार है तुमको हमसे प्यार तुमसे प्यार ओके गुड नाइट बाय टेक केयर टेक आई ಹೇಗೆ ಮಾರು चाहा है तुझको चाहूंगी हरदम ಇದು ಪದ್ಯ ಬರೋದಿತ್ತೀನಿ ಸಂತ ಗೀತರಾಜ ಆಯಕ್ಕ ಪಾರ್ಪಟ ಬರೋದಿತ್ತು ಮಾರ ಚಕ್ ಚಕ್ ನಿಮ್ಮ ಅಜ್ಜಿ ಕೊಯ್ತಾ ನೀವು ಅಲ್ಲೇ ಕುತ್ಕೊಳ್ಳಿ ಸ್ವಲ್ಪ ಮತ್ತೆ ನೋಡೋಣ ನೀವು ಬರುವುದೇ ಬೇಡ ನಿಮ್ಮ ಬೇಬಿ ಗೋಬಿಯನ್ನು ನೋಡಲಿಕ್ಕೆ ನನಗೆ ಆಗುದಿಲ್ಲ ಪೂರ ಮದುಮೈನೆಗೂ ಟೈಮ್ ಪಾಡು ನಿಮ್ಮ ಎಂಕ್ಲಿಗೆ ಎಲ್ಲ ಪಾಡು ಜೇರು ಲೈನ್ ಪಾಡು ಎಲ್ಲ ಪಾಡು ಜೇರಿ ದಾದ ಮಾರ ಕಸ ಗೊತ್ತು ಎತ್ತು ಬಂದು ಭತ್ತ ಬುದಲಕ್ಕ ರೆಡಿಯಾನು ಅಂಚ ಬಾಯಿ ಪೊಂಜವೇ ವನಿತನ್ನ ಪಾಡ್ಯ ನೈಟ್ ಬಂದು ಪದ್ಯ ನೈಟ್ ಬಂದಾಡು ಇರ್ಪೊರ್ಲುಲ್ಲಾರ ಸುರುಡು ಬನ್ನೆ ಗೋಂಕಲು ಕೋಕು ಕೈತದ ಪುಣ್ಯ ದಿಕ್ಕುಜಿ ಸ್ಟೈಲ್ ದೇವತ ಅವು ಕಾಸರ ಅವೆಲ್ಲ ಗ್ಯಾಚಿ ದುಡ್ಡು ಮಾಡ್ಬಿಡಿ
ಸಾಂಗ್ ಬನ್ನಿ ಗೀತರಾಜ್ ಅಕ್ಕ ದಿನೇಶ ನಮಸ್ತೆ ಆಯ್ದಾಯಿ ಡಿಲೀಟ್ ಮಾಡ್ತಾರೆ ಅಮ್ಮ ಏನೇ ಗೊತ್ತು ಡಿಲೀಟ್ ಮಾಡ್ತಂದು ಎಲ್ಲ ತೂಲಾಗೆ ಅಂಚದಾದವು ಒಂದು ಸರಿಗಟ್ಟು ಓದಿ ಅಪ್ಲೇಟೆಡ್ ಮೆಸೇಜ್ ಮಾಡೋದಿಲ್ಲ ಡಿಲೀಟ್ ಮಾಡ್ತಂದಿಲ್ಲ ಏನು ಬಾಡುವೆ ಅಪ್ಲೇಟೆಡ್ ಹಾಯ್ ಪನ್ನೊಂದಿಲ್ಲ మేము ಡಿಲೀಟ್ ಮಾಡ್ತೀನಿ ಮಾರ್ರೆ ಅಲ್ಲ ತೂಲ ಶೋಭಾ ನನ್ನ ಒಂದೇ ಸುಣ್ಣ ಕೋರುಡು ಅನಿತ ನಾಯಿ ಮನ ಸರಿ ಆಗ್ತದೆ ತಿಕ್ಕಿನ ಮೆಸೇಜ್ ಬಿಡ ಹಿಂಗೆ ಓದರೆ ಕೂಡ ಒಂದು ಇಜ್ಜೆ ಆಯ್ತು ಎಂಚಪ್ಪನು ಇಂಕು ಹೊರದಪ್ಪ ತೂನಾಗ ಡಿಲೀಟ್ ಮಾಡ್ತುನಾಗ 5 ನಿಮಿಷ ಪನ್ಪುನೆಕ್ಕ ಡಿಲೀಟ್ ಮಾಡ್ಬೇರ ಬಂದ ಹಾಕೊಂಡು ಹಿಂಗೆ ದಾಲ ಮಾಡ್ಬೇರ್ಲಾತ್ತ ಬೊಕ್ಕ ಏನು ಇಂತ ಉಂಟಲ್ಲ ಆಯ್ಗೆ ಬ್ಲೂ ಕೊರ್ಂಡಾತ ಆಯ್ ಡಿಲೀಟ್ ಮಾಡ್ಕೊಂಡು ಉಂಡು ಬೊಕ್ಕ ಮುಲ್ಪದಾದ ನಾ ಸಮಸ್ಯೆ ಉಂಡು ಅಂದು ಗುಡ್ ನೈಟ್ ಯಾನು ಬ್ಲೂ ದೆತ್ತೆ ಬ್ಲೂ ಇತ್ರಂಡತ ఆయన బ్లూ ఇస్తున్నా మాతేరెళ్ళిన నీళ్ళు పంపును బ్లూ తెత్తిన అకులు పంపిన సరి ఇందు తోజున మనకు కొంచెం మెసేజ్ పోతారు ఇప్పుడు ఉంది ఇజ్జే అకులు తేటెడ్ ಮೆಸೇಜ್ ಮಲ್ತೊಂದು ಲೇರು ಆಯ್ಡ ಪಲ್ಲೆ ಡಿಲೀಟ್ ದಾಯ ಮಲ್ಪುನಿ ಏನೇ ಗೊತ್ತು ಯಾನು ಓದೊಂದಿಲ್ಲ ಅಕುಲು దాన్ని ಬ್ಯಾಡ್ ಕಮೆಂಟ್ ಬಂದಾಗ ಬರ್ರೆ ಪುರ್ಸತ್ ಇಜ್ಜೆ ఆయన ವಿಷಯ ನಾಯಿ ನೆರ್ಲಕ ಆಯ್ಕೆ ಬತ್ತ ತೂಪಿನ ಅಗತ್ಯ ಇಜ್ಜೆ ಬಾಕಿ ದಕ್ಕಲು ಮೆಸೇಜ್ ಮಾಡಿದಾಗ ಬೇಗ ಬತ್ತಲು ಡಿಲೀಟ್ ಮಲ್ಪೆ ಒಕ್ಕರೇಜಿನಲ್ಲ ಯಾನು ಓದು ನಾಯಿಗೆ ಮೆಂಡೆ ಬೆಚ್ಚಾಪಿನಿ ಹೆಂಗೆ ಸತ್ಯ ಮಾಡ್ಬೆ ಹಿಂಗೆ ಹೊರ ತೂನಾಗ ಮೇನೆಲ್ಲ ತಪ್ಪು ಉಂಡು ಹಾಕೊಂಡು ಅಕ್ಕ ಸೂಪರ್ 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 ಥ್ಯಾಂಕ್ ಯು ದಿನೇಶ್ ನಾನು ಬತ್ತ ಡಿಲೀಟ್ ಮಾಡ್ಬಿಡ ಬ್ಲೂ ಕೊರ್ನತ್ತ ಡಿಲೀಟ್ ಬ್ಲೂವೇ ಕೊಟ್ಟು ಜಾನ್ ಜಾಗ್ರತೆ ಇಲ್ಲೇ ದಿನೇಶ ನಮ್ಮ ಚಾನಲ್ಗೆ ಸಬ್ ಆಗಲಿಲ್ಲ ಅಂದರೆ ಸಬ್ ಆಗಿ ಚಾನಲ್ ಹೋಗಿ ವಿಡಿಯೋ ಶಾರ್ಟ್ಸ್ ಎಲ್ಲ ನೋಡಿ ಲೈಕ್ ಮಾಡಿ ಒಳ್ಳೊಳ್ಳೆ ಕಮೆಂಟ್ ಹಾಕಿ ಆಯಿತಾ ದಿನೇಶ ಊರು ಈ ಥರ ಅಕ್ಕ ಕೂಲಾಲೆ ದಾಲ ಇಜ್ಜೆ ದಾಲ ಪ್ರಾಬ್ಲಮ್ ಇಜ್ಜ ವಂಚನೆ ಹೊರರ ಹಾಯ್ ಎಲ್ಲ ಸುರತ್ ಕಲ್ಪೋಯರೆಂಡು ಅಮ್ಮಲ್ಲೇ ತಂದು ಯಾಕಂದ್ರೆ ಮರ್ತುಪೋದು ಬತ್ತೆ ಅಮ್ಮಲ್ಲೇ ತಂದು ಅಮ್ಮಗೂ ಮೂಜಿ ಬಗ್ಗೆ ಮಾತ್ರೆ ಕೊರಿಯರು ಅಮ್ಮಗ ಅವು ಸೈಡ್ ಮುರನೆ ಆನಿ ಆಪ್ರೇಷನ್ ಅಂಡತ ಆ ಸೈಡು ಒಂತೆ ಬ್ಯಾನಲ್ ಹಾಕೋದನಿಗೆ ಒಂತ ಕುತ್ತು ಒಂಚೂರು ಹೋಯ್ತಿಲಕ್ಕ ನಂಚನ್ನ ಯಾಕಡೆ ಮರ್ದಿಲ್ಲ ತಂಪೋಯ ಅಲ್ಪ ಅಲ್ಪ ಹೋದು ಮೂಜಿ ನಮ್ಮದು ಮಾತ್ರೆ ಕೊಡ್ತೇವೆ ಒಂಜಿ ವಾರದ ತನರು ಅವು ಎಂಚ ಆತರ ಬಂದು 10 ದಿನ ಆಯ್ಬೇಕ ಪೋತ ಜಪ್ಪದು ಸ್ಕ್ಯಾನಿಂಗ್ ಮನ್ಕೊಡ್ಗೆ ಅಮ್ಮನ ಅದಕ್ಕೆ ತೂದ ಕೂಡ ಮರ್ದು ಕೊಡ್ತಿರ್ದು ಆದ ಗೊತ್ತುಜ್ಜಿ ಒಂದೇ ಓಕೆ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಓಕೆ ಬಾಯ್ ಇದೇನ ಅಮ್ಮ ಎಂಚ ಉಳ್ಳೇರುತ್ತೆ ಅಮ್ಮಗವೇ ಇನ್ನು ಒಂಚೂರು ಬ್ಯಾನ್ ಎತ್ತೀನಿ ಉಳ್ಳಾಡಿ ಒಯ್ತೊಂದಿತ್ತನಿಗೆ ಅಂಚ ಮರ್ದಿಲ್ಲ ತಂಪೋಯ ಅಂಚ ಲೆತ್ತಂಪೋದು ಮತ್ತೆ ಮರ್ದು ಕೊರಿಯರು ಮೂಜಿ ನಮ್ಮದ ಮಾತ್ರ ಕೊಡ್ತಾರೆ 10 ದಿನ ಕೊಡ್ತೀರಿ 10 ದಿನ ತೂಲಿ ಬೊಕ್ಕ ಬತ್ತದು ಬ್ಲಡ್ ಟೆಸ್ಟ್ ನಂಬರ್ ಉಂಡಿಗೆ ಶುಗರ್ ಬಿ ಪಿ ಪೂರ ಅವು ಪೂರ ಚೆಕ್ ಆಗ್ಬೇಕು ಸ್ಕ್ಯಾನಿಂಗ್ ಮನ್ಪರ ಬೇಡ ಹತ್ತು ಬೊಕ್ಕ ಕೂಡ ಮರ್ದು ಕೊಪ್ಪೆ ಬಂಡಿ ಇಲ್ಲಿಗೆ ಬಿ ಪಿ ಉಂಡು ಇಜ್ಜತಕ ಇಜ್ಜಿಗಿದ್ದಾರೆ ಅಲ್ಲಿಗೆ ಬಿ ಪಿ ಇಜ್ಜಿ ಬೊಕ್ಕ ಗರ್ವ ಬಂದಾಗ ನೆರಡು ಅಪ್ಪನೆ ಕೋಮ ಬೇಗ ಮಾರ್ರೆ ಆಕು ಎಂಕು ಒಂಜಿ ಬ್ಲೂ ಕೊರ್ಬರ ಎಡ ಚಾನಲ್ ಉಂಡ ನಿನ್ನ ಚಾನಲ್ ಉಂಡ ಚಾನಲ್ ಇತ್ತನ ಕೊರಲಿ ದಾಯಿ ಗೊತ್ತಿರಿ ನಾನು ಕೆಲವೇರು ನಾವು ಬ್ಲೂ ಯಾನು ಗೆದ್ದು ದಾಯಿ ಗೊತ್ತಿನಿ ಅವು ವಾಚ್ ಅವ್ರು ಕಂಪ್ಲೀಟ್ ಅವನ್ ಬರೋದುಂಡು ಫುಲ್ಲು ಐಕ್ ನನ್ನ ಮಾನಿಟೈಸ್ ಆವಡತೆ ಅವು ಇಂಚು ಚಾನಲ್ ಜನಕ್ಕೆ ನಮ್ಮ ಅಂದುಕೊರ್ಬತ್ತೆ ಬ್ಲೂ ಅವು ಹಿಂಗೆ ಮಾನಿಟೈಸ್ ಆನಾಗ ಪ್ರಾಬ್ಲಮ್ ಆಗ್ತದೆ ಐಕ್ ಇತ್ತದ ಆಲ ಯಾನು ಬ್ಲೂ ಕೊರೋನು ಇಜ್ಜಿ
ಇಂಕು ಇಂದ ಮಾನಿಟೈಸ್ ಆವಡು ಅಲ್ತರ ಬೊಕ್ಕ ಏನು ಮಾತ ಬೋಡಿದ್ರಾಗ್ಲಿ ಪೂರ ಬ್ಲೂ ಪೂರ ಹೋಗವೆ ಗರ್ವ ಬನ್ನ ಗೌರ್ವ ಇತ್ತೇನೆ ಗರ್ವ ಬಂದಾಗ ಈಜ ನಾನು 90% ಗರ್ವ ಬನ್ನ ಊರು ದೀಪೇನ ತಲೋರ್ ಬದಂಬಿದ ಅಡುಜ ಅಡ್ಜವೆ ಇಲ್ಲ ದಿನೇಶ್ ಚಾನಲ್ ಉಂಡ ಬನ್ನಿ ಯೂಟ್ಯೂಬ್ ಚಾನಲ್ ಉಂಡ ಯಾನ್ ಇದಕ್ಕೆ ಕೊರ್ಪೆ ಶೋಭಗವಂತ ಚಾನಲ್ ಉಂಡಿಯೇ ಹೆಂಗೆ ಲೈಕ್ ಮಾಡ್ಲಿ ಮಾರ ಗೀತರಾಜ್ ದಿನೇಶ ಒಂದು ಲೈಕ್ ಕೊರ್ಲಿ ಇರತ್ತೈನಾಪು ತಲವಾರ ಮಣ್ಣು ಪಾತದಿ ಅವನ್ ದೆಕ್ಕುವನು ನಾನೇ ಏಯ್ ಅವರ ಪಾಡ್ಲೇನೇಂಟಿ ಅಂದಗೀತ ಅವರ ಪಾಡ್ಲೆ ಎಂಚಾವತ್ತ ಯಾನು ಕಾವ್ಯ ಅನಸಂಬರಜ್ಜ ಬೇಗ ಗಂಟೆ 10 ಜನ ಬರ್ತದೆ ಅವರ ಪಾಡ್ಲೆ ಪಾಡ್ಗೊಂದು ನಾ ಪಾಡ್ರೆ ಈರು ಬಿಯರ್ ಜಲ್ಲದ ಬಿಯರ್ ಲೆಜ್ಜಿ ఇది అక్క ಚಾನಲ್ ಹೊರ ಪತ್ತು ತುಲೆನೇಂಟಿ ತೂಕ ಬಾಯಿ ನೋವು ಆಗಲ್ವಾ ಇಲ್ಲಪ್ಪ ನಾವು ಅದಕ್ಕೆ ನಂದು ಇರುವುದಲ್ಲ ಚಾನಲಲ್ಲಿ ಮಾತಾಡಲಿಕ್ಕೆ ಚಾನಲ್ ಮಾಡಿದ ಮೇಲೆ ಎಲ್ಲನೂ ಸಹಿಸ್ಬೇಕು ಬ್ಯಾಡ್ ಕಮೆಂಟ್ ಮಾತಾಡೋದು ದಿನೇಶ್ ಅನ್ನ ಚಾನಲ್ ಹೋದು ಒಂಜಿ ಕಮೆಂಟ್ ಪಾಡ್ಲೆ ನನ್ನ ವೀಡಿಯೋಗು ಅವೇನು ತೂತಿ ಏನಿದೆ ಸಬ್ಬ ಆಪೆ ಬಿಯಜೆ ಮೂಲು ಅನ್ನೆಲ್ಲ ತಂದಲೇರು ಬರಡುಗೆ ಪಂಡೆ ಅವು ಬುಕ್ಕ ಸರಿ ಆಪುಂಡತೆ ಕೊರಿಯ ಥ್ಯಾಂಕ್ ಯು ಲೈಕ್ ಡನ್ ಥ್ಯಾಂಕ್ ಯು ಇರೇನ ವೀಡಿಯೋ ಕಮೆಂಟ್ ಮಾಡ್ಲಿ ಏನು ಬಗ್ಗೆ ಮಾನ್ಕೋವೆ ಅಲ್ಪ ಕೊರ್ಪೇರಿಗೆ ಯಾರು ಕಮೆಂಟ್ ಗೊತ್ತಾಗ ಅಕ್ಕ ಸೂಪರ್ ಥ್ಯಾಂಕ್ ಯು ವೈ ಯು ಕ್ಯೂಟ್ ನಿಮಗೆ ಹುಚ್ಚು ಮಾರಾಯರೆ ನೀವೆಂತ ನಾನೇ ನಂಬರ್ 1 ಎಲ್ಲಿ ನಿಮ್ಮೂರಲ್ಲಿ ನೀವು ನಂಬರ್ 1 ಇಲ್ಲಿ ನಾನೇ ನಂಬರ್ 1 శోభ చెప్పునా శోభ చెప్పునా వనిత చెప్పునా అన్న మేము చెప్పునా ఒక్కసారి చెప్తే రైట్ಗೆ ನೀವು ನಂಬರ್ 1 ಹೌದು ನಾನೇ ನಂಬರ್ 1 శోభ చెప్పునయా శోభ ಅಕ್ಕ ಯಾನು ಕಾಸರಗೋಡು ಅಕ್ಕ ಓ ಕಾಸರಗೋಡ್ದಾರ ಇದು ಕಾಸರಗೋಡ ಚಾನಲ್ ಉಂಡತೆ ಚಲ ಕಮೆಂಟ್ ಪಾಡ್ಲೇವೆ ಯಾನು ಚಾನಲ್ ಸಬ್ಬಾಪ ಸಪೋರ್ಟ್ ಮಲ್ಪ ಇದು ದಾನೆ ರವಿಚಂದ್ರ ಸಾಂಗ್ ಪಾನಿಪುರಿ ಅದನ್ನು ಬರೋದು ಮನಸ್ಸು ಬನ್ನಿ ಚೆನ್ನಾಗಿಲ್ವಾ ನೀನು ಆದರೂ ಸ್ವಲ್ಪ ಜಾಸ್ತಿ ಆಯ್ತಾ ಅಂತ ಎಂಥದು ಅದೆಂತ ನಂಬರ್ 1 ಶೋಭ ಯಾವ 5 ಜನ ಐದು ಓಕೆನಾ ಬಾಯ್ ನಾನು ಅಂಚದ 20% ಅಂಡ್ ಚಾರ್ಜ್ ಇಚ್ಚಿ ಓಕೆನಾ ಯೋ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಶೋಭ ಎಲ್ಲ ಬರ್ತೀರಿಗ ನಿಕ್ ಬಕ್ಕ ಮೆಸೇಜ್ ಅನ್ಪೇನು ಏನು ಅಡಿಗೆ ನಮಗೆ ಮೊಟ್ಟೆ ಡನ್ ವನಿತಾ ಬಾಯ್ ಗುಡ್ ನೈಟ್ ದಿನೇಶ್ ಬಾಯ್ ಗುಡ್ ನೈಟ್ ಬರ್ಪೇವೆ ಎಲ್ಲ ದಿಕ್ಕಗ ಮಾತಾಡಿಗ್ಲ ಗುಡ್ ನೈಟ್ ಎಲ್ಲ ದಿಕ್ಕಗ ಬಾಯ್